ಬಲೆ ಕಣ್ಣೂರು ಬರ್ತದೆ ಅಂದ ಅಂದ ತರಬೇನಡಿಯ ಸೈಪೆನ ಅಂದ್ರೀಗ ತರಬೇನಡಿಯ ಸೈಪೆನ ಅಂದ್ರೀಗ ನೆಟ್ವರ್ಕ್ ಇಜ್ಜಿ ಅಂದು ನೆಟ್ವರ್ಕ್ ಇಜ್ಜಿ ನಟ್ಟಿಜ್ಜಿ ಅದಾದನ ಗೊತ್ತಿಜ್ಜಿ ಅಭಿ ಬಲೆ ಲೈಕ್ ಕೊಡ್ತಿದ್ದಾರೆ ಮಾರ ಒಂಜೇ ಲೈಕ್ ಬೈದೀನಿ ಅಭಿನ ಒಂಜಿ ಬೈಜ್ಜಿ ಲೈಕ್ ಕೊರ್ಲೆ ತೋಜುದಿಲ್ಲೇನ ಯಾನ್ ತೋಜುದಿಲ್ಲೇನಾ ಯಾನ್ ತೋಜುದಿಲ್ಲೇನಾ ಒಂದು ನಿಮಿಷ ಯಾನ್ ಅಡೆ ಪೋಪೆ ಕನ್ನಡದ ಲೈಟ್ ಬಾರ್ದಿನಿ ಅವಳು ತೋಜಿ ನೆಟ್ವರ್ಕ್ ತಿಕ್ಕೋಜಿ ಕುಲ್ಲು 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 ಇಂಕಲ್ಪ ನೆಟ್ವರ್ಕ್ ತಿಕ್ಕುಜಿ ಮೇ ಬಜ್ಜು ಇಂದ್ರ ಮಾಡಲ್ಲ ನಾನು ಪೋಲ್ ಕುಲ್ಲು ಜುಡ ಪಲ್ಲೆ ಇತ್ತೆ ತೋಜುನಾ ಕಣ್ಣು ಬರ ಬಾತದನಾ ಪಾಡಂಚಿ ಬೇತೇರು ಲೇರು ಹಾಂ ತೋಜು ಯಾನ್ ಇಂಚಿ ಬತ್ತೆ ಎನ್ನ ಯಾಪಲ್ಲ ಪರ್ಮನೆಂಟ್ ಜಾಗ ಬತ್ತೆ ಪರ್ಮನೆಂಟ್ ಜಾಗ ಚೇತನ್ ಕುಮಾರ್ ಹಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಬತ್ತಿಲಕನೇ చెప్పున ಮಾರೇರು ಅಂದೆ ಚೇತನ್ ಹಲೋ ಅಕ್ಕ ಮೀನು ಇಜ್ಜವ ಮ್ಯಾಂಗಳೂರು ನೇರು ಕೂಡ ಮಂಗಳೂರು ರೋಡ್ ಹಲೋ ಅಕ್ಕ ಮೀನಿಜ್ಜೆ ಮಲ್ಲಿಜ್ಜಿ ತೊಂಡಿ ಮುಲ್ಪು ಬತ್ತನತ್ತೆ ಎಂಕ್ಲೆ ಮೀನ್ದೆ ತೊಂಡ ಮೂಲೆ ಆಂಡು 50% ಖಾಲಿ ಅನ್ನ ನೆಟ್ಟ ಹೂವಿ ಹೌದನ್ನೇ ಚೇಂಜ್ ಆತೀನಿ ಪಿರವು ದಾದೆಯಾ ಓಲಿಯಾ ನೆಟೇನಾ ಇತ್ತು ಸರಿ ಅಂಡ ಅವ ಆಯನ ಪಜ್ಜುನ ಅಂಗಿಯ ಇತ್ತು ಸರಿ ಅಂಡ ಅವ ಪಜ್ಜುನ ಮಾರಯ ಇತ್ತು ಸರಿ ಅಂಡ ಚೇಂಜ್ ಮಲ್ದಿನಕ್ಕ ಲೈಕ್ ಕೊಡ್ತೆ ಕೈ ನೋಡ್ಸಿ ಸರಿ ಐನ್ ಲೈಕ್ ಬೈದಿಂದು ಮಿತ್ತು ಮಂತೆ ತೌಜಂದುಂಡ ನಿಜದ ಕರೆಕ್ಟ್ ಆಂಡದ ಹ್ಞೂ ಸರಿ ಅಂಡ್ ಅವ ಆಯನ ಮತ್ತೆ ಅರ್ಧ ಬಾದಿತ್ತ ಮೂಲು ಬಕಾಲ್ನ ಯೂನಿಫಾರ್ಮ್ ಇತ್ತು ಅವಲ ಇರ್ದಾನೆ ಚೇಂಜ್ ಮಾಡ್ತೀನಿ ಹೆಸ್ರಪ್ಪು ಅಭಿ ಓಲಾರು ಪೋಯರಾ ಬಾರಿ ಬೇಗ ಬೇದಾರಿನಿ ಅಭಿ
ಗೋಪಾಲ್ ಕೃಷ್ಣ ಹಲೋ ಅಕ್ಕ ಹಾಯ್ ಹಲೋ ಗೋಪಾಲ್ ಅಣ್ಣ ಬೇಗ ಬಲೆ ಬೇಗ ಬಲೆ ಗೋಪಾಲ್ ಕೃಷ್ಣ ಬಲೆ ಬಲೆ ಒಂಜಿ ಲೈಕ್ ಕೊರ್ಲೇವೆ ನಿಕಲ್ಲ ದಾಲಕೇನು ನೆಂಗೆ ಒಂಜಿ ಲೈಕ್ ಕೊರ್ಲೆ ಆತೆ ದಾಯ ಪಂಡ ಎನ್ನ ವಾಚ್ ಅವರು ಮಸ್ತ್ ಕಂಪ್ಲೀಟ್ ಪೋವೊಂದುಂಡು ಸಂದೀಪ್ ದೇವಾಡಿಗ ಹಾಯ್ ಐ ಬಲೆ ರಾಮ್ ಸೈಡ್ ಹಾಯ್ ರಾಮ್ ಬಲೆ ಅಭಿ ಸುವರ್ಣ ಬಲೆ ಬರೋದಿಲ್ಲ ಯಾವ ಬಲೆ ಬಲೆ ಎಂಚ ಉಲ್ಲಾರು ತರಬೇನೆ ಕಮ್ಮಿ ಆಂಡ ಕಮ್ಮಿ ಇತ್ತ ಕಮ್ಮಿ ಉಂಡಿ ಟ್ಯಾಬ್ಲೆಟ್ ಕಾಂಡದೆ ಇತ್ತಂಚು ಕಮ್ಮಿ ತೊಂದರೆಜ್ಜಿ ಆಯ್ ಪುಲಿ ಮುಂಚುಂಡ ಉಂಡಿ ವನಿತಾ ಬಲೆ ಯಾ ಮನ್ಪುನಾಲ ಅತ್ತಿ ಬೊಕ ಈರ್ ಪಂತಿನ ಎಂಕ್ ನೆನಪಾಂಡ್ ಈರ್ ಮನ್ಪುಲೆ ಪಾಂಡ್ ಅಂಚದಾದನ ಇತ್ತನ ರಪ್ಪ ಬೋದು ಕಂತೆ ಜಯರಾಮ್ ಕೆ ಹಾಯ್ ಹಲೋ ಬನ್ನಿ ಹಾಯ್ ವಾಣಿ ವಾಣಿ ಹಾಯ್ಗೆ ಗೋಪಾಲ್ ಕೃಷ್ಣ ಈರು ವಾಕಿಂಗ್ ಮಲ್ಪೊಡು ಯಾನು ವಾಕಿಂಗ್ ಮಲ್ಪೊಡ ಅದಾಗಿ ತೋರಲ್ಲ ಬಂಡದ ಒಂಚಿ ಬರೋಡು ಇಂಚಿಗೆ ಬಲೆ ಪುಲಿ ಮುಂಚಿಗೆ ಎಂಚಿನಿ ಕಾಜಿಪು ಬಂಗುಡೆ ಪುಲಿ ಮುಂಚಿ ಪ್ರಸಾದ್ ಅಲ್ಮೇಲು ಆಯ್ ಅಂತದೇ ಫುಲ್ ಸೈದೆ ಅದೇ ಟೊಂಕ ಬೇಸ್ರ ಬರ್ವೇರಿ ಆಯ್ ಪ್ರವೀಣ್ ವನಿತಾ ದಾದಿ ಸ್ಪೆಷಲ್ ಎಂಗ್ಲೆ ಬಂಗುಡೆ ಪುಲಿ ಮುಂಚಿ ವಿಡಿಯೋ ಪಾಡ್ದೆ ತುಲೆ ಕವಿತಾ ಜನ ಮಸ್ತ್ ಲೇರಿ ಅಂದ ಬಾರಿ ಸಭೆ ಇನಿ ಪುಲಿ ಮುಂಚಿಗೆ ಇಂಚಿ ಬಂಡ ಇಂಚಿ ಸೊರತ್ಕಾಲ್ದಂಚಿ ಓ ಅಂದ್ಯ ಕವಿ ಪುಲಿ ಮುಂಚಿ ಅಕ್ಕ ಸೂಪರ್ ಆಗ್ತದ ಸಚಿನ್ ಟೊಂಕಾಯಿ ಮೇಸ್ರಿ ನೀ ಬೈಜೇರು ಎಂಕಲ ಗಾರೆ ಕೆಲಸಗ ಬರ್ರೆ ಬಂದು ಓಡೆ ಪೋತೀನಿ ಮಾರ್ರೆ ಓಡೆ ಪೋತೀನಿ ಎಂಕೊಂಜಿ ಫುಲ್ಲೇ ಯಾವ ಕಾಲ್ ಪುಲಿ ಮುಂಚಿದ ಗತ್ತಿ ಅಂದದೆ ಪುಲಿ ಮುಂಚಿ ಪಾಡ್ದೀನಿ ಸಚಿನ್ ಬತ್ತಿರು ಬಾರಿ ಬೇಗಡು ಅಂದಿನಿ ಬಾರಿ ಬೇಗ ಬೈದೆ ಜನಕುಲು ಪುಲಿ ಮುಂಚಿದ ಪವರ್ ಓಡೆ ಇರು ಬಾರಿ ಜೋರು ಇತ್ತಾರೆ ಲೈವ್ ಜೋರು ಉಪ್ಪೊಡಿ ಪಾಪದ ಲೆಕ್ಕ ಇತ್ತಾನೆ ಎಂಕ್ಲೇರು ಮುಕ್ಕು ತಿನ್ವೇರಾಕುಲು ಅವು ಗೊತ್ತುಂಡೇರಿಗ ಅಂಚೆನೆ ದಾಲ ಮಲ್ಪೆ ಬ್ಲಾಗ್ ಮಲ್ಪಲೆ ಕರೆಕ್ಟ್ ಮನ್ಪೆ ಯಾವೆ ಮನ್ ಟೆಂಪಲ್ ಬತ್ತಂಡು ಓಂಡು ಟೆಂಪಲ್ ಓಲುಂಡು ಅಚ್ಚು ಹಾಯ್ ಹೌ ಆರ್ ಯು ಮ್ಯಾಮ್ ಐ ಆಮ್ ಫೈನ್ ನಮ್ಮ ಶೋಭಾ ಬೈಜಿ ಅವು ಅರವಿಂದ್ ಬೋಲರ್ನ ಪಿಕ್ಕಗ್ ದಾಯೆ ಮಕ್ಕರ್ ಮಲ್ಪಾರು ದಾಳ ಮಲ್ಪಜಿ ಗೋಪಾಲ್ ಕೃಷ್ಣ ಅದೇ ಮಂತ್ರ ದೇವತೆ ಎನ್ನಡ ಉಪ್ಪುನೆ ಆರೆ ಇಡಮುಟ ದೆತ್ತು 10 ದಿನ ಆರೆ ಆಂಡ ಮುರಳಿ ಬೇಕಾದೆತ್ತು ದಕ್ಕದೇರೆ ನನ್ಗೆ ಗೊತ್ತಿದ್ದ ಅದಂದು ಅಂದಕ್ಕ ಮುಕ್ಕು ಈ ಫ್ರೆಂಡ್ ಅತ್ತಿಯ ಬಕ್ಕದಾದ ಬಂದ್ಬಿನಿ ರಮೇಶ್ ಭಜನ್ ಅಂಟ್ರಿಯಾ ಏರಿ ರಮೇಶ್ ಭಜನ್ ಅಂಟ್ರಿ ಬರೋದಲ್ಲೇರಿ ಏರವು ಅಂದಕ್ಕ ಮುಕ್ಕು ತಿನ್ನರೆ ರಮೇಶ್ ಭಜನ್ ಹಾಯ್ ಹಾಯ್ ಬನ್ನಿ ಬನ್ನಿ ಸಚ್ಚು ಎಲ್ಲೇ ಬೋಬೋ ಬಿರಿಯಂದ ವಿಡಿಯೋ ಲಾವ ಮನ್ಪೇನ್ ಈರ್ ತಿನ್ಪರಡ ಮನ್ಪೇನ್ ಶೋಭಾ ಬೈಜಿ ಹೂ ಇಸ್ ದಿಸ್ ಶೋಭಾ ಈಸ್ ಶೋಭಾ ಮೈ ಸಿಸ್ಟರ್ ಶೋಭಾ ಈ ತಿನ್ಪಿಡನೆ ಅವೆನ್ ಗೋಪಾಲ್ ಟೂಲಾವನ್ನ ದಾದೆಯೋ ರಡ್ಲ ಒಂಜಿಲ ದಾದೆ ಬ್ಯಾಡ್ ಮೆಸೇಜ್ ಪೂರ ಏರ್ಲ ಮಲ್ಪರ ಬಲ್ಲಿ ಸುರುಟೆ ಅಭಿನ ವಾರ್ನಿಂಗ್ ಒಂದುಂಡು ಬ್ಯಾಡ್ ಮೆಸೇಜ್ ಮಲ್ಪೊಡ್ಚಿ ಏರೆಗಿನಿ ಬೋಬಾ ಬಿರಿಯಾನಿ ಸಚ್ಚುಗು ದಿವ್ಯ ರಿಷಿ ಹಾಯ್ ಕವಿತಾ ಥ್ಯಾಂಕ್ ಯು ಈ ಮಾತ್ರ ಕೇನ್ಯ ಓ ಕೇಶವನ್ನೇ ಅಚ್ಚು ಕೇಶವನ್ನೇನ ಅಚ್ಚು ಅಂದ ಆ ಜನಕ್ಕೆ ದಾಲ ಬೇಲೆಜ್ಜಿ ತೋಜುವರ್ ಓಕೆ ಕವಿತಾ ತಿಳ್ಕೊಂಡಿಲ್ಲ ಅಚ್ಚು ವೇರ್ ಆರ್ ಗೋಯಿಂಗ್ ಟು ಮೈದಾನ್
రెడ్లా అప్పిని అంద కరెక్ట్ గోపాల్ నిజ అవే నిజ అవు జన ఓ జన ప్రవీణ్ కుమార్ శోభా ఇంచోల్లా వేర్ ఆర్ గోయింగ్ కమ్ శోభా శోభా గోయింగ్ టుడే ಬ್ಯಾಂಕ್ ದಾನೆ ಇಂಗ್ಲೀಷ್ ಆರಿನ್ ಇಂಗ್ಲೀಷ್ ದಾರ್ ಅರ್ಥ ಅಣ್ಣ ಆನ್ಸರ್ ಕೊಟ್ಟು ಇಜ್ಜಿನ ಮನೆ ಬಂದ ಸ್ಕಿಪ್ ಯಾರನ ಮೆಸೇಜ್ ಇತ್ತ ಗೊತ್ತಾನು ಏನಾನು ಈ ರಂಚ ಪನ್ಪರ್ ಅಂಡ ಅವು ಐಕ್ ಅಚ್ಚು ಟೂ ಪಾಡ್ದೇರು ಬುದರ್ ಏ ಅಂದ ನೀನು ಅಚ್ಚುಲೆ ತಂದಿತ್ತದ ಐಕ್ದೆ ವೆಲ್ಕಮ್ ಶೋಭಾ ಉಲ್ಲೆ ಉಲ್ಲೆ ಉಪ್ಪು ಉಪ್ಪು ಬಲ ಬಲ ಜನಸಂಖ್ಯೆ ಜನಸಾಗರ ಜನಸಾಗರ ಇನಿ ಪಾತ್ ಏರ್ಲ ಆತೆ ಯಾಮ ಯಾಪ ಪಾತಿರೋ ತುಲಿ ಅವು ಖುಷಿಡು ಪಾತೇರು ದಾದಿ ಗೊತ್ತೇನೆ ಎಲ್ಲ ಉಲ್ಲನ ಇಜ್ಜಪ್ಪ ಅಂದ್ರೆ ನಮಗೆ ಗೊತ್ತಿಜ್ಜದೆ ಶೋಭಾ ಒಳ್ಳೆ ಶೋಭಾ ಒಳ್ಳೆನಾ ಶೋಭಾ ಒಳ್ಳೆನಾ ಸಚ್ಚು ಓಲ ಮಾರೇ ಅವು ಅಚ್ಚು ಟು ಡಿ ಪಿ ಅನ್ನೇ ಉಂಡು ಪೋಯೇನಾ ಇತ್ತೆ ಇತ್ತೆ ಪಾತೆರೊಂದು ಇತ್ತೆ ಅಚ್ಚು ಕೇಶವನ ಕೇಳೊಂದು ಇತ್ತೆ ಶೋಭನ್ ಕೇಂಡೆ ಯಾಂ ಬತ್ತಿಲ್ಲ ಕಣ ಕೇಂಡೆ ಶೋಭಾ ನಾನು ಶೋಭಾ ಇಜ್ಜಲ್ಲ ಬಂಡದು ಬೆಳ್ಳುಳ್ಳಿ ಕಬಾಬ್ದ ವಿಡಿಯೋ ಮನ್ಪೆ ಇರಿಗೋಸ್ಕರ ಮನ್ಪೆ ಬೆಳ್ಳುಳ್ಳಿ ಕಬಾಬ್ ಪ್ರವೀಣ್ ತಿಳ್ತಂದ್ರೆ ಕರೆಕ್ಟ್ ಅಕ್ಕ ಬಾಯ್ ಓಕೆ ದಾನಿ ಬಾಯ್ ಕೊರ್ಬಿಜ್ಜರಾ ಬಲಿ ಬಂದಾನಿ ಮೀನ್ ಕೊರ್ಜಾರ ಅದೇ ಅಚ್ಚು ಕೇಶವ ಒಲ್ಲೇರು ಅಲೆ ಮೂಲು ಅಚ್ಚು ಕವಿನ ಒಂಜೇ ದಿನ ಮೆಸೇಜ್ ಇನಿಜ್ಜಿ ಅಂದ ಆಲ್ ಬಿಜಿ ಎಸ್ ಯಾನ್ ಫುಲ್ ಬಿಜಿ ಆಲ್ ಫುಲ್ ಬಿಜಿ ಐತೆ ದಾದನ್ ಪಂಪನ್ ಪಲ್ಲೆ ಬಿಜಿ ಏತೆಕ್ ಅವು ಆತೆಗ್ಲ ಭಾರತಿ ಅಕ್ಕ ವೆಲ್ಕಮ್ ಅಂತಿತ್ತು ಎಂಕ್ ವಿಡಿಯೋ ಕಾಲ್ ಮಂತಿತ್ತು ಅಂದು ಸರಿ ಎಂಕ್ ಕಾಂಡೆ ಕಾಲ್ ಮಂತ್ ಪೂರ ತೋರಿಸ್ಕೊಡಿತ್ತಾರತ ಅವಕ್ಕೆ ತೋರಿಸ್ಪಾಯ ಮೆಸೇಜ್ ಮಲ್ಪುನು ಕಮ್ಮಿ ಏಲ್ಲ ಮಲ್ತಿದ್ದೇರು ಯಾನ್ಲ ಮಲ್ದಿಜಿ ಅಂದದು ಇನ್ಯಾನು ಆನ್ಲೈನ್ಗೆ ಬೈಜಚ್ಚು ಎಲ್ಲ ಬಿಜಿ ಮೀನ್ ಕೊರ್ಕ ಯಾನು ತಮಿಳ್ನಾಡುಲ್ಲೆ ಬನ್ನಗ ಪತಂಬರ್ಪ ಇದು ತಮಿಳ್ನಾಡ್ದ ಮೀನ್ ಕನ್ಪರ ಗೋಪಾಲ್ ಕೃಷ್ಣ ಸೇಡ್ ಹಾಯ್ ಗೋಪಾಲ್ ಕೃಷ್ಣ ಬಲೆ ಎಲ್ಲ ರಜೆನಾ ಶೋಭಾ ಅವೆಲ್ಲ ಅಡಿಟರ್ ಪೂರ ಸಬ್ಮಿಟ್ ಮಲ್ಪೊಡು ಬಿಲ್ಸ್ ಮಾತ ಅಂಚ ಬಿಸಿ ಓಕೆ ಕವಿ ಎಡಿಟರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲೇವೆ ಪೂರ ಲೈಕ್ ಕೊರ್ಲೆ ಅಂದೆ ಯಾನು ಮಂತಂದ್ಲೆ ಶೋಭಾ ಅಬಿಗೆ ಸಬ್ಸ್ಕ್ರೈಬ್ ಮಲ್ಪಲೇವಾ ಅವು ಏರು ಏಮಲತೆ ಪ್ರದೀಪ್ ಡಿಪಿಡು ಏಮನಾತೇನ ಶೋಭಾಗ ಗೋಲಿ ಬಜೆ ಎಲ್ಲ ರಜೆ ಗೋಲಿ ಬಜೆ ಅಂದ ಕರೆಕ್ಟ್ ಪಾ ನೋಡಿ ಓ ಅಂದ ಏರಿಯ ಕವಿ ಅಚ್ಚುಟು ಅವು ಮೇರು ಕೇಶವನ್ನೇ ಇನ್ನ ಡಿಪಿಡು ಏರ್ನೆ ಏರಿಯೇ ಅನ್ನ ಏರವು ಡಿಪಿಡು ಏರು ಇನ್ನು ಮೇರ್ ಬೈಜರಾ ಅಂದ ಅನ್ನನ್ನೇ ಅನ್ನ ಪೂಜಾರಿ ಬೈಜರು ಅನ್ನ ಪೂಜಾರಿ ಬೈಜರು ಒಡಬೋತೇರು ನಿನ್ನ ಅತ್ತಿಗೆ ಅವು ಇಂಚ ಒಯ್ಟು ಬೈದಿ ನಾವು ಆಯಿ ಒಂಜಿ ಮೆಸೇಜ್ ಪಾರ್ದು ಪೋಯೇನ ಸಚ್ಚು ಅಂದು ಒಂಜಿ ಮೆಸೇಜ್ ಪಾರ್ದು ಬಲ್ತೆ ಕಲ್ವಿ ಚಂದ ಉಳ್ಳಿ ಚೆಲಿವಿ ನೀ ಬೇಗ ಬಾರೋ ಏನಿಗೆ ಕೊಕ್ಕಡ ಪೂರ ಬಲ್ತೆರ ಕೊಕ್ಕಡ ಬಲ್ತಿನ ಅಂದು ಆರೆ ಹೆಲ್ಮೆಟ್ ದಾಯ ಬಾರ್ದಿನಿ ಮಂಡೆ ತಾರೆ ಬೂರ್ನೊಂದು ಹೆಲ್ಮೆಟ್ ಬಾರ್ದಿನಿ ಇನೀರು ಪುಳಿ ಮುಂಚಿ ಪಂಡ ಬರ್ವೇರು ಮಾರ ಕೇನು ವೆರಿಜಿನಲ್ಲ ಅಭಿಯನ್ನ ಅಭಿಸವರ್ ನಂದೇ
ಕೇಶವನ ಅಭಿನಯಕ್ಕೆ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ನಮ್ಮನೆ ಜನವು ಇದೇ ಪಿಲಿಬಾಡು ಇರ್ಬೇಕಾ ಅವು ಸ್ಟೈಲ್ಡ್ ತೆತ್ತಿನಿಗೆ ಪಲ್ಲೆ ಅಲೇ ಅಭಿಯನ್ನ ಪಂಡದು ಎಂಕಲ್ನ ಅಚ್ಚುಟ್ಟು ಆರ್ ಕೇಶವನ್ನೇವೆ ಹೋಗೆ ಆರ್ ಕೇಶವನ್ನೇ ಟೆನ್ಷನ್ ಮನ್ಪಡ್ಚಿ ಏರ್ ಮತ್ತೆ ಲೈಕ್ ಕೊಡ್ತಿದ್ದೀರಿ ಬೇಗ ಹೋದ್ರು ಅಪ್ಪ ಹೋದ್ ಲೈಕ್ ಕೊರ್ಲಿ ಶೋಭಾ ವನಿತಾ ಒಂಜಿ ಲೈಕ್ ಮಕ್ಕ ಕೊರ್ತೇನೆ ಜಗೊತ್ತಿಜಿ ಪ್ರವೀಣ್ ಕೊರ್ತೇನೆ ಅಂದು ಕವಿತಾ ಪೂಜಾರಿ ಆಂಡ್ 16 ಲೈಕ್ ಆಂಡ್ ಓಕೆ ಫಸ್ಟ್ ಡೇ ಥ್ಯಾಂಕ್ ಯು ದಾಯಪಂಡ ಯಾನ್ ದಾಯಪನ್ ಪಂಡ ಎನ್ನ ವಾಚ್ ಅವರು ದಿಂಚಿ ಮಸ್ತ್ ಕಮ್ಮಿ ಅಂಡ್ ಗೊತ್ತಿಜ್ಜಿ ದಾದ ಪಂಡದು ಇಂಚ ಉಲ್ಲ ದಾದ ಗೊತ್ತುನ ಎನ್ನ ವಾಚ್ ಅವರು 13 ಅಂದು ಎನ್ನ ವಾಚ್ ಅವರು ಕಮ್ಮಿ ಅಂಡ್ ಕಾಂಡೇರ್ ದಿಂಚಿ ಕಮ್ಮಿ ಆತೀನಿ ಸಚಿನ್ ಸಚ್ಚು ಬಾ ಖುಷಿ ತುಲ್ಲಯ್ಯ ಖುಷಿ ಟೆಪ್ಪೊಡಿಯಾ ಸಚಿನ್ ಖುಷಿ ಟುಪ್ಪೊಡು ಬೇಜಾರ್ದಿ ದಾದ ಮನ್ಪೊಡು ಪನ್ ಎರೇ ತಚ್ಪಾವ್ ನಿಂಕಲ್ಲ ಬೇಜಾರು ಎನ್ನ ಮೋನೇನು ಯಾನೆತ್ತು ಓಡೆ ಕನ್ನಡಿಡು ಯಾನು ಸರಿಲ್ಲ ಅದೇ ಮಾತಾಡ್ಲ ಕೇಳ್ನೆ ಸತ್ಯನ ಯಾನ್ ಪಾತೇರ್ನಾ ಇದು ಯಾನ್ ಬೇಜಾರ್ಡು ಕುಲ್ಲೆ ಬಂಡಲ್ಲ ಎನ್ನ ಮೋನೇನು ಯಾನೆತ್ತು ಓಡತ್ತಂದೆ ಪಿದೆದ ಕುಲ್ತುದಿ ದಾಯ ಬೇಜಾರುಲ್ಲ ಅಂದ್ಕೇನು ಜೇರು ಅಕ್ಲಿಗ ಅಗತ್ಯಲಿ ಇಜ್ಜಿ ತೆಲಿ ತಪ್ಪಲೆ ಅರವಿಂದ್ ಬೋಡರ್ನ ಬಾಡಿ ಜೋಲಿ ಮಲ್ಪೋಡು ಅಂದು ಬನಿತಾ ಓ ನನಗೆ ಬ್ಲೂ ಬೇಕು ಎಂತ ಬ್ಲೂ ನಿಮಗೆ ಮಂಜಲ್ ಕೊಡ್ತೇನೆ ನಾನು ಮಂಜಲ್ ಇಲ್ಲಾದ್ರೆ ಕೆಂಪು ಕೊಡುವ ಅಂದು ಜಾಲಿ ಜಾಲಿ ವಾ ಜಾಲಿ ನಾನು ಅಂತ ದಿನ ಹೋಗ್ಬೇಕ ಖಾಲಿ ಆಪ್ಗೆ ದಾತೆ ಹೆಚ್ಚು ಅಡೆಗಿಡಿಲ್ಡು ಬಂತಲ್ APK ಬಾರ್ದಲ್ಲ ದಾದನ ಗೊತ್ತಿಜ್ಜಿ ಇನಿ ಖುಷಿ ಇಡ್ತದೆ ಎಲ್ಲ ಮಿನಿ ಯಾನ್ ಇಜ್ಜಿದಂಡ ಪನ್ವರತ ಕೋಡೆ ಅಕ್ಕ ಆತ ಜಾಲಿ ಇಡ್ತೇರು ಮಾರ ಮಸ್ತ್ ಖುಷಿ ಇಡ್ತೇರು ಮಸ್ತ್ ಜಾಲಿ ಮಂತೇರು ಬಕ್ಕ ಇತ್ತೆ ಇಜ್ಜೇರು ಅಕ್ಕ ಸ್ಟಾಪ್ ಇಟ್ ಅವಂದು ಪನೊಲಿಯೇ ಅವ ಹತ್ತೊಂದು ಪನೊಲಿಯೇ ಕರೆಕ್ಟ್ ಅವ ಹತ್ತೊಂದು ಪಂಡ್ರೆ ಆಪುಜಿ ಎಂಕ್ಲ ಜಾಲಿ ಮಲ್ಪರೆ ಕಾಸಿಜ್ಜಿ ಮಾತೆರ್ಲ ಒಂತೆ ಕಾಸು ಕೊರ್ಲೆ ಪಾಪ ಸಚಿನ್ಗೆ ಒಂತೆ ಕಾಸು ಕೊರ್ಲೆ ಮಾರ ಜಾಲಿ ಮಲ್ಪರೆ ಕೋಡೆ ನಟನೆ ಬತ್ತಿತ್ತೆ ಒಂದ್ಸಾರ ಕೇಂದ್ರ ಇನ್ನಿಲ್ಲ ಬರ್ವಿ ಇನಿಗ್ ಲೈಕ್ ಕೊರ್ರೆ ಎಂಕ್ ಕಾಸು ಕೊರ್ಲೆ ಈರ್ ಕೊರ್ಪು ಜಡ ಮಲ್ಲೆಜ್ಜಿ ಅರೆಗೆ 90 ಕೊಡಿ ಅಲ್ಲ ಸಚ್ಚು ವನಿತಾ ಬನ್ನಿ ನೀಕ್ 90 ಕೊಡುಗೆ ದಾನೆಗೆ ಇರೇಗ ಅದ ಸೀರೆ ಲೂಸ್ ಆತುಂಡು ಪೆಟ್ಟ ಆತುಂಡು ಮಂಡಿಗೆ ಐಕ್ ಅಂಚ ಪಾತೇರುಂಡು ಹಿಂಗಿರಿಲಕ್ಕ ಏರಿಗಿದೆ ಶಂಕ ಅದ ಯು ಬಿ ಸ್ಟ್ರಾಂಗ್ ವೀರ್ ಬೋರ್ಡ ಸಚಿನ್ ಯು ಬಿ ಸ್ಟ್ರಾಂಗ್ ಬೋರ್ಡಗೆ ಬೊಕದಾದ ಇಂಗ್ಲೀಷ್ ಪಾತೇರು ನೀ 90 ಇತ್ತೆ ಯಾವಜಿ 90 ಯಾವಜಿಗೆ ಸಂಗಪ್ಪ ಕುಮಾರ್ ಬತ್ತೇರು ಸೇ ಹಾಯ್ ಸಂಗಪ್ಪ ಕುಮಾರ್ ಬನ್ನಿ ಬೊಗದಾದ ಇಂಗ್ಲೀಷ್ ಸಂಗಪ್ಪನ ಮಗ ಸಂಕಂಬಕ್ಕ ಅವು ಎಂಚಿನ ಪಲ್ಲೆ ಒಂಜಿ ಡೈಲಾಗ್ ನಟ್ಟರ ಪತ್ತೊಂದು ಅಂದು ನಟ್ಟರ ಬದ ಅತ್ತೆ ತುಲೆ ಸಂಗಪ್ಪ ಬತ್ತೇರು ಏರಿಗೆ ಪನ್ನಿ ಬೊಕ್ಕ ಏರಿಗೆ ಅತ್ತ ಒಂಜಿ ತುಲೆ ಸಂಗಪ್ಪ ಒಂಜಿ ಪಲ್ಲೆ ಇಂಕ್ ಓಲ ಆಪುಂಡು ಒಟ್ರಾಸಿ ನಿಕ್ಲೆಗೆ ಬೇಜಾರಾಯರ ಬಲ್ಲಿ ಅಂದು ಮಾರ ಇಂಕ್ಲೆ ಬೇಜಾರಾಯರಲ್ಲಿ ಒಟ್ಟಾರೆ ಓಲ ಪರ್ಪೇರಾರು ಆರು ಬೆಚ್ಚ ನೀರಿಗೆ ಉಪ್ಪು ಆಡ್ದಲ್ಲ ಪರ್ಪೇರು ಅತ್ತೆ ಅದೇ ಸಂಗಪ್ಪ ಬತ್ತೇರು ಸಂಗಪ್ಪ ಕುಂಬಾರ್ಗೆ ಮುಕ್ಳಿಗೆ ಎನ್ನ ನೆನಪಿಜ್ಜಿ ಓದೆ ಅವರ ಎಂಕಿ ಎನ್ನನೇ ನೆನಪಿಜ್ಜಿ ಶೋಭಾ ಎಂಕಿ ಎನ್ನನೇ ನೆನಪಿಜ್ಜಿ ಈ ಪನ್ಪ ನಿನ್ನ ನೆನಪಿಜ್ಜಿ ಎಂಕ್ ನೆನಪುಂಡವ ಎಂಕ್ ಮಾತೇರ್ನಲ್ಲ ನೆನಪುಂಡು ಐಡುಲ್ಲ ಅಂದ ತೂಂದೆಪ್ಪು ಏತ್ ಜನ ಬರ್ಪೇರು ಬಂಡದು ಅಲ್ಲ ಏನ ಪಡಿಕೆ ಕೊರ್ನಲ್ಲ ಬರ್ಪೆ ಆಂಡತ ಸಚ್ಚು ನಾಯ್ದ ಪಡಿಕೆ ಕೊರ್ನಲ್ಲ ಬರ್ಪಗೈ ಇದು ಮಂಜು ಶೆಟ್ಟಿ ಮುಲ್ಪ ಆದಿರ್ಲೆ ಸಂಪಂಗಪ್ಪನ ಮಗ
ಮರಿ ಸಂಪಂಗಪ್ಪ ಏರ್ಲ ಪಲ್ಲೆ ಮಾರ್ರೆ. ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಸಂಕಂಬಕ್ಕ ಎಂಕ್ಲ ತಲೆಬೇನೆ ಕರ್ಮ ಯಾನಿಕ್ ಕೊರ್ನಿ ಯಾನಿ ಏತು ತಿನ್ಪುನ್ ತಲೆಬೇನೆ. ಮನಿ ಬಂದನ ಮಗ ಮರಿ ಮನಿ ಬಂದನ ಇದು ಮೆಸೇಜ್ ಬಲ್ಪ್ಲೆ ಮಾರೆ ತೂ ಒಂದು ಕುಲ್ಲು ನೀ ಆತ ಮೆಸೇಜ್ ವಾವ್ ಒಂದೇ ಬರ್ತೀನಿ. ಸ್ಯಾಂಡಲ್ವುಡ್ ಸೆಲೆಬ್ರಿಟಿ ಹಾಯ್ ಎಂಕಲ ಚಾನಲ್ಗೂ ಸ್ಯಾಂಡಲ್ವುಡ್ ಸೆಲೆಬ್ರಿಟಿ ಬರ್ತೀರಿ. ಹಾಯ್ ಹೌ ಆರ್ ಯು? ಐ ಆಮ್ ಫೈನ್. ಪೆತ್ತ ಗೊದ್ದೆ ಅಂದಿಯ ಸಾವು ಅವು ಏರಿಗ್ಲ ಪಂಡ್ರೆ ಆಪುಜಿ ಅವು ಏರು ಮನಿ ಪಂದಿನ ಮಗ ಮನಿ ಸೌ ಸ್ಯಾಂಡಲ್ ಬರ್ತೀರಿ ಅವು ಏರು ಸ್ಯಾಂಡಲ್ವುಡ್ಗೆ ಸೆಲೆಬ್ರಿಟಿ ನನಗೆ ಹೌದ್ರಿ ನೋಡಿ. ನನಗೆ ಹುಡುಗಿ ನೋಡಿ. ನಿಮಗೆ ಹುಡುಗಿ ನೋಡ್ಬೇಕಾ? ಮ್ಯಾಟ್ರಿಮನಿಗೆ ಹೋಗಿ ಕಕ್ಕೆ ಪದ ಶೋಭಕರಂದ ಜನ ದಾನೆ ಸುದ್ದಿ ಇಜ್ಜಿ ಶೋಭಾಲ ಅಲೆಯ ಸಚಿನ್ ಅಕ್ಕೋ ಪನ್ಸ ಶೋಭಾ ಪೊನ್ನು ತೂಡುಗೆ ಅಂದಿಗೆ ಸಚಿನ್ ಒಂಜಿ ಪೊನ್ನು ತೊಲ ಮಾರೆಯ ಬೇಕಾ ಬಾ ಮನೆಗೆ. ಎಂತ ನಿನ್ನ ತೊಂಟವ ಪೊನ್ನು ಶೋಭಾ ಪೊನ್ನುಂಡಾ? ಆಯೇ ಮುರಣಿ ನಿಂಬರೆನ್ನ ಲೈವ್ಡು ಎನ್ನ ದೀಪಿಗೂ ಒಂಜಿ ವಾಟ್ ಪನ್ನಿ ಮಾರ್ರೆ ಅಂದ ಅದಾದ ಬಂಡೆ. ನನಗೆ ಹುಡುಗಿ ಬೇಕು, KSRTC ಬಸ್ ಸ್ಟ್ಯಾಂಡಿಗೆ ಹೋಗು. ಸ್ಟೇಟ್ ಬ್ಯಾಂಕಿಗೆ ಹೋದ್ರೆ ಸಾಕ್ತದೆವಾ? ಮ್ಯಾಟ್ರಿಮನಿಯಲ್ಲಿ ಹುಡುಗಿ ಸಿಗಲ್ಲ. ಸಿಗ್ತಾರೆ, ನೀವು ಬೇಕಾದ್ರೆ ಸ್ಟೇಟ್ ಬ್ಯಾಂಕಿಗೆ ಬನ್ನಿ, ಅಲ್ಲಿ ನಿಂತರೆ ನಿಮಗೆ ತುಂಬ ಹುಡುಗಿ ಸಿಗ್ತಾರೆ. ದಾದ ಬನ್ನಿ. ಪ್ರವೀಣನ್ನ ಏನೇ ಏಜೇತ್ ಅಚ್ಚರಕ್ಲ ಕೇಶ್ ಕೆಟ್ಟೆರವಲ್ಲಿ ಕೆಟ್ಟೆರೆ ಕೊರಡು. ವೇರ್ ಆರ್ ಯು ಲಿವಿಂಗ್? ಮ್ಯಾಂಗ್ಳೂರು. ಸಚ್ಚು ಐನು ಇದನ್ನ ಇಲ್ಲ ಕಡಪುರ್ರೆ ಸಚಿನ್ ಇಲ್ಲ ಕಡಪುರ್ಗ. ಇದು ಹುಡುಗಿ ಹುಡುಕುವ ಚಾನೆಲ್ ಅಲ್ಲ ಆಯ್ತಾ, ನೀವು ತಪ್ಪಾಗಿ ಬಂದಿದ್ದೀರಿ. ಅದಕ್ಕೆ ನಾವು ಹುಡುಗಿ ನೋಡುದಿಲ್ಲ. ನೀವು ಹುಡುಗಿ ನೋಡುದಾದ್ರೆ ನಾಡ್ದು ಆದಿತ್ಯವರಲ್ಲಿ ಗಣಪತಿ ನೀರಿಗೆ ಹಾಕ್ತಾರೆ, ಅಲ್ಲಿಗೆ ಹೋಗಿ. OLXL ಹುಡುಗಿ ಸಿಗ್ತಾರೆ. ಸಚ್ಚು ಒಂಜಿ ಪೊನ್ನು ತೂಲ ಮಾರಾಯ ಈಗ ಆಯೇನು ಅಲ್ಪನೇ ಇಡು ಮಲ್ತೀರಿ ಉಪ್ಪಡಿಯಾ ಅಕ್ಲೇಗು ಪುರ ಪತದಾರ್ ಕೊಡು. ನಿನಗೆ ಮೆಜೆಸ್ಟಿಕಲ್ಲಿ ಹುಡುಗಿ ಸಿಗ್ತಾಳೆ ಹೋಗು. ಹೌದು ದರ್ಪಲೆ ಫಿರಾವು ಕುಲೋ ತೂಪ ಅಂದು ಇಜಿಂದಲ್ಲ ಇಂದ್ರಮ್ಮನ ಹೈಡ್ ಮಲ್ದಿರ ಅಂದ. ಗೋಪಾಲಕೃಷ್ಣ ಹಾಯ್ ಅಯಗ್ ಬಾದೆ ಪಾತೆರೊಡ್ಚಿ ಪ್ರವೀಣ ಪೋಪೆ ಪಾಡಂಚಿ ಅವು ಎಡ್ಡೆಂತಿನ ಅಂದತೆ ಬರಿಟೆ ಪೋಪುನಂಚಿ. ಕೇಟಸಲ್ಲಿ ಡೇಂಜರ್ಗಳೇ ಇರೋದು ಅಷ್ಟು ಗೊತ್ತುಂಟಾ? KSRTC ಅಲ್ಲ, ಇಡೀ ಮಾಡಲೇ ಡೇಂಜರಲ್ಲಿ ಇರೋದು, ಅದು ಗೊತ್ತುಂಟ ನಿಮಗೆ? ಒಳ್ಳೆದು ಉಂಡು ಅವಕೇನಿ ಈ ಪನು ಸಂತೆ ಮಾರ್ಕೆಟ್ಗೆ ಹೋಗು. ಇದು ಮ್ಯಾಟ್ರಿಮನಿ ಅಲ್ಲ, ಆಯೇ ಸೈಯಡ್ ಮಾರಿ ಪಾಡಂಚಿ ಚಕ್ಕನ ಆಪು ಜಾಸ್ತಿ ಪಾವಡ್ಚಿ ಅಕ್ಕ ಆಯ್ಡ ಪಾತೇರುಡ್ಚಿ ಆಯ ಪೋವಾಡು ಓಕೆ ಪಾತೇರ್ನ ಜಾಸ್ತಿ ಆಯನ ಮೆಸೇಜ್ ಅಂದವು ಎಡ್ಡೆಂದಿನ ಅದು ಪೋಡು ಎಡ್ಡೆಡೆ ಕಡುಪುರ್ಲೆ ಸಚ್ಚು ಒಂಚು ಕುರ್ನಿ ಮಂತ್ ತಲುಪಲೆ ಪಾಡಂಚಿ ಎಡ್ಡೆಂತಿನತ ಪಾಡಂಚಿ. ಮೆಜೆಸ್ಟಿಕಲ್ಲಿ ಡೇಂಜರ್ಗಳೇ ಇರೋದು ಅಯನಿತ್ತ ಐಡ್ ಮಲ್ಪೆ ಅಯನ್ ದಕ್ಕರಿತ್ತುಂಡು ಸಚ್ಚು ಬಲೆ ಒಂದು ದಾದೇ ಬಾದಿನಿ ಪಾಡುಗ 90 ಪಾಡುಗನಾ ಸಚಿನ್ ಆಯಗ್ ಅಗಿಲ್ ಕೊರ್ಪೆ ಬಲ್ಲಿ ಪೋಪೆ ಆಯಗ್ ಅಗಿಲ್ ಕೊರ್ಪೆ ಮಾಡು ಪೋಪೆಗೆ ನೀನು ಹೋಗು
ಮ್ಯಾಟ್ರಿನ್ಸ್ ಲೈವ್ ಇವರಲ್ಲಿ ಹೊಸತು ಡೈರೆಕ್ಟ್ 180 ಅಂದು ಸರಿ 90 ದಾನ್ಯ ಮೆಸೇಜ್ ಐಡಿ ಬರೋದುಂಡೆನ್ನ ಹುಡುಗಿರು ಬೇಕಾ ನಿನಗೆ ಫ್ಯಾಮಿಲಿ ಲೈವ್ ಅವ್ರು ಕೇಳ್ತು ಚಪ್ಪರ್ ನನ್ನ ಮಗನೇ ಶೋಭಾ ಚುಪ್ KSRTC ಅಂತ ಮೆಸ್ಟಿಕಲ್ಲಿ ಡೇಂಜರ್ಗಳೇ ಇರೋದು, ಅಲ್ಲಿ ಮೆಜೆಸ್ಟಿಕಲ್ಲಿ ಕಲ್ಲರ್ ಇರೋದು ಜಾಸ್ತಿ, ನೀನು ಡೇಂಜರ್. ಉಪ್ಪಡಂಚಿ ಆಡ ಪಾತಿರೋಚಿ ಶೋಭಕ್ಕ ಆರು ನೀರು ಮಲ್ಪಲೆ ಆಯೆ போவாடு நீர் மண் போடா உப்பாடு பாடுகானா அந்தி உப்பாடு பாடுகா அபி ಶೋಭಾ ಅಭಿಸುವರ್ನ ಕೊಂಜಿ ಕನೆಕ್ಟ್ ಆಲೆ ಅಚ್ಚು ಮೇರೆ ಕೇಶವನ್ನ ಕನೆಕ್ಟ್ ಆಲೇವೆ ಅಬಿಗು ಏನು ಪಂಡೆ ತಕ್ಕ ಆಯ್ನಿ ಕಮೆಂಟ್ ಪಾದಿನಿ ಮೂರನೇ ಅಂದ ಡೇಂಜರ್ ಅಲ್ಲ ಡಗರ ದಾದ ಪಂದು ಪಾತಿ ಪರ್ದಿತ್ತೇನು ಪಾತೀನಿ ದಾದ ಬಂದು ಪಾರ್ದಿತ್ತೆ ಅಂಚನಾ ಇಂಚ ಉಂಡು ಇರ್ನ ತರಬೇನೆ ಎಂಚ ಉಂಡು ತರಬೇನೆ ಉಂಡು ದಾದ ಮನ್ಪುನು ತರೇಬೇನೆ ಬತ್ತೊಂದು ಹೆಂಗೆ ಕುಲ್ಲುಂಡು ಉಂಡತೆ ಕುಲ್ಲೋಡ ಹಾಪುಂಡು ಏನೊಂಜಿ 3-4 ದಿನಕ್ಕೆ ಇಜ್ಜೆ ಬೆಂಗ್ಳೂರು ಬಂದಿಲ್ಲ ಕೆಪ್ಪಿಗೆ ದೀಪೆ ನಾಯಿ ಸೆಲೆಬ್ರೇಟ್ ಮಂಜಲಿ ನೀರು ಪಾಡ್ಲೆ ಬೇಗ ಹೋಗ್ಬೋದು ಅಂದಿಯೇ ಕುರಿನೀರು ಬಂದು ತಲುಪಲೇ ಹೇಗೆ KSRTC ಮೆಜೆಸ್ಟಿಕ್ಕಲ್ಲಿ ಗರ್ಗಳಿ ಇರೋದು ಇರಿಗು ತರೆ ಉಂಡ ತೋಜ್ಜ ಇದು ಮಲ್ಲ ಮಂಡೆ ಇತ್ತೆ ತಾರೆ ಪೋತು ಅಯ್ಯನ್ ತೂಲೆಗೆ ಡೀಪಿಡು ಅದು ಬಾದಿನಿ ಸ್ವಲ್ಪ ಮುಖ ಉಂಟುದೆ ಚಪ್ಪರ್ ನಾಟು ನಾಯಿ ಮ್ಯಾಂಗ್ಳೂರಲ್ಲಿ ಹುಡುಗಿ ನೋಡಿ ಮ್ಯಾಂಗ್ಳೂರಿಗೆ ಬರಬೇಡ ನೀನು ಬೆಂಗಳೂರಲ್ಲೇ ಕುತ್ಕೋ, ಇಲ್ಲಿ ಬಂದರೆ ಉಂಟಲ್ಲ ನೀನು ವಾಪಸ್ ಹೋಗುದಿಲ್ಲ ಮನೆಗೆ ಆಯ್ತಾ, ಮಂಗಳೂರಿಗೆ ಬರಬೇಡ ಅಲ್ಲೇ ಇರು. ನಿನಗೆ ಹುಡುಗಿ ಬಾ ನೀನು ಮ್ಯಾಂಗ್ಳೂರಿಗೆ ಆಯ್ತಾ, ಇವರ ಅಭಿನವರದ್ದು ಕಾಂಟ್ಯಾಕ್ಟ್ ತೆಗಿ, ಅವರು ನಿನಗೆ ಹುಡುಗಿ ಕೊಡ್ತಾರೆ, ಮದುವೆ ಮಾಡಿ ಕಳಿಸ್ತಾರೆ, ಮದುವೆ ಮಾಡಿ ಮಕ್ಕಳಾದ್ಮೇಲೆ ನೀನು ಬೆಂಗಳೂರಿಗೆ ಹೋಗ್ಬೇಕಾಯ್ತಾ. ಸಚ್ಚು ದಾದಿ ಪಾಡ್ಗನಾ ಸಚ್ಚು ಅಲ್ಲ ದಾದನ ಪಾಡೋಡಿಗೆ 90ಯಾ ಅಜಿಪನ ಎಂಕು ದುಂಬೇ ಬೆಚ್ಚುಂಡು. ಶೋಭಾ ಮಂಡೆಗೆ ನೀರು ಮೈಪು ಆಯೆ ಕಲವೆಲ್ಲ ಕುಲ್ಲಿ ಆಯ್ಗೆ ಕೂಡ್ಲದ ಪೊನ್ನು ಬೋಡಿಗೆ ಐಕೆ ಬನ್ನಿ ಆಯ್ ಬರಡು ಮದ್ಮೆ ಮಂತ ಕಡುಬ್ರಗ ಐ ಆಮ್ ರೆಡಿ, ಯು ಆರ್ ರೆಡಿ. ಅಲ್ಲೇ ಕೇಶವನ್ ಆಯ್ ರೆಡಿಗೆ ಸಚಿನ್ ರೆಡಿ ಆಯ್ ಅಚ್ಚು ಪಡಿಲಕ ನಾಯ್ದ ಪಡಿಕೆ ಕೊರ್ನಲ್ಲ ಪರ್ಪೆ ಕವಿ ಒಂಜಿ ವರ್ಡ್ ಪನ್ನಿ ಉರಣಿ ಕಮೆಂಟ್ಡ್ ನಾನ್ಸೆನ್ಸ್ ಒಂದಾ ರಾಧೆ ಈ ಮಾಡುವ ಆಯ್ತಾ ಮದುವೆ. ಟೆಂಪಲ್ಗೂ ಟೆನ್ಷನ್ ಇಜ್ಜಿ, ತಪ್ಪಲೆಗೆ ಟೆನ್ಷನ್ ಇಜ್ಜಿ, ತಪ್ಪಲೆ ಓಲು ಟೆನ್ಷನ್ ಅಪ್ಪು ಮಂಡೆ ಎತ್ತನ ತೈಕು. ಸ್ಯಾಂಡಲ್ವುಡ್ ಸುಮ್ಮನೆ ಹೋಗ್ತೀಯಾ ನೀನು? ಎಂತ ಸ್ಯಾಂಡಲ್ವುಡ್ ಅಂತ ಹೆಸರು ಹಾಕಿದ್ದು ಪಿಕ್ಚರ್ ನಾವು ಅಲ್ಲಲ್ಲ, ನೀನು ಯಾರು? ಹೋಗು, ಊಟ ಉಂಟ ನಿನಗೆ? ಎಂತವಾ ಹೀಗೆ ಉಂಟ ನಿಂಗೆ ಅಂದೆ ಎಂಕ್ ಮೆಸೇಜ್ ಇದೆ ಪಲ್ಲೆ ಬೊಕ್ಕ ಅಲೆಗ ಒಂಜಿ ಬಾರಿ ತಾದ ಪಂದೆಯಿಂದ ಉಡೆ ಪನ್ಪೆ ಅಲ್ಲ ತೂಲ. ಶೋಭಾ ಸೆಲೆಬ್ರಿಟಿ ಎಂತವ ನೀನು ನಮ್ಮ ಲೈವಿಗೆ ಬಂದು ಶೋಭಾ ಅಂತ ಕರೀದು? ಹಾಯ್ ಶೋಭಾ, ಒಳ್ಳೆ ಮಾತಾಡೋದಾದ್ರೆ ಮಾತಾಡಾಯ್ತಾ, ನಿನಗೆ ಬೊಜ್ಜ ಮಾಡುವ ಆಯ್ತಾ. ಶೋಭಾ ಹವಾರ್ಯು ಅಲ್ಲ ಶೋಭಾ ಹವಾರಿಗೆ ಆಯೇಗು ಅವೆಲ್ಲು ಕುಡ್ಲಾಡು ಒಂಜಿ ರಿಲೇಟೆಡ್ ಇಂಥದ್ದು ಪೇರು ಅದೇ ಅಕ್ಲು ಅವ್ವೆ ಅಂದು ದಾದುಪು ಮೆಸೇಜ್ ಮಲ್ತೆ KSVI ನೀನು ಹೀರೋನಾ?
ಈಗಳ ಎಂತ ಸೆಲೆಬ್ರಿಟಿ, ನಮಗೆ ಸಚಿನಿಗೆ ಒಂದು ಹೀರೋ ಆಗ್ಬೇಕಂತೆ. ಸೆಲೆಬ್ರಿಟಿ ಅಲ್ಲ ನೀನು, ಕರ್ಕೊಂಡು ಹೋಗ್ತೀಯಾ? ಸಚಿನ್ ಹೀರೋ ಆಗ್ತಾನೆ. ಶೋಭಾ ಯು ಆರ್ ಸೂಪರ್. ಕವಿ ಪಲ್ನ ಹಾಸ್ಪಿಟಲ್ ದ ಅಪ್ಪೆನ ಮದುವೆ ಮಿನಿ ಸ್ಯಾಂಡಲ್ವುಡ್ ಅದದು ಚಪ್ಪಲ್ ಸೂಪರ್. ನಿನ್ನ ಅಮ್ಮಡ ಪನ್ ನಾಯಿ ಯಬ್ಬ ಅದಮ್ಮ ಹೆಂಗ್ ಬರ್ಚಿ ಪಿಕ್ಚರ್ ಪೋ ಮಾರ ಸಚಿನ್ ಒಂದು ಹೀರೋ ಅವಲ್ಲ ತನಿಕ್ ದಾದ ಕವಿ ಹೆಂಗ್ ಮಲ್ಪು ಮೆಸೇಜ್ ಅವು ಅಂಚ ಮಲ್ಪರ ಬಲ್ಲಿಯ ಕೊಂಜೋಕುಲ್ನ ಸೀಕ್ರೆಟ್ ದಾಲ ಪಂದ್ರೆಡ ಅವೇನು ರಿವೀಲ್ ಮಲ್ಪರ ಬಲ್ಲಿ ಮೂಜಿಕ ಹಸ್ತಾಯಿ ಮುರಾನಿಲ ಇಂಚೇನೆ ಮಲ್ದೆ ಅಂದ ಇತ್ತಲ್ಲ 20 ಕವನ ಬರೆದಿದ್ದೀರಿ. ನಿನ್ನ ಕವನ ಎಂತದಿದ್ರೆ ಬಗ್ಲಾಯ್ತಾ? ಬರಿ ನೋಡ್ತೇನೆ ನಿನ್ನ ಕವನವನ್ನು. ನಾನು ಸ್ವಲ್ಪ ನನಗೆ ಓದಬೇಕು ನಿನ್ನ ಕವನ ನಿನ್ನ ಅಮ್ಮಗ ಬರೆಯಲ್ಲ ಉಂತದೆ ಹೆಚ್ಚು ಆಯ್ನ ಕವನ ತೂಕ ಒಂತೆ ಉಂಟು ಆಯ್ಕ ದಾದ ಕವನ ಬರೈತೆ ತೂಕ ಆಯ್ನ ಅಮ್ಮನ ದಾದ ಕವನ. ಪ್ರವೀಣನ್ನ ಕವಿ ಮೆಸೇಜ್ ಮಲ್ಪಲೇರಿಗು ಮನ್ಪಾಲ್ ಚಪ್ಪಲ್ ಕೊಡ ಈಗ ನಾಯಿಗೆ ದಾದ ಗೊತ್ತನೆ ಇತ್ತಲೆ ಕವನ ಮಂತದೆಗೆ ಒಂಜಿ ಕವನ ಬರೆಯಾಡು ತೂಕ ಇಂಕಾಯನ ಕವನ ಒಂಜಿ ಓದೋಡು ಆಯ್ತು ಮಾರ ಸಂಕಂಬಕ್ಕ ಆಯ್ ಕವಿತಾ ಒಂದು ಏರಿಯೇ ಗೊತ್ತಿಪ್ಪುನಕಲ ಗೊತ್ತಿಪ್ಪುನನ ಸ್ಯಾಂಡಲ್ವುಡ್ ಬ್ಯಾವೆಸ್ ನಿನ್ನ ಅಮ್ಮನ ಹೇಳು ನಿನ್ನ ತಂಗಿ ಇನ್ನೀ ಒರಿಜಿನಲ್ ಡಿಪಿ ಅವೇ ಹಬ್ಬ ದೇವರೇ. ಆಯ್ ಸುದೇಶ್ ಕೋಟೆ ನಾಯಿ ಅಲೆ ಇರೇನು ಒಂಜಿ ಸ್ಯಾಂಡಲ್ವುಡ್ಗೆ ಏನಂದು ಬರ್ತೇರು ತೂಲೆ ಓಲ್ಲರಿಯೇ ಅಲೆ ಮೂಲೇ ಲೈಕ್ ಕೊರ್ಲೆ ರಡ್ಡ ಲೈಕ್ ಬರಡುತ್ತೆ 15-16 ಲೈಕ್ ಅವಡಿನ ಸೇರ್ದು ಅತ್ತಿ ಆಯ ಏರ ಒಂದು ಸಾಂಡ ದಾದ ಸ್ಪೆಷಲ್ ನೀನು ಪುಲಿ ಮುಂಚೆವೇ ಯಾನ ವೀಡಿಯೋ ಪಾರ್ದೆ ಇರಿತಾ ತೂಲೆ ಪುಲಿ ಮುಂಚೆ ಎಂಚಾತನ ಅಂಚೆ ನಿಲ್ಲಾಡ್ಲ ಮನ್ಪುಲೆ. ನಿಮಗೆ ಕಾಮನ್ ಸೆನ್ಸ್ ಇಲ್ವಾ? ಈ ಕಾಮನ್ ಸೆನ್ಸ್ ಮಾರಾಡ್ಚಿ ಎಂಕ ಸಚ್ಚು ಪೊಕ್ಕಡೆ ದಾದದ ಬನ್ಪೆ ನಾಯ್ದು ನಗೆ ದೀಪ ಏನು ಮುಸುಂಟಿಗೆ ಅನ್ನು ಇಜ್ಜಿ ಆಯ್ಗೆ ಬ್ಲಾಕ್ ಆಯ್ಗೆ ಸೈಡ್ ಆಯ್ಗೆ ಈ ಕಾಮನ್ ಸೆನ್ಸ್ ಮಾನೋಚಿ ಮಾರ ಇದೆ ದಾಲ ಬಾಯ್ತು ಸುದ್ದಿ ಪಚ್ಚಿ ಆಯ್ ಮನ ಸುಕ್ಕಗೆ ಎಂದೆ ನೇ ಸುದೇಶ್ ಕೋಟೆ ಒಂದು ಲೈಕ್ ಇಜ್ಜೆ. ಮನೋಜ್ ಕುಮಾರ್ ಒಂದು ಲೈಕ್ ಕೊಡಿ, ಲೈಕ್ ಕೊಡ. ನಟ್ಟು ಪರದೇಸಿ ಆಯ ಅಂದು ಅಂದಿಯೇ ಪುಲಿ ಮುಂಚಿ ಬಂದೆ ಅಂದು ಸಚ್ಚದಲ್ಲಿ ಕಾಲೇಜಿ ಸಚ್ಚದಾಲ ಬಂಡ್ರೆ ಪೊಡ್ಚಿ ತಾಯಿ ಬೊಕ್ಕ ಬರ್ಪಿನ್ ಏರು ಸಚ್ಚೋತ ಕೊರಿಯ ಇಜ್ಜಿ ಕೊಡ್ತಿದ್ದಾರೆ ಹೆಂಗೆ ಗೊತ್ತು ಸಚಿನನ್ನೇ ನೆರ್ಪುನೆ ಇಟ್ಟು ಮಾತ ಇಜ್ಜೇರು ಮಾಲ್ದ ಮಾತ್ರ ಅಂದು ತೆಳ್ತೊಂದು ದಾದ ಕೈಕ್ ತಿಕ್ಕೊಡು ಅಂಚಿನ ಪೂರಾ ಡಾಮರ್ ರೋಡ್ಗೆ ಹಾಕೋಡು ಎಂಚಿನ ಆಯ್ದಕ್ಕೆ ಇನ್ನಿಯ ಆರೇಕೆ ಇನ್ನಿ ಏನಾನೆ ಆರ್ಯ ಸ್ಯಾಂಡಲ್ವುಡ್ ಓಕೆ ಇಂಡೇರು ಸುದೇಶ್ ಕೋಟಿ ಅಂದಿಜ್ಜೇರ ಅಂದ್ ಯಾರಿಗೂ ಹೀರೋ ಹೊಡಿತನ್ಗೆ ಕವಿ ಅಂಚಪುರ ಈ ಪನೊಡ್ಚಿ ಓಕೆ ಎಂಕುಲು ಉಲ್ಲ ನೆರಿಯಾರೆ ಓಕೆ ಅವು ಅಕುಲ್ಲ ಬೇತೇನೆ ಇನ್ನು ಬೇರು ಎಸ್ ಲೈಕ್ ಕೊಡ್ತಿದ್ದಾರೆ ಸುದೇಶ್ ಕೋಟಿ ಅನ್ನು ಕೊಡ್ತಿದ್ದಾರೆ ಮನೋಜ್ ಕುಮಾರ್ ಕೊಡ್ತಿದ್ದಾರೆ ರಡ್ ಲೈಕ್ ಏನ ಮಿಸ್ ಆಗ್ತದೆ ರಡ್ ಲೈಕ್ ಕೊರ್ಲಿ ಒಂಜಿ ಲೈಕ್ ದಾಲ ಆಪುಜಿ ಕಾಸು ಹೋಪುಜಿ ಇವೆ ಶಿಕಾರ್ಮ ಮಾರ ಎಕ್ಕಡೆ ಬೈದ್ರು ಹೋದ್ರು ಸಂತೆ ದಾದಾ ಪಲ್ಚಿ ನೆರೋಲಿ ಪೆದಂಬು ಬತ್ತಂಡಾಯ್ಕ್ ಕಮೆಂಟ್ ಕೊರ್ಪುಜಿ ಅಂದು ಶೋಭಾ ಎಂಕುಲು ಉಲ್ಲ ನೆರಿಯರೆ ನಿಕುಲ್ ಬ್ಯಾಡ್ ನೆರೋಡ್ಚೋಕೆ ಅಕುಲು ಬೇತೇನೆ ಎನ್ನು ವೀರು ಅಂದಂದು ಗೊತ್ತಾಂಡು ಮಾರಿಲು
ಸಬ್ಸ್ಕ್ರೈಬ್ ಲೈಕ್ ಮಲ್ಪಲೆ ಪೂರ ದೇ ಓಸ್ ಏರೋ ಸುದೇಶ್ ಕೋಟೆ ಬೊಕ ಮನೋಜ್ ಕುಮಾರ್ ಮತ್ತು ಉಳ್ಳೇರುತ್ತೆ ಯಾನಕಲ್ ಪೂರ ಒಂಜಿ ರಿಕ್ವೆಸ್ಟ್ ಅವೆ ಮೇರೆಗೆ ಅಭಿ ಸುವರ್ಣಗ್ ಒಂಜಿ ಒಂದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಆರ್ಡಲ್ ಒಂದು ಚಾನೆಲ್ ಉಂಡು ನಮ್ಮ ಕುಡ್ಲದ ಪಿಲಿತಪುರ ಅರ್ನ ಪೂರ ಪಿಲಿತನೆ ಬೇತೆ ಓಲೆಜ್ಜಾವೆ ಎನ್ನಡದ ಆಯೆ ಅತ್ತೆ ಪೋಯಿನಿ ಒಂಜಿ ಬತ್ತೇನೆ ಲೈಕ್ ಮೇರ್ ಕೊಡ್ತಿದ್ದೀರಿ ಏರು ನಮ್ಮ ಸುದೇಶ್ ಕೋಟೆಯನ್ನು ಕೊಡ್ತಿದ್ದೀರಿ ಮನೋಜ್ ಕುಮಾರ್ ನಮ್ಮ ಊರ್ದನತೆ ನಮ್ಮ ಅಭಿಸುವರ್ನುಳ್ಳರವೆ ಕೃಷ್ಣಪುರದಾರು ಅರೆಗೊಂಜಿ ಮನ್ಪಲೆ ಮಂಜು ಶೆಟ್ಟಿ ಚಂಡು ಸುಮ್ಮಿ ದುಬೈ ಮೇಡಮ್ ಲೈವ್ಗೆ ಬನ್ನಿ ಯಾರದು ದುಬೈ ಮೇಡಮ್ ಲೈವ್ಗೆ ಬನ್ನಿ ಎಲ್ಲಿದ್ದಾರೆ ಪಿಲಿಯೇ ಓಕೆ ಓಕೆ ಅಂದೇ ಮಸ್ತುಲರ್ನ ಪಿಲಿತ ತೂಲೆ ಮುರನಿ ಕೃಷ್ಣಪುರಟ್ಲ ಆಯ್ನಲ್ಲ ಪೂರ ಆರು ಮಂದಿನ ಪೈಂಟಿಂಗ್ ಮತ್ತು ಮನ್ಪಿರವೆ ಅಭಿಯನ್ನೆ ಪೂರ ಉಳ್ಳೇರು ಓಕೆ ನೆರಿಯರೆ ಶೋಭಾ ಆಂಡೆ ಅಕ್ಕ ವನಸ್ ಗುಣಾಕರ್ ಕಾರ್ಲ ವನಸ್ ಆತಿಜಿ ನಾನಾ ಓಡಿ ರಿಬುಲಿ ಮುಂಜಾತೆ ಬೊಕ್ಕ ಉನ್ ಕಾಪಾಡ್ ದಾವ ಉದಯ್ ಶೆಟ್ಟಿ ಬರ್ತೇರು ನಮಸ್ತೆ ಪ್ರವೀಣ್ ಕುಮಾರ್ ಓಕೆ ಓಕೆ ಇಂಕ್ ಬೆಚ್ಚ ಇತ್ತಿನ ದುಂಬೆ ಅಂದವೇನು ಪೂರ ದೆತ್ತಲ್ಲ ಉದಯ್ ಶೆಟ್ಟಿ ಥ್ಯಾಂಕ್ ಯು ಇಲ್ಲ ಇನ್ನಾಗಬೇಕು ಊಟ ಉದಯ್ ಶೆಟ್ಟಿ ಇನ್ನಾಗಬೇಕಾಯ್ತಾ ಊಟ ಹಾಂ ಸರಿ ಶೋಭಾ ಆಯ್ ಮುರನಿ ಮಲ್ತಿನ ಮೆಸೇಜ್ ಸೆಂಡ್ ಅವು ಎಂಚ ದೆಪ್ಪರಾಪಂಡ ಸೆಂಡ್ ಮನ್ಪರೆ ನಮ್ಮ ಕುಡ್ಲಾಗ ಉಳ್ಳೇರತೆ ಮೇರು ಸುವರ್ಣ ಅರೆಗೊಂಜಿ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಮನ್ಪಲೆ ಆರ್ನ ವೀಡಿಯೋ ತೂಲೆ ಪೂರ ಪಿಲಿಕಲ್ನ ವೀಡಿಯೋ ನೇ ಐಟೆ ನಮ್ಮ ಮಗೆಲೊಲ್ಲೆ ಪಿಲಿಪಾರ್ದೆ ಇತ್ತೆ ಬೆಚ್ಚ ಬೋಂಡ ಪೋಯನ ಮರ್ಲೆ ಪೋಯ ವನಿತಾ ಆಕ್ಲ ಐಡ್ ಮಂತೀರೇರ ಪೋಯ ಐ ಮರ್ಲೆ ಪೇಟು ಕಮ್ಮಿ ಆಗ ವಾಣಿ ಅಲ್ಪ ಬತ್ತಿತ್ತೇರು ಆರು ಪೂರ ಆನಗ ವನಿತಲ್ಲ ಇತ್ತೇರು ಆರೆ ಬನ್ನಿ ನೇರೊಂದಿತ್ತೀರು ಹೋಗ ಎಂಗಲ್ ಲೈವ್ ಮಾತೆಲ್ಲ ಇತ್ತೇರು ಆಯ್ಗ ತಾರೆ ಕೊರೊಂದಿತ್ತೇರು ಎನ್ನ ಭಾವನ ಇಲ್ಲು ಕೃಷ್ಣಪುರಟಿ ಅಂದೆ ಮನೋಜು ಭಾವನ ಕೃಷ್ಣಪುರಟ ಮೇರಲ್ಲೇ ಅಭಿ ಇಲ್ಲಿರಿಯೇ ತೂಲೆ ಅರ್ನ ಗುರ್ತಪ್ಪು ಇರೇಗಿ ಎನ್ನ ಮೆಗ್ದಿನ ರಡ್ಡು ಜೋಕ್ಲೆಗೆಲ್ಲ ಪಿಲಿಪಾರ್ದ ಆರೆ ಎತ್ತೀನಿ ಅಂಚ ಬಾ ಕವಿತಾಗು ಮಲ್ತೆ ಹಾಯ್ ಆಕಾಶ್ ಪೂಜಾರಿ ಹಾಂ ನೀರು ಚಿನ್ನು ರಾಕ್ಸ್ K32 ಎಂತ ಹಾಯ್ ಆಕಾಶ್ ಪೂಜಾರಿ ಓಲೇರು ಆಕಾಶ್ ಪೂಜಾರಿ ಹೈಡ್ ಮಲ್ತಿದ್ದೇರಿ ಎಲ್ಲ ಬೊಕ್ಕ ಮೆಸೇಜ್ ಬಾಡ್ವಿ ಮೆಸೇಜ್ ಬೈಜತೆ ಕವಿ ಕಡಬುರ್ಲಿ ಓಕೆ ಹಾಂ ಬೊಕ್ಕ ಸೆಂಡ್ ಮಲ್ಪೆ ಆಕಾಶ್ ಪೂಜಾರಿ ಯಾರು ಇಲ್ಲಿ ಆಕಾಶ್ ಪೂಜಾರಿನಾ ಇಲ್ಲ ಅಭಿಸುವರ್ಣ ಆಕಾಶ್ ಪೂಜಾರಿ ಯಾರಿದ್ದಾರೆ ಇಲ್ಲಿ ಆಕಾಶ್ ಪೂಜಾರಿ ಇಲ್ಲ ಅಚ್ಚು ಆಯ್ಗೆ ಅಭಿನ ಸಬ್ಸ್ಕ್ರೈಬ್ ಮಂದನಾ ಆಯ್ ವಾರಿಗೆ ತೀರೆಗೂ 193 ಲೈವ್ ಮನ್ಪೊಲಿಯೇ ಅಭಿ ಲೈವ್ ಮನ್ಪಲೆ ಎಂಗಳು ಬರ ಬರ್ಪ ಇರೊಂಜಿ ಫ್ರೀ ಪುನಃ ಮನ್ಪಲೆ ದಿನೋಲ ಮನ್ಪಡು ಬಂದಿದ್ದಿಜ್ಜಿ ಇರಿ ಆ್ಯಪ ಫ್ರೀ ಆಪರ್ದಲೆ ನೀ ಒಂಜಿ ಮನ್ಪಲೆ 1 ಗಂಟೆದ ಲೈವ್ ಮಂತಡೆ ಅವು ಇರೆಗ್ ಸಬ್ಸ್ಕ್ರೈಬ್ ಬರ್ಪೇರವೆ ಮನ್ಪಲೆ ಒಂಜಿ ಎಕ್ಕಲ್ ಎತ್ತಿನ ಮಾರ ಸಾವೇನ ಮೀಕೆಲ್ಲ ಆಗಿದ್ದೀನಿ ಕರ್ಮ ಕನ್ನ ಬೈಜೇರಿ ಒಂತೆ ಕೊರ್ತಾವಡು ಬರ್ಪೇರಿ ಕನ್ನ ವನಿತಾ ಕನ್ನ ಬರ್ಪುಂಡು ಇಂದಿರಮ್ಮನ ಲೈವ್ಡು ಮೇನೆತ್ತೆ ಹಾಂ ಮೇರ್ನೆಟ್ ಎನ್ನ ಆಯ್ತು ಬೈಜಿ ಮೇ ಫಸ್ಟ್ ಬರ್ತೀನಿ ವನಿತರ ಹೋಗು ನೀನು ಹೋಗ ಇಲ್ಲಿ ಬರಬೇಡ ಹೋಗು ಏ ಪೂರ ಸೈಯರ ಮಾರಲಿ ಇದೇ ಬರ್ತೀನಿ ಮುಲ್ಪ ಮಲ್ತು ಕಡುಪು ಧ್ವನಿ ಸ್ಯಾಂಡಲ್ವುಡ್ನ ಸಾವು ದಾದಿ ಅಚ್ಚು ದಾದಿ ಕೇಶವನ್ನ ಈ ಅಚ್ಚು 2 ಎಲ್ಲ ದಾದೆ ಶೋಭಾ 2 ಬರ್ಪುಣ ಶೋಭಾ 3 ಬರ್ಪುಣ
ಹಾಂ ಇದು ಏನೇನು ಆಡೋರು ಬಸ್ಸ ಬರ್ಸ ಭಾರತಿ ಟು ಪಿಕ್ಚರಾ ಪಿಕ್ಚರಯಾ ಓ ಬೋರ್ಮಂಡೆ ಕಥ ತಪಲೆ ಪಿಕ್ಚರಾ ಎಲ್ಲೇ ಓ ಐ ಡಿ ಎಲ್ಲ ಅವೇ ಭಾರತಿ ಐ ಡಿ ಭಾರತಿ ಟು ಈಜರ ಶೋಭಟು ನಮ್ಮ ಎತ್ತು ಅಚ್ಚೇರು ನಮ್ಮೇಟ ಅಚ್ಚು ಕವಿ ಅಚ್ಚು ಕವಿ ಯಾನೈಟ್ ಅಚ್ಚನಕ ಇಲ್ಲ ಪೋಪಿನ ಸಾದಿ ಬರೋ ತೋಜಪ್ಪ ದೇವಿ ಅಚ್ಚು ಏನ್ ಲಾಗ್ ಮಂದೆದಂಜಿ ಎಲ್ಲಿಯ ಮೀಂದ ಹೌದಾದ ಗೊತ್ತನ ಮನ್ಪು ಜಿತ್ತಿನ ಬಕ ಮಂಡ ವೆಚ್ಚ ಅವನಿತ್ತನ ಒತ್ತಿ ಕೂಲೊಂದಿತ್ತೇನಾ ಅಂದಣ್ಣ ಮಳೆ ಜಾಸ್ತಿ ಉಂಟಲ್ಲಿ ಇಲ್ಲ ಈಗ ಬಂದದಷ್ಟೇ ಸ್ವಲ್ಪ ಜಸ್ಟ್ ಬೆಳಿಗ್ಗೆಂದ ಇರಲಿಲ್ಲ ಬಿಸಿಲಿತ್ತು ದ ಗ್ರೇಟ್ ಕವಿತಾ ಪೂಜಾರಿ ಮಂಜು ಶೆಟ್ಟಿ ನಮ್ಮ ಅಭಿ ಸುವರ್ಣಗ್ ಒಂಜಿ ಕಮೆಂಟ್ ಬಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೇವೆ ಓ ಅಭಿ ಒಂಜಿ ಕಮೆಂಟ್ ಮಾಡ್ಲೆ ಪಿನ್ ಮನ್ಪೇನು ಅರ್ಧಡುಂದಾಯನ ಇನಿ ಉಪ್ಪುನಿ ಎನ್ನ ಒರಿಜಿನಲ್ ಐಡಿಯಾವೇ ಹಾಂ ಇದು ಒರಿಜಿನಲ್ ಹಚ್ಚುವ ಇಲ್ಲಿ ಫಸ್ಟ್ ತಿಕ್ಕಿನ ಟ್ಯಾಬ್ಲೆಟ್ ತೆತ್ತನ್ನು ಉಂತಾಲೆ ಐಟೆದೆ ಬೇಗ ಕಮ್ಮಿ ಆಪಿನಿ ಮಾಲುಂಡ ಇಲ್ಲೇ ಅಪ್ಪೆಲ್ಲಡೆ ಪೋಡು ರಜೆ ಇತ್ತು ಅಂದ ಎಲ್ಲ ಪೋಪಿನ ಅಂಚನ ಓಕೆ ಪನಂದುಲೇರು ಮಂಜು ಪಿನ್ ಮನ್ಪುಲೆ ಅಂದ ಆರು ಒಳ್ಳೆರ ಅಭಿ ಪಿನ್ ಮನ್ಪರ ಮೆಡಿಸಿಲ ಪೋಪುಂಡಾಯ್ತು ಮಂಡಲ ಪೋಪು ಅಂದು ಕೇಶವ್ ಚಂದು ನಂದು ಚಾನೆಲ್ ಇಲ್ಲ ಸಪೋರ್ಟ್ ಮಾತ್ರ ಹೌದಾ ಓಕೆ ಆಯ್ತಾ ಥ್ಯಾಂಕ್ಸ್ ಆಯ್ತಾ ನಮ್ಮ ಲೈವ್ಗೆ ಜಾಯ್ನ್ ಆಗಿ ಇಲ್ಲಿ ಬಂದು ನಮ್ಮ ಹತ್ರ ಮಾತಾಡಿದ್ದಕ್ಕೆ ಕಮ್ಮಿ ಆಪುಂಡು ಜೋರು ಆಪ್ ಇಜ್ಜಿದೇವು ಮಾತಾಡಿದ ಕೂಡಲೇ ಮಸ್ತ್ ಕಮ್ಮಿ ಆಪುಂಡು ಒಪ್ಪ ಮೆಗ್ಗಿ ಇಪ್ಪುನಿ ಏನು ಇಲ್ಲಡ ಅಂದೇ ಐಕೆನಾ ರಜೆ ಹರೀಶ್ ಹಾಯ್ ಅಕ್ಕ ಹಾಯ್ ಹರೀಶ್ ಬಲೆ ಜೋಕುಲು ಖುಷಿ ಇಟ್ಟು ಉಪ್ಪತೆ ಜೋಕುಲು ಖುಷಿ ಇಟ್ಟು ಉಪ್ಪ ಪೋಂಡ ರಜೆಟು ಜಾಲಿ ಜಾಲಿ ವಾ ಜಾಲಿ ಹೆಂಗೆ ಕೊಂಜಿ ಪೋಯ ರಜ್ಜೆ ಯಾನೊಂಜಿ ಪೋಯರೆತ್ತನ ಪೋತುವೇನೆ ಕಮ್ಮಿ ಆಪುಲು ಉರುಗು ಮೆಡಿಸಿನ್ ಅಂಚೆನೆ ಅನ್ನದ ಹೆಚ್ಚು ಹೊರದೆತ್ತನೂ ಎತ್ತಾಯನ ಮಾತ್ರ ಒಂತೆ ಪುರ್ತು ಕುಲ್ಲೋಡು ಈ ಮೇಕೈ ಪೂರ ನಮ್ಮ ಗಂಟು ಬೇನೆ ಮತ್ತು ಉಪ್ಪುಣತ್ತ ಕೈಕ ಐಕ ಪೂರ ಪೂಪು ಬೇನೆ ಕಮ್ಮಿ ಆಪುಂದೆ ಇಟ್ಟು ಐಕತ ನೈಸಿಕ್ದೆತ್ತನ ಮಾತೆಲ್ಲ ನಮ್ಮಲ್ಲಿ ಯಾವುದೇ ರೀತಿಯ ಪೆನಲ್ ಇಲ್ಲ ಎಂತ ಸುಮ್ಮಿ ದುಬೈಗೆ ಪೇಮೆಂಟ್ ಬರ್ತಾ ಇದೆ 2 year ಸಪೋರ್ಟು ಎಂತ ಯಾರು ಬರ್ತಾ ಉಂಟಾ ಹಾಗಾದ್ರೆ ಕೆಲಸ ಆಯ್ತಾ ನಮಗೆ ಸಹ ಎನ್ನ ಮಗಕ್ಕೂ ಉರು ಆಪುಂಡಿಗೆ ಅವಳು ಅಂದ ಇಡವಲ್ಲ ಇಲ್ಲವಲ್ಲ ಇದು ತಾನೆ ಬೆಂಗಳೂರು ಪೋಪಿನಿ ಏರಿಯೋ ಬೆಂಗಳೂರು ಪೋಟ್ ಬಂದುಲ್ಲೆ ಅವು ತೂಕ ಇತ್ತೆತ್ತು ಒಂಜು ವಾರ ಪೋಡು ಏನ ఆయన 2 years ಸಪೋರ್ಟ್ 2 years ಸಪೋರ್ಟ್ಗೆ ಹೇಗೆ ದುಬೈ ಡೊಲ್ಲಲ್ಲಿ ఆయన ಮಿಂಡಿ ದುಬೈ ಡೊಲ್ಲಲ್ಲಿಗೆ ಲೈಕ್ ಯಾನ್ ಬ್ಯಾಂಗ್ಳೂರ್ ಪೋಪನಿ ಎಂದೇಕಿ ದಾದೆ ಗೊತ್ತುಂಡೆ ಕುಂಟು ಕನವರೆ ಎಂಕತ್ತು ಆ ಒಂಜನ ಪಂಡೇರು ಅರೆ ಸೇಲ್ ಮನ್ಪಾರೆ ಅಂಚ ಬ್ಯಾಂಗ್ಳೂರ್ ಡಾಲ್ ಸೇಲ್ ಉಂಡತೆ ಐಕ್ ಪಂಡೇರು ಎಂಕೊಂತ ಅದು ಒಟ್ಟಿಗೆ ಪೂಯಿ ಪಂಡೇರು ಅಂಚ ಒಟ್ಟಿಗೆ ಪೂಡುಂದಿಲ್ಲ ಪಂತೇರು ಪೂದು ಬರ್ಕ ಬಂಡದು ಇಲ್ಲಡ ಕುಲ್ಲೊನ್ನು ಸೈಪಿ ನೀರಿ ಮಂಡೆ ಬೆಚ್ಚಾಡು ಆಪುಜಿ ಅರೆ ದುಂಬೆ ಪೋತು ಅಂಚ ಅಣ್ಣ ಪೋದು ಒಂದು ವೈನ್ ಫ್ರೀ ಆದ ಬರ್ಪ ಬಂಡು
ತಿನಿ ನೈಟ್ ಪೋಂಡ ಎಲ್ಲ ಕಾಂಡೆ ಅವರು ಕೂಡ ಎಲ್ಲ ನೈಟ್ ಬಿದ್ದಾವಡು ನೆಲಂಜಿ ಕಾಂಡೆ ಬರ್ತೀನಿ ಅದೇ ಹರೀಶ್ ಒಂಜಿ ಲೈಕ್ ಕೊರ್ಲೇವೆ ಯಾನು ಒಲ್ಲ ಎನ್ನ ಮದಿಮೆಗ್ ಕನಪರ ಅಂದಿ ಎಣ್ಣೆ ದಾದೆಂದೆ ಕನಕ ಕನಲಿ ಅಂದ್ ನೈಟ್ ಮಾತ ಟಾಪ್ ಮಾತ ಇರ್ತದೆ ಪತಾರ್ ಎಂಕತ್ತು ಅವು ಆ ಜನಕ್ಕೆ ಬೋಡಿಗೆ ಅಂಚ ಒಟ್ಟಿಗೆ ಬಲೆ ಬಂಡೀರು ಅಂಚ ಅರ್ನ ಬೊಡಿದಿ ಬೊಕ್ಕ ಆರು ಬೊಕ್ಕ ಯಾನ್ ಪೋಪು ಬಂದಿಲ್ಲ ಎಂಕ್ಲ ಕೊರ್ತೆಲ್ ರೆಡ್ ಎತ್ತು ವಿಡಿಯೋ ಮಲ್ಪಲೆ ಪೋನಕನೆ ಆವೆ ಸಬ್ಬು ಹಾಯ್ ಭಾರತಿ ಅಲ್ಲ ಸಬ್ಬು ಬತ್ತಲು ಸಬ್ಬು ಬಂದರು ಸಬ್ಬು ಬಂದರು ಆಯ್ ಇವ ಲೈಕ್ ಕೊರ್ದೆ ನಿನ್ನ ಅಂಜು ಲೈಕ್ ಇಡುಂಡತ್ತ ಇರುವ ಆಪುಂಡು ಅತ್ತದೇ ಹಚ್ಚು ವಿಜೇತದೆ ವಿಡಿಯೋ ಕಾಲ್ ವನಿತ ಫೋನಗ ಮಲ್ಪಲೆ ಯಾವ ವನಿತ ಮನ್ಪಯನ ಏರಿಯೇ ಬೋ ಏರ್ದೆ ಎತ್ತದೆ ಅವು ಎಂಕಲ್ಲ ಅಜ್ಜಿಲ್ಲಗ ಎನ್ನ ಮೆಗ್ಗೆ ವಿಜೇತ್ ಆಯ್ನ ವಿಡಿಯೋ ಕಾಲ್ ಯಾನ್ ಎತ್ತರ ಮುಲು ಕೆಟ್ಟುಂಡಿತ್ತೆ ಅದಾನೆ ಇನಿಗೆ ವಿಡಿಯೋ ಕಾಲ್ ಅಮ್ಮ ಗೊತ್ತಿಚ್ಚಿದೆ ಇನಿ ಪುಲಿ ಮುಂಚೆ ಪಾಡ್ದತ್ತ ಎಂಚೆನೆ ಯಾನ್ ವಿಡಿಯೋ ಪಾಡ್ಡ ಖುಷಿ ಆಯ್ಪಿನ್ಗೆ ಮೀಂದ ಪುಲಿ ಮುಂಚೆ ಎಂಚ ಬಂತಾರು ಯಾನ್ ಮಂದಿನೇನು ಟಿವಿಡಿ ಪಾಡ್ದು ಲಲ್ತಾಂಟಿ ತಜಪವನು ಮುರಲ್ಲ ವಿಡಿಯೋ ಮಂತದ್ದು ತಸ್ಪದೆ ಯಾನ್ ಪಾಡ್ದೆ ತೋಲೆ ಎಂದದೇ ಹೇ ಸಬ್ಬು ಈ ಕೊರ್ತಿಜ ಲೈಕ್ ಕೊರ್ತಿಜ ಬನ್ನತ್ತ 14 ಮನೆ ಉಂಡು ಲೈಕ್ ಕೋರು ಮಾರ್ರೆ ಲೈಕ್ ಕೋರು ಕಾಲೆ ಯಾವ ಆತೆ नहीं ಇಜ್ಜಿದೆ ಕೊರ್ತಿಜದೆ ತೋಜನೆಂಕ್ ಯಾನ್ ಚೂರು ಚಾರ್ಜ್ ದೀಪೆ ಬೊಕ್ಕ ಆವುದೇ ಅಚ್ಚು ಮೆಸೇಜ್ ಓಕೆ ಸಬ್ಬು ಲೈಕ್ ಕೊದ್ದೆ ಇಂಜಿ ಸಬ್ಬು ಬರ್ಪನ ಬ್ಯಾಂಗ್ಳೂರಿಗೂ ಕುಂಟುಕನೇರ ಹೋಲ್ಸೇಲ್ದ ಮನ್ಪುಗನ ಬರ್ಪನ ಬೊಕ್ಕ ಕಾಲ್ ಹೆಂಗೆ ಬೊಕ್ಕ ಮೆಸೇಜ್ ಮನ್ಪನಿಕ್ಯಾನು ಅವ ಒಂದು ಜನಕ್ಕೆ ಕುಂಟು ಕಂಡ್ರೆ ಪೋಯರಂಡುದೆ ಪಂಪೇರು ಕೂತು ಗೊತ್ತಿಜ್ಜಿ ನನ್ನಲ್ಲ ದಾದ ಪಂಡದು ಹೂದಂತೆ ಕುಂಟು ಕನವಡು ಬ್ಯಾಂಗ್ಳೂರ್ದು ಹೋಲ್ಸೇಲ್ ಎಂಡ ಇಜ್ಜಿ ಅರ್ನಟ್ಟು ಪೋರ ಮಾತ್ರ ದಾನೆ ಮೆಸೇಜ್ ತೋಜ್ಜಿ ಅಂತ ಅಥೋಡೆ ಬೈರು ಎಂದ್ರಡಿ ಇಲ್ಲೇಡಿ ಲೈಕ್ ಕೊರ್ತೆ ಎಂಟು ಕೇಟೋಡಿ ನಾನು ನೀ ಲೈಕ್ ಕೊರ್ತೆ ಎಂಟು ಕೇಟು ಮಾತ ಎಂಚ ಉಲ್ಲೇರು ಅಬ್ಬ ದೇವರ ಕೇಂಡತ ಸೌಖ್ಯ ಶೋಭಾ ಸೌಖ್ಯ ಅಬ್ಬ ಸೌಖ್ಯ ಈ ಎಂಚಲ್ಲ ಪೊಯ್ನ ಮಾತ ಕೇಶವನ್ನಿಜ್ಜೇರು ವನಿತಾ ಪೊಯ್ನಿ ಶೋಭಾ ಕವಿ ಬರ್ಪೆ ಬಂಡಲು ಪ್ರವೀಣ್ ಪೋಯಿ ಕೇಶವನ್ನೇ ಇಜ್ಜೇರು ಇತ್ತ ಬರ್ಸದ ಲೆಕ್ಕ ಬತ್ತೀರು ಜನ ಬರ್ಸ ಉಂಟುನತ್ತ ಹಂಚ ಪೋಯಿರಗುಲ್ಲ ಸಚ್ಚು ಇಜ್ಜೆ ಸಬನಾ ರಾಧಾ ಸಬೀನಾ ಪುದರ್ ಸೋಕಿತ್ತಲು ಸಬನ ದಾದ ಸೋಕಿತ್ತಿನ್ಗೆ ಉಲ್ಲರೆ ಎಂಚಿನ ಪುದರ್ಯ ಶಬನ ಅರ್ಧ ಶಬಿನಾ ಪುದರು ಸೋಕಿತ್ತಿನ ಸಬಿನ ಪುದರ ಸೋಕಿತ್ತಿನ ಅಂಚನ ವನಿತ ಹಿರಿಯದಾದೆ ಕಜಿಪ್ಪು ಸ್ಪೆಷಲ್ ಇರಿಗೆ ಎಲಂಜಿ ಮುಟ್ಟ ತರಕಾರಿ ಆತ ಕೋಡೆ ನುರ್ಗೆಕಾಯಿ ಬೈದನು ಇನ್ನು ಟೊಂಕಾಯಿ ಮೇಸ್ರಿ ಇಜ್ಜೇರಿಯೇ ಅವು ಏರು ಮಾರ ಟೊಂಕಾಯಿ ಮೇಸ್ರಿ ಎಂಕ್ ಡೌಟ್ ಈ ಸಚ್ಚು ಅಂದು ಗೊಬ್ಬ ಒಂದಿತ್ತೀನಿ ಕೋಡೆ ಬಕೊಂಜಿ ನಟ್ಟು ನಕುಲು ಬತ್ತಿತ್ತೇರು ಆನ್ಲೈನ್ ಭಿಕ್ಷುಕೇರು ಬೆಗ್ಗರ್ ಅತ ಶೋಭಾ ಆನ್ಲೈನ್ ಬೆಗ್ಗರ್ ನಕುಲು ಬತ್ತಿತ್ತೇರು ನಟ್ಟರೆ ದಾಲೆ ಏನ್ ಪುಲಿ ಮುಂಚೆ ಬಾರ ತುಯ್ಯರ ವನಿತಾ ಹೆಂಗಿರ್ನ ಕಮೆಂಟ್ ಬರ್ತೇನೆ
ಯಾನೋರಿ ಪಾಪದಾಯ ಈ ಪಾಪದಾಯನೇ ಏರಿಂದ ಬಂದು ಬಗಲು ಜತ ಜಯಂತಿ ಒಲಿರಿ ಜಯಂತಿಗೆ ಅರೆಗ ಕೋರೊಟ್ಟಿಲ್ಲ ಕೋರಿ ಕೊರಡಿಗೆ ಆತ ಆರು ಕೊರ್ನಾಗನೆ ಬರ್ವೇರು ಒಂಜಿ ದಿನ ಓ ತುಯ್ಯ ಅಂದ ತುಯ್ಯಲ್ಲ ಶೋಕಾತನದೆ ಸಚಿನನ್ನ ಬೇಕರಿಡು ಜನಬೂಡಿಗೆ ಅಲ್ಲ ಸಚಿನ್ ಬೇಕರಿ ಜನಬೂಡಿಗೆ ವನಿತಾ ಬೊಂಬೈಡುಂಡ ಡ್ರೆಸ್ದ ನಮ್ಮ ಹೋಲ್ಸೇಲ್ದ ಡ್ರೆಸ್ ಕೊರ್ಪುನ ನಮ್ಮ ಇತ್ತ ಇಂಚಕಂತ ಜಾಸ್ತಿ ಮಾರು ಅಲ್ಪ ಕಮ್ಮಿ ತಿಕ್ಕುನ ಹೋಲ್ಸೇಲ್ದ ಉಂಡ ಏನ್ ಬರ್ಪೆ ಗ್ಯಾರಂಟಿ ಬರ್ಪೆ ಬನ್ನಾಗ ನಿಕ್ಕೆ ಅಂತ ತಿಕ್ವೆ ಆಲ್ಮೂಲ್ ಪಾತಿರದಿಲ್ಲ ವನಿತಾ ನಿಜ ನಿಜದ ಮಲ್ಲನೇ ಇಲ್ಲೇನ ಗೊತ್ತಿಜ್ಜಿ ಎಲ್ಲಿ ಅಂಡ ಓಕೆ ಉಂಡು ಬಲೆ ಓಲೊಂದು ಪಲ್ಲೆ ಜಯಂತಿ ಅಕ್ಕ ಹೈಡಿ ಇಪ್ಪೋಡು ದಾದನ ಗೊತ್ತಿಜ್ಜಿ ತೂಂದು ಪೆರ ಲಾಸ್ಟ್ ಉಂಟ ಐಡಿ ಉಳ್ಳೇರು ಆಂಡ ಬರ್ಪು ಜೆತ್ತಿತ್ತು ಎಂಕ್ ಲೈಕ್ ಕೊತ್ತು ಜೇರು ಶಬನ ಪದ್ದಮ್ಮ ಲೈಕ್ ಉಪ್ಪುಂది ಈ ಕೊರ್ತು ಜಾ ಜಯಂತಿಗೆ ಕೋರೊಟ್ಟಿ ಬೋಡಿಗೆ ಅಂದ ಅಂದು ವಾಚ್ ಅವ್ರು ಕಮ್ಮಿ ಆಯ್ತು ಶೋಭಾ ದಾದಂದು ಗೊತ್ತಿದ್ಯಾ ಸಡನ್ ಡೌನ್ ಅವರ ಮಿತ್ತು ಬಪ್ಪು ಕಮ್ಮಿ ಆಪು ಒಂಜಿ ಲೈಕ್ ಕೋರೊಟ್ಟಿ ಕೊರ್ಡ ಸಲಾವ ಒಂಜಿ ಲೈಕ್ ಕೊರ್ಪುನೇಕ ದಾಲಿಜ್ಜೆ ತಿನ್ಪುನೇಕ ಕೊರೊಲಿ ಗೊತ್ತಾನ ತಿನ್ಪೆಲ ಕೊರೊಲಿ ಆನ ಒಟ್ಟಿಗೆ ಇಜ್ಜಾರತ ಮುಲ್ಪ ಮಸ್ತ್ ಕಮ್ಮಿಡು ಉಂಡು ಅಂದೆ ಶಾಪ ನಮ್ಮತ್ತೆ ಬತ್ತದು ಒಂಜಿ ಲೀಸ್ಟ್ ಮಂತದು ನಮ್ಮ ದೆತ್ತೊಂದು ಬತ್ತೆ ಮತ್ತೆ ಈತಿತ್ತು ಎಂಕ್ಲೆಗ್ ಬೋಡು ಈತಿ ತಿಂಕುಲು ಬೋಡು ದೆತ್ತನ್ವ ಅವು ಎಂಚ ಒಂದು ನಮಗೆ ಈತು ವೇಸ್ಟಡ್ ಇತ್ತ ಒಂಜಿ 10 ನೈಟಿ 10 ಚೂಡಿದಾರ ಸಲ್ವಾರ್ ಪೀಸ್ ಅತ್ತ ರೆಡಿಮೇಡ್ ಅವು ಅಂಚ ಮಾತ ಬೋಡು ಬಕ್ಕ ಎಂಕುಲು ಅಕುಲು ಫೋನ್ ನಂಬರ್ ಕೊಡ್ಪೇರು ಐಕೆ ಅಕುಲು ಎಂಕ್ಲೆಗ್ ಕಡುಪುಡು ಅಂಚ ಮನ್ಪೋಡು ಪಂಡ ಎಡ್ಡೆ ಅಂಗಡಿ ಕ್ವಾಲಿಟಿ ಎಡ್ಡೆ ಪೋಡು ಕಮ್ಮಿ ಇಡುಪುಡು ಅಲ್ಪ ಇತ್ತೆ ಎಂಕ್ಲೆಗ್ ಅಲ್ಪ 50 ರೂಪಾಯಿಗೆ ನೈಟ್ ಏನು ಉದಾಹರಣೆ ಬಂತೀನಿ ಅಲ್ಲ 50 ರೂಪಾಯಿ ತಿಕ್ಕಡ ಮೂಲೆ ಎಂಕುಲು 180 150 ಮಾರ್ಲಕ ಅಂಚ ಕುಂಟು ಶಾಪ್ದು ಪಜ್ಜು ಒಂದು ನಿಮಿಷ ನೆಟ್ ಮುಗಿಂಡು ಏನಂಚೂರು ರೀಚಾರ್ಜ್ ಮಾಡ್ಬಾರ ಬನ್ಪೆ ಒಂದು ನಿಮಿಷ ಅಂತಲೇ ಬೆಲೆ ಉಲ್ಲೆಯ ಕರೆನ್ಸಿ ಚಾರ್ಜ್ ಇಜ್ಜಾಂಡು ಓಲೇರು ಮಾತಾ ಇಜ್ಜೇರು ಶೋಭಾ ಇರೇಗು ಶ್ರದ್ಧನ ಗುರ್ತ ಇಜ್ಜ ಜಗದೀಶ್ ಪೂಜಾರಿ ಹಾಯ್ ಲೈಕ್ ಕೊರ್ಲೆ ಶ್ರದ್ಧನ ಪೂಜಾರಿ ಶ್ರದ್ಧನ
ನಟ್ಟಿತ್ತಿಜಿ ಐಕೆ ಅನ್ಪೋಯಿ ಜಗದೀಶ್ ಪೂಜಾರಿ ಬಲೆ ಹೊಲ್ತಾರು ಒಂಜಿ ಲೈಕ್ ಕೊರ್ಲೇವೆ ಯಾನು ಕಕ್ಕೆ ಪದವತ್ತು ಆರು ಕೊಕ್ಕೆ ಪದವು ಬೊಕೊಲ್ಪ ಗುರ್ತಜ್ಜಿ ಶೋಭಕ್ಕ ನಮಸ್ತೆ ಜಗದೀಶ್ ಪೂಜಾರಿ ಬರ್ತೇವೆ ಶೋಭಕ್ಕ ನಮಸ್ತೆಗೆ ಹಸ್ಬೆಂಡ್ಗೆ ಗೊತ್ತುಪ್ಪೊಡು ಕೇಂದು ಪನ್ಪೆ ಓಕೆ ವನಿತಾ ಎನ್ನ ದಾದೆ ಗೊತ್ತಿಂದೆ ರೀಚಾರ್ಜ್ ಮುಗಿನಿ ನೆಟ್ ಖಾಲಿ 90% ಬರ್ತದೆ ಐಕೆ ನಾಡ ಪಂಡದು ರೀಚಾರ್ಜ್ ಮನ್ಪಾಯಿತು ನೆಲ್ಲಿಗುಡ್ಡೆ ಬೆಳ್ತಂಗಡಿಯಾ ಜಗದೀಶ್ ಅಲ್ಲ ಶೋಭಾ ಜಗದೀಶ್ ಶೋಭಾಗ ಹಾಯ್ ಬಂಡೇರು ದೀಕ್ಷಾ ಬರ್ತಾರ ಓಲ್ಲ ದೀಕ್ಷಾ ಹೂ ಅಂದು ದೀಕ್ಷಾ ಬರ್ತೇರು ದೀಕ್ಷಾ ಸಚಿನ್ನ ಗುರ್ತೊಡ್ಡ ತಪ್ಪ ಗೋರ್ಮಂಡೆ ಸಚಿನ್ನ ಗುರ್ತೊಂಡ ನೆಲ್ಲಿಗುಡ್ಡೆನ ಪೊಕ್ಕಡೆ ಬನ್ ಹೆಂಗ್ ಗುರ್ತಜ್ಜಿ ನಿಜ ಗುರ್ತಜ್ಜಿಗೆ ಕೆಲೆ ಗುರ್ತಜ್ಜಿಗೆ ಜಗದೀಶ್ ಪಲ್ಲೆ ಹೆಂಚೊಲ್ಲಾರು ಬೆಳ್ತಂಗಡಿದಾರು ಬರ್ತೇವೆ ವನಸ ಆತಿಜಿ ಜಗದೀಶ್ ನಾನು ಅವಡು ಲೇಟ್ ಉಂಡು ಲೈವ್ ಆ್ಯಪ್ ಎಂಡ್ ಆಪ್ ನಾನಿವ ಆಪಗ ವನಸ ಹೆಂಗಲ್ಲ ನೆಲ್ಲಿಗುಡ್ಡೆ ಅಲ್ಪ ಗೋಲಿ ಮರದ ಅಲ್ಪ ಇಲ್ಲ ಗೊತ್ತಿಲ್ಲ ಸಚಿನ್ನ ಗುರ್ತ ಇಜ್ಜಿಗೆ ದೀಕ್ಷಾಗ ಸಚಿನ್ನ ಗುರ್ತ ಇಜ್ಜಿ ದೀಕ್ಷಾ ಒಂದು ಲೈಕು ಅಂಗಡಿ ಉಂಡತ್ತ ಅಜ್ಜರ್ನ ಅಂಗಡಿ ಅಜ್ಜಿಲ್ಲೇರು ಬುಲಿಪು ದೀಕ್ಷಾ ನಮಸ್ತೆ ಅಲ್ಲೇ ದೀಕ್ಷಾ ಇದೆ ನಮಸ್ತೆಗೆ ದಾದಾ ಸ್ಪೆಷಲ್ ಅಕ್ಕ ಇನಿ ತೂಲೆ ಜಗದೀಶ್ ಯಾರು ವಿಡಿಯೋ ಪಾರ್ದೆ ಆ ಕಡೆ ಮಧ್ಯಾಹ್ನ ಬಂಗುಡೆ ಪುಳಿ ಮುಂಚಿ ಮಸ್ತ್ ಸುಲಾಬಡ ದಾಲ ಪಾಡ್ರೇಜ್ ಅಪ್ಪ ಲೈಕ್ ಡನ್ ಥ್ಯಾಂಕ್ ಯು ಜಗದೀಶ್ ಒಂದು ಲೈಕ್ ಕೊರ್ಲೇವೆ ಪ್ರವೀಣ್ ಅನ್ನೇ ಒಲ್ತು ಬರ್ಪುನಿ ರಪ್ಪ ಆಯ್ತೆ ಪೋಯ್ನಿ ಬೆಲೆ ತಾಯಿ ಶೋಭಾ ಪ್ರವೀಣ್ ಪ್ರವೀಣ್ ಬಂದಾಗ ದೀಕ್ಷೆ ಉಳ್ಳೇರ ಅಂದು ಅಜ್ಜರ್ನ ಅಂಗಡಿಗೂ ಶೋದಿಂದು ಅಜ್ಜರ್ನ ಅಂಗಡಿಗೆ ಸೂದಿಂಡ ಜಗದೀಶ್ ಡನ್ ಅಕ್ಕ ಥ್ಯಾಂಕ್ ಯು ತೂಲೇವೆ ವಿಡಿಯೋ ಪುಲಿ ಮುಂಚಿ ಬಂದೆ ನಮಸ್ತೆ ದೀಕ್ಷಾ ಶೋಭಾ ದೀಕ್ಷಾ ಬರ್ತೇರಿ ಪ್ರವೀಣ್ ತುಲ್ಲ ಬರ್ತೀನಿ ಸಚ್ಚು ದೀಕ್ಷಾ ಏರಿಗ ಪ್ರವೀಣ್ಗ ಸಚ್ಚುಗ ಕೇಶವನ್ನ ಬರ್ಚಿ ಅರೆ ಬಾಯ್ ಆತನು ತಾನೇ ಕುಲು ಧನಿಕುಲು ಸಚ್ಚು ಬರ್ಚಾ ಜನ್ಮದ ಅನುಬಂಧ ಎಂಕಲ್ ನೇರ ದೀಕ್ಷಾನಲ್ಲ ಪ್ರವೀಣ್ ನಲನ ಸಚಿವಲಿ ಪುನು ಅವಲಿ ಮಾರ್ರೆ ಪ್ರವೀಣೇ ಬೇರಿ ಬುರ್ರು ಏತ್ ಭಂಗ ಬೈದೆ ದೀಕ್ಷೆಗೋಸ್ಕರ ಅಂದಿಗೆ ಪಾಪ ಸಚ್ಚು ಗುಪ್ಪಡಿಯ ಸಚ್ಚು ದೀಕ್ಷಾವ ನಿಕ್ ಅಕ್ಕ ದೀಕ್ಷಾ ಆರು ಮ್ಯಾರಿಡಾ ಜಪ್ಪ ಎಲ್ಲ ಪೊನ್ನಾರು ಓಲ ಮದುವೆನೇ ಆತಿಜಾರಿ ದೀಕ್ಷಾ ಮದ್ಮೆ ಆತಿಜಿ ಎನ್ನ ಒಂಜಿ ನೆಟ್ ಉಳ್ಳೇರು ತೂಲೆ ವೈಟ್ ಶಾರ್ಟ್ಸ್ ವೀಡಿಯೋ ಉಳ್ಳೇರು ಕಡಲ್ದ ಬರೀಟ್ ಎಂಗ್ಳು ಪೋಂದಿಲ್ಲ ಇದು ಮ್ಯಾರಿಡ್ ಆಂಡಲ್ಲ ಎಂಕೆ ಮ್ಯಾರಿಡ್ ಆಯ್ತಿದಲ್ಲ ಆಯ್ಗೆ ಸತ್ಯ ಬಲ್ಲೆ ಅಂದು ಯಾಂಬಾಪೆ ಮಾರ್ರೆ ಉಂತು ಸಚಿನ್ ಉಂತು ಸ್ವಲ್ಪ ಉಂತ್ಯಾ ಚೆಕ್ ದಾದಾ ಪ್ರವೀಣನ್ನ ಅರಡೆ ಯಾನ ಧರ್ಮಗು ನೆರಡೆ ತಿಂತೆ ಅರೆರ್ದು ನಂದು ಮದುವೆ ಅಲ್ಲೇ ಮದುವೆ ರಾಪೇರು ಫೋಟೋ ದೀಪಿತ ಜಾತ ಶೋಕದ ಪೊಂದು ಬನ್ನಾಗ ಸಚಿನ್ ಇದಕ್ಕೆ ಬೇಜಾರು ಹಾಪನ ಬರ್ಚಿ ಎಂಕಾವು ಅವ್ಗೆ ದೀಕ್ಷಾ ಅವ್ಗೆ ಏನು ಮ್ಯಾರೇಜ್
ಏನು ಮ್ಯಾರಿಡ್ ಇವನು ಸಚಿನ್ಗೆ ದೀಕ್ಷಾ ನಾವು ಓಡುವ ಆಯ್ತಾ. ದೀಕ್ಷಾ ಓಡುವ. ನೀನೆಂತ ಓಡುದು ಅಲ್ಲಿ, ಇವನ್ ಸಚಿನ್ ಓಡ್ತಾನೆ ಈಗ. ಅನುಪೂಜಾರಿ ಹಲೋ ಬತ್ತಿರತ್ತ ನಮ್ಮ ಕನ್ನ ಚಾತಾರು ವನಿತಾ ವನಿತಾ ಅಬ್ಬಾ ಹಲೋ ಕನ್ನ ಚಾ ಬತ್ತೇರು ಎಲ್ಲಿ ಇದ್ರೆ ಸಾಯಿಸಿ ಬಿಡ್ತಾರೆ. ಹೌದು, ಇಲ್ಲಿದ್ದೆ ಸಾಯಿಸಿ ಬಿಡ್ತಾರೆ ಕನ್ನ ಚಾ. ಅರೆಗು ರಡ್ಡು ಜೋಕುಲು ಉಂಡರು ಪಂದಿರು ಅಡ್ಡು ಜೋಕುಲು ಇರ್ತಿರದ ನ್ಯಾಪುಜಾ ಎಂಗ್ಲಿಗೂ ಧಾರಾವಾಹಿ ಪೆರೇರು ಯಾವಾ ಪ್ರವೀಣ್ ಓಡುದು ದೀಕ್ಷೆ ಬರೋದಿಲ್ಲ ಓಡುದಿಗೆ ಸಚಿನ್ కొంచెమంత పోతుడు సచిన్ ఆవత దీక్ష సచిన్ కుశలంతా పోతుడు మళ్ళీ మీర నీరు పడుంది వాణి దీక్ష ఇంకే ಅಮೃತಕರೇ ದೀಕ್ಷಾ ಅಂದ್ಕೊರಚ್ಚಿ ಇಲ್ಲದಾದ ಡಿಜೆ ಪಾರ್ದಾರ ಇಜ್ಜಿ ಏನ ರಿಂಗ್ ಟಾಂಗ್ ಸತ್ಯ ಪಲ್ಲೆ ಕಾಮಿಡಿ ಅತ್ತ ಅಂದಿಯಾ ಸತ್ಯ. ಓ ಪ್ರವೀಣ್ ಪನ್ನಿತಲ್ಲೇ ಪುಂದಲ ಓ ಪ್ರವೀಣ್ ಜೋಕುಳ್ಳದಾನೆ ಬೇಲೆ ಬಂಗಜ್ಜಿ ಅಂದು ಬಂಗಜ್ಜಿ ಬರ್ಪೆ ಒಡಿಗು ಧಾರಾವಾಹಿ ಪರೆಗ ಯಾಂಬೋಪೆ ನಿಖಲ್ ದಾಲ ಮನಿ ಪೂಜಾರು ಇಜ್ಜೆ ಶೋಭಾ ತೂಲೆ ಎನ್ನ ಶಾರ್ಟ್ಸ್ ವೀಡಿಯೋ ಉಳ್ಳೇರಾರು ಶೋಭಾ ದೀಕ್ಷಾ ಪ್ರವೀಣ್ ಮತ್ತೆ ಶೋಭಾ ದೀಕ್ಷಾ ಓಡುದಂತೆ. ವನಿತಾ ಮೇಡಮ್ ದಾದ ಉಂಡ ದಾಲ ಎಜ್ಜಿ ಇರು ಪುಲಿ ಮುಂಚಿ ತಿನ್ನೆ ಅನ್ನೋದು ಪುಲಿ ಮುಂಚಿ ಮಂತದಿದ್ದೆ. ದೀಕ್ಷಾ ಏನಾದರೂ ಮಾತಾಡಿ ಸಚ್ಚು ದಾದ ಈ ಪ್ರವೀಣಿಗೆ ಬುರ್ದು ಕೊರ್ನಾ ದೀಕ್ಷಾನು ಸಚ್ಚು ಬುಲಿಪಿ ದೀಕ್ಷಾ ಮಾತಾಡಿ ಆತ ಎಂತಾದ್ರು ಹೋಯ್ತಾ ಬಂಗುಡೆ ಮೀನಿಂದ ಪುಲಿ ಮುಂಚೆ ಬಂತೀನಿಗೆ ಅನ್ನು ಪೂಜಾರಿ ರಾಮಕೃಷ್ಣನ ರಾಧಾಕೃಷ್ಣನ ಎನ್ನ ಯೂಟ್ಯೂಬ್ ಶಾರ್ಟ್ ಉಂಡತಾ ಎಡ್ತುಲ್ಲ ಲಾಸ್ಟ್ ಎಂಕಲ್ಲ ಬೀಚ್ ಇಡು ರಡ್ಡು ಜನ ಕೈ ಪುಗಿಲ್ ಕೈ ಪತ್ತೊಂದಿನ ಶಾರ್ಟ್ಸ್ ಉಂಡು ಐಟ್ ಗೊತ್ತಾಪು ಏರ್ ಬ್ಯಾಂಡದು ದೀಕ್ಷಾ ಎನ್ನ ಶಾರ್ಟ್ಸ್ ಎನ್ನ ಯೂಟ್ಯೂಬ್ಡು ಲಾಸ್ಟ್ ಪೋ ಐಟ್ ಉಲ್ಲ ಬೀಚ್ದಲ್ಲ ಪದ್ಯ ಪನ್ಪುನ ಓ ಪದ್ಯ ಗೊತ್ತುಂಡ ಹಿಂದಿ ಕಬೂತರ್ ಜಾ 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 ಕಬೂತರ್ ಜಾ ಜಾ ಐಟ್ ಉಲ್ಲದುಲ ದೀಕ್ಷಾ ಉಂಡಾ ಬಲೆ ದಾಲ್ ಅಲ್ಲಿ ಅನ್ನು ಇಲ್ಲಿಗ ವನಿತೆ ಇಲ್ಲ ಪೋಂಡ ಬೇಲೆ ದಾರುಂಡು ಎನ್ನೆರಡು ಬತ್ತಲ ಪುಲಿ ಮುಂಚಿಂಡು ಕಟ್ಟದ ಕೋರಿ ಇಜ್ಜಿ ಅವಳು ತುಲೆ ಎತ್ತೆ ಮುಲ್ಪ ಪೆಟ್ಟ ಒಂದೊಂದು ನೆಟೆ ಇನ್ನ 5 ಬಂಗುಡೆ 5 ಬಂಗುಡೆ 100 ರೂಪಾಯಿಗೆ 4 ಬಣ್ಣಿಯ ಎಂಕ ಬಕ 5 ಕೊರಿಯರಾರು ಬಾರಿ ಪಿರಿಯ ಅಗ್ಗ 10 ಪಿರಿಯ ದಾದ ಉಂಡು ವನಿತಾ ಮೇಡಮ್ ಅರೆಗೆ ದಾಲ್ಗೆ ದಾಲ್ ಫ್ರೈ ಉಂಡಾ ಅಂದ ವನಿತಾ ಫ್ರೈ ಉಂಡಾ ಇನ್ನು ಮೀನು ಇಜ್ಜತ ಓ ದೀಕ್ಷಾ ಪೋಯ್ ನಂದು ನೀನಿಲ್ಲದೆ ನಾನು ಊಟ ಮಾಡಲ್ಲ. ದೀಕ್ಷೆ ಇಲ್ಲದೆ ಊಟ ಆಯ್ತಾ ಪ್ರವೀಣ್? ನೀನಿಲ್ಲದೆ ನಾನು ಊಟ ಮಾಡಲ್ಲಗೆ. ಓ ಊಟ ಆಗಿಲ್ಲ ಪುಟ್ಟು ಬಂತು ಸಚಿನ್ ಪುಟ್ಟು ಬಂತು. ಆಯ್ ಪುಟ್ಟು ಒಂದು ಲೈಕ್ ಕೊಡಿ ಪುಟ್ಟು.
ನೀವಿಲ್ಲದೆ ನನಗೆ ಊಟ ಯಾರು ಹಾಕ್ತಾರೆ ಹೇಳಿ ದೀಕ್ಷಾ, ಅವರಿಗೆ ನೀವಿಲ್ಲದೆ ಊಟ ಯಾರು? ಪುಟ್ಟು ಏರುದು ಪುಟ್ಟು ಏರು ಹಾಗೆ ಸೋಕು ತಪ್ಪುದಾರ ಮಾರ್ರೆ ಪುಟ್ಟು. ಲೈಕ್ ದನ್ 21 ಎಂಕ್ 20 ತೋಜೊಂದುಂಡು 20ನೇ ತೋಜೊಂದುಂಡು ಇವತ್ತ ಒಂಜಿ ಬೈಜಿ ನಾನಲ್ಲ ಇವತ್ತು ಕೊರ್ತಾಪುನ ಬನ್ನಾಗ ಎಂಕಲ್ಲ ಅನ್ನ ಪೂಜೆ ಎಲ್ಲ ಕೊಡ್ತಿಜೇರ್ ಮಾರ್ರೆ ಎಂಕ್ ಲೈಕ್ ಆರು ಬರ್ಪುನ್ ಪೋಪಿನೇ ಮೇಡಮ್ ಬಲೆ ಬನ್ನಿ ಮಾತಾಡಿ. ನಿಮ್ಮದು ಬಂಗುಡೆ ಪುಲಿ ಮುಂಚಿ ನೋಡಿ ನನಗೆ ಆಸೆ ಆಯಿತು. ಹೌದಾ, ಮತ್ತೆ ಬರಬೇಕಿತ್ತು, ನಾನು ಕೊಡ್ತೇನೆ ಅಲ್ವಾ. 21 ಲೈಕ್ ಆಯಿತು. ಥ್ಯಾಂಕ್ ಯು ಆಯ್ತಾ ಪುಟ್ಟು, ಥ್ಯಾಂಕ್ ಯು. ಯಾವ ಊರು? ಪ್ರವೀಣ್ ಬಿರಿಯಾನಿ ಬೋರ್ಡಾ ಕೇಳಿ ಏರೆಗೆ ದೀಕ್ಷಾಡನಾ ಶೋಭಾ ಬಲ್ತೀನಿ ಅಲ್ಲಿ ಶಾರ್ಟ್ಸ್ ತೀರ ಬಲ್ತೀನಿ, ಶಾರ್ಟ್ ವಿಡಿಯೋ ವನಿತಾ ಬಲ್ತೀನಿ ಇಜ್ಜಿ ಉಳ್ಳೇರು. ಪುಟ್ಟು ಯಾವ ಊರು? ನಿಮ್ಮ ಫುಲ್ ನೇಮ್ ಹೇಳಿ. ಚಾನಲ್ ಉಂಟಾ? ಚಿತ್ರದುರ್ಗ ಮೇಡಮ್. ಚಾನಲ್ ಇದೆಯಾ? ಚಾನಲ್ ಉಂಟಾ ನಿಮಗೆ? ಯೂಟ್ಯೂಬ್ ಉಂಟಾ? ಊಟ ಬಡಿಸ್ತೀನಿ ನಾನು ಬಂದು. ಯಾರಿಗೆ? ಇವರಿಗ? ಗೋಪಾಲ್ ಕೃಷ್ಣ ಸೇಡ್ ಹಾಯ್. ಬನ್ನಿ ಬೇಗ. ಅಲ್ಲೇ ಬರೋಡಿಗೆ ದೀಕ್ಷಾ ಈ ಬರೋಡಿಗೆ ಹೆಂಗಲ್ಲ ಪಂಚಮಿ ಇಜ್ಜಿ ಮಾರ್ರೆ. ಇದೆ ಮೇಡಮ್. ಚಾನಲ್ ಇದೆಯಾ? ಹಾಗಾದ್ರೆ ನಂದು ವಿಡಿಯೋಗೆ ಹೋಗಿ ಕಮೆಂಟ್ ಹಾಕಿ, ನಾನು ನಿಮಗೆ ಸಪೋರ್ಟ್ ಮಾಡ್ತೇನೆ. ಮತ್ತೆ ಈಗ ನಾನು ಬ್ಲೂ ಕೊಡ್ತೇನೆ ಆಯ್ತಾ ನಿಮಗೆ, ಬ್ಲೂ ಕೊಡ್ತೇನೆ ಆಯ್ತಾ. ಹೊಸದು ಚಾನಲ್ ಅಲ್ಲ ನಿಮ್ಮದು, ಬ್ಲೂ ಕೊಟ್ಟಾಯ್ತಾ. ಅಲ್ಲಿ ಅಭಿ ಸುವರ್ಣ ಅಂತ ಇದ್ದಾರೆ, ಅವರಿಗೆ ಒಂದು ಚಾನಲ್ ಕನೆಕ್ಟ್ ಆಗಿ ಅವರು ಕೂಡ ವಾಪಸ್ ಮಾಡ್ತಾರೆ. ಮತ್ತೆ ಅಸ್ರಾಪ್ ಇದ್ದ, ಅಸ್ರಾಪ್ ಚಾನಲ್ ಚೇಂಜ್ ಮಾಡಿದ್ರ ಅಂತ. ಪ್ರವೀಣ್ ತುಲೆ ತುಯ ಯುವರ್ ಫ್ರಮ್ ಮೇಡಮ್? ಮ್ಯಾಂಗ್ಳೂರು. ನಾವು ಮ್ಯಾಂಗ್ಳೂರಿನವರು. ನಮ್ಮ ಚಾನಲ್ಗೆ ವಿಡಿಯೋ ಮಾಡಿ ಉಡುಪಿ, ಮಂಗಳೂರು, ಕುಂದಾಪುರ. ಹೌದು, ಆ ಕಡೆ. ಪ್ರವೀಣ್ ಮಸ್ತ್ ಮೋಕೆ ಉಂಡು ತುಲೆ ಬಾರಿ ಮೋಕೆ ಅಂದು ಎಂಗ್ ತಿಕ್ಕಿಜಿ ಶಾರ್ಟ್ ಯಾನಿಕ್ ಆಯ್ತಾ. ಲಿಂಕ್ ಸೆಂಡ್ ಮನ್ಪನ್ ಮುಖ ಎಂಗ್ ತಿಕ್ಕನ್ ದಾದ ತಿಕ್ಕನ್ ನಿಕ್ ಅಬ್ಬೋ ಸಚ್ಚಿರುಂಡತ ಪೋದು ನಾರ್ದು ದೀಕ್ಷೆ ಏರಿ ಎಂದು ತೂಡು ಪಂಡದ ಆಟ ಕಟ್ಟದು ಪೋತೀನಿ. ಗೊತ್ತಾ ಉಂಟು ಸಚ್ಚಿ ಸುದ್ದಿ ಇಜ್ಜಿ ಬಂದಾಗನೆ ಎಂಚಲ್ಲೇರು ದೀಕ್ಷಾ ನನ್ನ ಹೆಸರು ಹಾಕಿ ಮೆಸೇಜ್ ಮಾಡಿ ಎಲ್ಲಾದ್ರೆ ಇಡಿ. ಎಂತವಾ ಹೋಯ್ತಾ? ಎಂತ ಹೋಗ್ಲಿಲ್ಲ. ಇಲ್ಲಿ ಕೆಲವು ಹುಳಿಗಳಿವೆ. ಹೌದು, ತುಯರೆಗ್ಲ ಯೋಗ ಬೋರ್ಡು ಈ ತಪಲೆಗೆ ತುಯರೆಗ್ಲ ಯೋಗ ಬೋರ್ಡು ಬರ್ಸ ಬರೋದುಂಟು ಮಾರ್ರೆ. ಏರಕ್ಕೆ ಇಜ್ಜಿ ಬರ್ಸ ಬರೋದು ಇಜ್ಜಿ ಸಚ್ಚು ದಾದಾ ಆಲ್ ಇಂಡಿಯಾ ದಾದಯಾ ಸಚ್ಚು ವಾಟಿಯಾ ಓಲಿಯ ಬರ್ಸ ಇಜ್ಜಿದೆ ಗಾಳಿ ಬರೋದುಂಡು ಗೊತ್ತಾಡ. ಐಕೆ ಅನ್ನ ಕಂಡಿದೆತ್ತ ಓಪನ್ ಮಂತ್ ಐಕ್ ಸಚ್ಚುಗು ದೀಕ್ಷಾ ಬೋರ್ಡ್ಗೆ ದೀಕ್ಷಾಗ್ಲ ಪ್ರವೀಣಿಗ್ಲ ಮುಲ್ ಪೆಟ್ಟಿ ಅಚ್ಚು ದೀಕ್ಷೆಗೋಸ್ಕರ ಪ್ರವೀಣಿಗ್ಲ ಸಚ್ಚುಗ್ಲ ಪೆಟ್ಟು ಕೂಡ ಬಂದ್ಕೊನು ಸಚ್ಚು ಎನ್ನ ಮಂಡ್ಯಡ್ ಕುಜಲ್ ಬೋತನು ಮಲ್ಲೆಜ್ಜದ ಅಂದಿಗೆ ನೆತ್ತಿರಿ ಕುಜಲ್ ಇಜ್ಜಿಗೆ ಯಾವ ಮಲ್ಲೆಜ್ಜಪ್ಪ ಯಾನ್ ಲೈವ್ ಪೋನಾಗ ಜನ ಇತ್ತೇರಿ ಜನ ಇಚ್ಚೇರಿ ಅವಂಚೆನೆ ಈ ಪೋನಾಗ ದೀಕ್ಷಾಗ ಪ್ರವೀಣ್ ಬೋರ್ಡ್ಗೆ ಅತ್ತ ಪ್ರವೀಣಿಗೆ ದೀಕ್ಷಾ ಬೋರ್ಡ್ಗೆ ಸಚ್ಚಿಲ ಬೋರ್ಡು ಉಲ್ಲೆ ಕವಿ ಉಲ್ಲೇರು ಮನೆತಲ ಉಲ್ಲೇರು ಈತ ಅನ್ನೊನ್ನೆ ಬತ್ತೀರು ಮಾರ್ರೆ ಆರ್ಲ ಇಜ್ಜೇರು ಪೋಯೇರು ಕೇಶವನ್ನೇ ಕಡೆ ಪೋತೇರು ದಾದ ಬೇಗೆ ಸಚ್ಚಿನ ಕೇಳಿ ಸಚ್ಚು ಒಲ್ತ ಮಾರ್ರೆ ಪಲ್ಲ ಮಾರೆ ಒಂದು ಗುಟ್ಟ ಅಲ್ಲ ಮನ್ಪುಲ ಪಕಡೆ ಇನ್ನು ದಿನ ಬತ್ ನೆರಡಗೇನು ವಚ್ಚಿ
ಈರುಲ್ಲರು ಗೊತ್ತುಂಡು ಏನುಲ್ಲೇ ಗೋಪಾಲ್ ಕೃಷ್ಣ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ ಗೋಪಾಲ್ ఒకదాದ ನಿನ್ನ అర్బు వనిత ఎక్కడి నుంచి శోభ బైదల అండ వనితర పాతే దినేజి శోభ ఇತ್ತೆ వనితాಗೆ వనిత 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 అరే లెప్లే ఆరు బుక్క పోపేరు ఇన్న ಕೇನು ಜೀರಿಗೆ ಅರೇನು ಏರ್ಲ ಕೇನು ಜೀರಿಗೆ ಅರೆ ನಿಜ ಪಾರ್ ಪಂತಿ ಜೀರ್ದಾಲ ಎಕಡೆ ಪಾತಿರ್ದೆ ಅಂದ ಅರ್ಬತ್ತು ಅವು ಮೋಕೆ ಓ ಶೋಭರ ಡಿ ಪಿ ಚೇಂಜ್ ಆಗ್ತಿರತ್ತೆ ನಂದು ಉಡಲ್ದ ಉಲೈದ ಮೋಕೆ ಅಂದಂದು ಉಡಲ್ದ ಉಲೈದ ಮೋಕೆ ಮುಲ್ಪ ದೀಕ್ಷೆ ಮಾತ್ರ ಪಾತೇರು ಎಂಕು ಲೆಕ್ಕ ಇಜ್ಜಿ ಪಾತೇಂದ್ರ ಆರೆ ಲೆಕ್ಕ ಇಜ್ಜಿಗೆ ದೀಕ್ಷಾಗ ಪೋಡಿಗೆ ಆಂಡ್ ಪೋಯೇರು ದೀಕ್ಷಾ ಪೋಡಿಗೆ ಆಯ್ತು ಜಾ ರೈಡ್ ಹಿಡ್ಕಲದ್ದು ಪೇರು ಒಲ್ತ ಮೋಕೆ ಸಚ್ಚು ಇಂಕ ಒಲ್ತ ಮೋಕೆ ಉಡಲ್ ದಿಂಜಿ ಮೋಕೆ ಉಡಲಿತ್ತಿನ ಮೋಕೆ ಅಪಿದೇ ಬತ್ತೀನಿ ಸಚ್ಚುನ ಎಂದ ನೋಡು ನಾನು ಎದುರಲ್ಲಪ್ಪ ಅದಕ್ಕೆಲ್ಲ ಹೌದೌದು ನೀವು ಎದುರುದಿಲ್ಲ ಅದಕ್ಕೆ ನಾನು ಹೇಳಿದೆ ಅವರ ಹತ್ರ ಅವರು ಎದುರುದಿಲ್ಲ ಎದರಲ್ಲ ಆ ದೀಕ್ಷೆ ಅರ್ಪೋಡಿಜರಿಗೆ ಅಲ್ಲೇ ಬರ್ತೇನೆ ದೀಕ್ಷೆ ಬರ್ತದೆ ಇಜ್ಜಿಂಡ ಮೋಕೆಲ್ಲ ಕಾಮಿಡಿ ಇತ್ತುಂಡತೆ ಅಂದಂದು ರಡ್ಡಲ್ಲ ಇತ್ತದು ಇದ್ದೀರಾ ಇದ್ದೀರಾ ಇದ್ದಾರೆ ವನಿತಾ ದೀಕ್ಷೆ ಇದ್ದಾರೆ ವನಿತಾ ಮ್ಯಾರಿಡಾ ಅಂದ ಮಾರ ಹೆಂಗೆ ಕೇಳ ನೆನಪು ಅಂದತೆ ಮೊಕ್ಕಲೇನಾ ಪ್ರವೀಣ್ ಬಲೆ ಅಂದ ವನಿತಾ ಮ್ಯಾರಿಡಾ ಜೋಕುಲೇತ್ ಕಣ್ಣನಿ ಒಲ್ಪುನು ದಾದಮಂತಂದುಲ್ಲಾರು ಅರ್ಬುದನೇ ಪುನ್ ಹಾಯ್ ವನಿತಾ ಯಾನು ಅನ್ಮ್ಯಾರಿಡ್ ಅಂದು ಶೋಭಾಗ್ ಮ್ಯಾರಿಡ್ ಆಯ್ತು ವನಸ ಅಂಡೇ ಅಭಿಸೋರ್ನ ಬತ್ ಆರ್ಟಿಸ್ಟ್ ಕುಡಂಜಿ ಬ್ಯಾತ ಸೇರ್ಪಾಯರ ಓಕೆ ವನಸ ಅಂಡೇ ಏನೇರೇ ಅನ್ ಪಿನ್ ಬಂತಲೇ ಅಭಿ ಪೋಡ್ಚಿ ನಾನ ಏರನ್ನ ಕನೆಕ್ಟ್ ಆಪುನ ಕುಲಾಪೆ ರೈಕ್ ನೇ ಅಭಿನ ಪಿನ್ ಮಂದೆ ಕನೆಕ್ಟ್ ಆಪಿನ ಕುಲಾಲೆ ಶೋಭಾ ಕನೆಕ್ಟ್ ಅಲ್ಲ ವನಿತಾ ಕನೆಕ್ಟ್ ಆಲಿ ನಮ್ಮ ಕುಡ್ಲದಾರೆ ಕವಿತಾ ಕನೆಕ್ಟ್ ದೀಕ್ಷಾ ಭಾರತಿ ಪ್ರವೀಣ್ ನೋಡಿದ ಎಂತ ನೋಡಿದು ಅಭಿ ಬ್ರೋ ಇಂಕ್ ಇಡ ಒಂಜಿ ಕೇನರ್ ಎತ್ತಿನಿಯೇ ಅಲೆ ಅಭಿ ಕವಿತಾಗ ಇಡ ಒಂಜಿ ಕೇಂದ್ರ ಎತ್ತಿನ್ಗೆ ಪನ್ ಎಂಕ್ ಮದಿಮೆ ಆತುಂಡು ಅಂದೆ ಮದಿಮೆ ಆತುಂಡು ಆ ಜೋಕುಲು ಎಲ್ಲಂಜಿ ಡಿಸೆಂಬರ್ಡು ಮದಿಮೆ ಅಂದು ದಾದೆ ಪನ್ನೆ ಅಲ್ಲೇ ದೀಕ್ಷಾಗ ಪ್ರವೀಣ್ ಅಣ್ಣನ ಮಾತ್ರ ನೆನಪು ಎನ್ನ ನೆನಪೇಚಿ ನೇ ದೀಕ್ಷಾ ಈರೊಂಚು ಸಚ್ಚು ಮೋಕೆಡು ಹಾಯ್ ಸಚ್ಚು ಬಲ್ಲೆ ಓಡಿದಂತ ಬರೆದು ನೋಡಿದಂತೆ ಈರು ಪೆನ್ಸಿಲ್ ಸ್ಕೆಚ್ ಮಲ್ಪೊರತೆ ಅಂದ್ ಕವಿ ಪೋಯಲ್ ಇತ್ತಲ್ ಬತ್ತಲ್ ಇನ್ನ ತಪ್ಪಲ ಮಂಡೆ ಆರತ್ತೆ ಅನ್ನೆ ಪನ್ಪೆ ತುಲೆ ಪನ್ ಬಂದು ಅಂದದೆ ಹೆಚ್ಚು ಒಂಜಿ ಉಂಡು ಮಗೆ ಒಂಜ ಮಲ್ಲನೆಲ್ಯನ ಇತ್ತೆ ಅನ್ನೆನ ಮಾಮು ಅಂಕಲ ಹಾಯ್ ಸಚ್ಚು ಅಲೆ ಸಚ್ಚು ಸಚಿನನ್ನ ಈರೇನ ರಿಯಲ್ ಡೀಪ್ ಪಾಡ್ಲೆ ಪಂಡ ಈರು ಮರ್ಮಲ್ ನಾರ್ಮಲ್ ಓ ಸೈಜ್
ಪೇಪರ್ಡ್ ಮನ್ಪುನಿ ನಾರ್ಮಲ್ ಓ ಸೈಜ್ ಅಚ್ಚು ಬತ್ತೇರು ಕೇಶವನ್ನೇ ಬತ್ತೇರು ಅಲೆ ಹಾಯ್ ಪನ್ನು ಬಲ್ತೊಂದುಲ್ಲೆ ಸಚ್ಚು ಸಚ್ಚು ಆಯ್ಗೆ ಅಲೆ ತೂಳೆ ನಲಿಪು ದೀಕ್ಷಾ ಕವಿ ಉಂಡನಾ ಮರ್ಮಲ್ ದಾದಾ ಸ್ಪೆಷಲ್ ಓ ಸೈಜ್ ಬೋರ್ಡು ಓಕೆ ಗುಡ್ ನೈಟ್ ಆಲ್ಗೆ ಆಯವರಿ ಅದ್ಭುತ ಮಾರ್ ದೀಕ್ಷಾ ಗುಡ್ ನೈಟ್ ಕವಿ ಗುಡ್ ನೈಟ್ ಎನ್ಮೋ ವರ್ಷದ ಅಂದ ಪ್ರವೀಣನ್ನ ಆಜೊಂಡು ಅಕ್ಕ ಗುಡ್ ನೈಟ್ ಓಕೆ ಗುಡ್ ನೈಟ್ ಇಜ್ಜಿ ಉಂಟು ಜಿ ಗುಡ್ ನೈಟ್ ಮಾತೆರೆಗ್ಲಾ ಗುಡ್ ನೈಟ್ ಪ್ರವೀಣ್ ಕುಮಾರ್ ಓಕೆ ಏ ಪ್ರವೀಣ್ ಅಭಿಗ್ ಕನೆಕ್ಟ್ ಅಲ್ಲ ಅಭಿ ನಮ್ಮನೆ ಅಭಿಗೊಂಜಿ ಕನೆಕ್ಟ್ ಆಲೆ ಕವಿ ಪೋಪಿನ ಅಣ್ಣನ ಪುದರಿಜ್ಜಿ ಕವಿನ ಪೋಪುನ ಕವಿಲ್ಲಾಲ್ ನಾರ್ಮಲ್ A4 ಅತೆ ಐರ್ದು ಮಲ್ಲ ಬೋರ್ಡಿಂಗ್ ಅಲ್ಲೇ ಐರ್ಲ ಮಲ್ಲ ಬೋರ್ಡಿಗೆ ಅಭಿ ಈ ಸುರುಟು ಅಭಿನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಅಲ್ಲ ಪ್ರವೀಣ್ ಅಗ್ಲೆ ಸಬ್ಸ್ಕ್ರೈಬ್ ಆಲೆ ಮಾತಾ ಕೇಶವಣ್ಣ ನಮ್ಮ ಕುಡ್ಲದಡೆ ಗೊಂಜಿ ಸಬ್ ಮಾಡ್ಲೆ ಅನ್ನೆ ಪೋಪಿನಿ ಅಂದ ಗುಡ್ ನೈಟ್ಗೆ ಒಂಜಿ ಮಾತ್ರ ಕಂದೋಡು ಮಾರ ಅಡೆಮುಟ್ಟ ಪೋಯ್ ತಂಡ್ರೇಜ ಬೊಕ್ಕದಾದೆ ಗುಡ್ ನೈಟ್ ಪನ್ಪುನಿ ಮಾತ ಅಂಚೇನಿ ಪಂಡಿನಿ ಅತ್ತಿಯ ಏತು ಸಲ ಪನ್ಪಾರು ದಾದಾ ಸವಿತಾ ಪೂಜಾರಿ ಬರ್ತೇರು ಹಾಯ್ ಸವಿತಾ ಪೂಜಾರಿ ಬರ್ತೆ ಹಾಯ್ ಸವಿತಾ ಬಲೆ ಒಂಜಿ ಲೈಕ್ ಎನ್ನ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಒಲ್ತದು ಬರ್ತೀನಿ ಸವಿತಾ ಹೊಸ ಜನ ಸವಿತಾ ಬರ್ತೇರು ಸಚ್ಚಿ ಉಪ್ಪುನಾಗ ಪೂರ ಜನ ಬರ್ಪೇರು ಆ ಬೋರ್ ಮಂಡೆ ಏರಿ ಪೋಪುನಪ್ಪು ಏರಿ ಪ್ರವೀಣ್ ಪೋಯ್ನಾ ಪ್ರವೀಣ್ ಪೋಯ್ ಬರ್ವೆ ಬೊಕ್ಕ ಏಪೋದ ಮಲ್ಲ ಮನ್ಪುಜಾರ ಅಭಿ ಇಜ್ಜಾರ ಅಂದು ಸವಿತಾ ಒಲ್ತು ಬರ್ತೀನಿ ಅಣ್ಣ ಪೋಯ್ ವೇಣೂರಾ ವೇಣೂರು ನಮ್ಮ ಗೀತಾ ಡ್ರೈವರಾ ನಿಂಬೆದಾದಿ ಅಲ್ಲ ತೂಲ ಪಾರ್ದೇರಿ ಅಲ್ಪ ನೀನು ಸ್ಕೆಚ್ದ ಮಾತ ಸ್ಕ್ರೀನ್ ಶಾಟ್ ದೆಪ್ಪಕ ತೂಲ ಏನು ವೇಣುರ್ದ ಮೇರ ಗೀತನಾ ಆಯ್ನ ಐಡ್ ಮಲ್ತ್ ದಕ್ಲೆ ಹೋಗಿಲ್ಲಾನು ಗೊರ್ಚಾ ಪಾಪ ಉಪ್ಪಡಿಯ ಕೊರೋಚಿ ತೀಂದ ಒಯ್ತದೆ ನೋಡಿ ಅಂದು ಸಚಿನ್ ಐಡ್ ಮನ್ಪುಡ್ಚಿ ಎಲ್ಲ ಒಂದು ಸವಿತಾ ಗೀತನಾ ಪೊನ್ನು ಬೋಡ ಮುಂಬೈಗೆ ಬಲೆ ಮಸ್ತುಲ್ಲ ಅಲ್ಲೇ ಪೊನ್ನು ಬೋಡಂಡ ವನಿತ ನಡೆ ಬೋಡಿಗೆ ಅಲ್ಲೇ ಕವಿತಕ್ಕಾಗ ಎನ್ನ ಮಿತ್ತು ಭಾರೀ ಬೆಚ್ಚ ಮಾರ್ರೆ ಐಕೆ ಮಂಡೆ ಬೆಚ್ಚ ಉಂಡ ತನಿಕ್ ಐಕೆ ಓ ಪ್ರೇಮ್ದ ಪಾರ್ದು ಕೊರ್ಪರ ಅಂದು ಸ್ಕ್ರೀನ್ ಶಾಟ್ ಎತ್ತದಿಲ್ಲ ನಮಕ್ ಸಬ್ಸ್ಕ್ರೈಬರ್ ಆಯ್ನಕ್ಲೆ ಪೂರಾರು ಫ್ರೀ ಒಂದು ಕಮ್ಮಿ ಡಿಸ್ಕೌಂಟ್ ಉಂಡಾವ ಹಾಂ ಮುಖದಾದ ಅರ್ಬುದಮ್ಮ ಸವಿತಾ ಪೂಜೆ ಅತ್ತೆ ವೇಣೂರ್ದ ಇರ್ನ ಎಂಕಲ್ಲ ವೇಣೂರ್ದ ಒಂಜಿ ಗೀತ ಡ್ರೈವರ್ ಇತ್ತೀರಿ ಯಾರು ತೋಜಿನ ಇಜ್ಜಿ ಪ್ರೇಮ್ ಎಂಕುಲು ಪಾಡ್ವ ಅಂದ ಅಲ್ಲಿ ಫೋಟೋಗ್ರಾಫಿ ಅದಲ್ಲ ಕಂಡೆ ನೆಂಚ ಫ್ರೇಮ್ ಆಗ್ಬಾಡ್ವ ಸ್ಕ್ರೀನ್ ಶಾಟ್ ದೆತ್ತೆ ದೆತ್ತನಾ ಓಕೆ ಒಕ್ಕಡಿ ಕೇವಲ ಕಾಲ್ಪನಿಕ ಗುಡ್ ನೈಟ್ ಒಂದು ಪೊನ್ನು ವನಿತ ಮ್ಯಾಮ್ ಅಲ್ಲೇ ಪೊನ್ನು ಬಣ್ಣ ಕೂಡ ಬತ್ತು ನಾವಲು ಉಪ್ಪಡಿ ಇಂಕ ನೆಕ್ಸ್ಟ್ ಬೋರ್ಡು ದಾಯೆ ಬೊಂಬಾಯಿಡು ದಾಯನ ದಿಕ್ಕುಡು ಅಂದು ಪೊನ್ನುಗೆ ಜಗದೀಶ್ ಪೂಜಾರಿ ವೇಣೂರು ಎನ್ನ ಕೈತಲ್ ಅಂದ ಇರ್ನ ಕೈತಲ್ಲ ಅಲ್ಲೇ ಮೇರ್ಲ ಬತ್ತೇರು ಸವಿತಾ
ದೀಕ್ಷಾ ಅಕ್ಕ ಗುಡ್ ನೈಟ್. ಅಪ್ಪ ಅಕ್ಕ ಎಂಕಲ್ನ ಇಲ್ಲದ ಗೋಡೆಡ್ ಫುಲ್ ಫ್ರೀ ಮಂದಿ ಅನೇಕರು ತುಯ್ಯತ ಶೋಭಾ ಫೋಟೋಗ್ರಾಫಿಂದ ಗೊತ್ತಾಪು ಒಂಜಿ ಟೈಮ್ ಯಾನ್ಲ ಸ್ಟುಡಿಯೋ ವರ್ಕ್ ಮಲ್ತೊಂದಿತ್ತೆ ಶೋಭಾ ಅಂದು ಅಲ್ಲಿತ್ತಲ್ಲ. ಎಸ್ ಗೊತ್ತಜ್ಜಿ ಗೊತ್ತಿಜ್ಜಿ ಯಾರೇ ಗೊತ್ತಿಜ್ಜಿಗೆ ಏರು ನಮ್ಮ ಜಗದೀಶ್ ಏರಿಗೆ ಅನ್ನ ಅರೆಗೆ ಅನ್ನಗೂ ಪೊನ್ನು ಕೊಡುಗೆ ಪೊನ್ನು ಬನ್ನಾಗ ಬಾರ ಪೇರು ಫೈನಲಿ ಅಕ್ಕ ಫೈನಲ್ ವೇಣೂರು ಅಲೆ ದಾದಾ ವೇಣೂರು ಅಲ ಅಂಗಡಿಯ తెలుపుందానే దీప ఇంకొంచెం తిక్కువ అలే అన్ను కొంచెం తిక్కువ పొన్ను ಬೆಳ್ತಂಗಡಿ ಅಲ್ಪ ವೇಣೂರ ಅನ್ನೊನ್ನೆ ಇಜ್ಜೇರು ಯಾನು ಕೇಶವ್ ಅನ್ನೊನ್ನೆ ಇತ್ತೆ ಬೆಳ್ತಂಗಡಿ ಭೂಮಿ ಬೆಳ್ತಂಗಡಿ ಭೂಮಿದಲ್ಪ ಬೆಳ್ತಂಗಡಿ ಉಜಿರೆ ಕೊಕ್ಕಿಂಜೆ ಚಾರ್ಮಡಿ ಇರಿಗೂ ಮದುಮೆ ಆತಿಜೆ ಏರಿಗೂ ಆತಂಡು ಮಲ್ಲೆಜ್ಜ ಆಂಡಲರಿಗೆ ಆಪುಂಡಿಗೆ ವೇಣೂರು ಮುದ್ದಾಡಿ ಎಂತ ಮುದ್ದಾಡಿ ಈರ್ಪಾಡ್ಲಿ ವಾಂಟೆಡ್ ಬಾರೋಡ್ಗ್ಯಾರಿ ಓಯ್ ಬೆಳ್ತಂಗಡಿ ಒಲ್ಪ ಕಿನ್ನಿ ಆಮೇಲೆ ಸವಿತಡನ ಬೆಳ್ತಂಗಡಿ ಒಲ್ಪ ಅಂದ ಮಾತೆಲ್ಲ ಪೊನ್ನುಕ್ಕೆ ಲೈವ್ಗೂ ಬರ್ತೀನಿ ಆವಾಡ್ದೆ ಎಂಚಾಂಡಲ ಒಂಜಿ ಆವಾಡು ಎಂಕ್ ಕಮಿಷನ್ ಕೊರ್ಲೇವ ಮುಲ್ಪ ಮಾತ ಮದಿಮೆ ಆತಂದು ಅಂದು ಲಾಯಿಲ ದಾದೆ ಜಗದೀಶ್ ಪೂಜಾರ ಲಾಯಿಲ ಊರ್ದ ಪುದಾರ दादा मुकल निकले बम्र टीवी क्रॉस दादा क्रॉस या ಏನೂರು ಕ್ರಾಸ್ ಕವಿತಕ್ಕಾಗ ನಂಜಿ ಅಂದಲೆ ಬಾರಿ ನಂಜಿಂಡು ಕೊಯ್ಯೂರು ಕ್ರಾಸ್ ಮದಿಮೆ ಆಂಡಲ ಕುಡ ಪೊನ್ನು ಮಕ್ಳೆಗು ಪೊನ್ನು ನಾರ್ದು ಕೊಕ್ಕ ಜೈಲು ಕೊಲ್ಲುವರ ಮೀನಿ ಅಂದು ಒಂಜಿ ಓಂಗುದು ಸೈಯರೆಲ್ಲ ಬಿಡ್ಪುಜೇರು ಜನಕ್ಕಲು ಅಂದು ಒಂಜಿ ಓಂಗುದು ಸೈಯರ್ಲ ಬಿಡ್ಪುಜೇರು ನೆಟ್ಟು ಜನಕ್ಕಲು ಎಂಕದೆ ನಂಜಿ ಎಬೆ ದಾಯಗೆ ನಾಚಿಗೆ ಆಪುಜೆ ಒಂದು ರವಿ ಆರು ಜೆಸಿಬಿ ಬರ್ತೀರ ಆಯ್ ಮಾರ್ರೆ ಊಟ ಆಯ್ತಾ ಆಯ್ ಮಾರ್ರೆ ರವಿ ನಂದು ಊಟ ಆಗಲಿಲ್ಲ ರವಿ ನಾನು ಪುಳಿ ಮುಂಚಿ ಮಾಡಿದ್ದೇನೆ ಹೋಗಿ ನೋಡಿ ಅನ್ನನ್ನ ಪೋಯರ ಗೊತ್ತಿಜ್ಜವಾಣಿ ಇತ್ತೆತ್ತೀರಿಯಾ ವನಿತಾ ಏನು ಸ್ಪೆಷಲ್ ಮಾರ್ರೆ ಸ್ಪೆಷಲ್ ಬಂಗುಡೆ ಪುಳಿ ಮುಂಚಿ ಮಾರ್ರೆ ಇವತ್ತು ಅಂದಿಯೇ ಕೋಡೆ ಬಂಗುಡೆ ತಿಂತೆ ಅಂಚ ನಂಜಿ ಅಂದು ಯಾಕೆ ಜನರೇ ಬನ್ನಿ ಜನರೇ ಕಿಪ್ಪಿಗೀರ್ತಿ ಎಂಕಿಲ ಬೋಡಿಯೇ ಉಂಡು ಬಲೆಯೇ ಕೊರ್ಕ ಸಚಿನ್ ಅನ್ನಗವ್ ದಾದಾ ಕಿಪ್ಪಿಗೀರ್ತಿಯ ಶೋಭಾ ಅಕ್ಕ ಗೊತ್ತಾ ಕೊಯ್ಯೂರು ಕ್ರಾಸ್ ಗೊತ್ತುಂಡ ಜಗದೀಶ್ ಶೋಭಾ ಯಾನು ಮಗ್ಗೆ ಆಂಡ ಫಸ್ಟ್ ಏರಂದು ಸತ್ಯಪನ್ ಬೊಕ್ಕ ಹೋಗು ಅಲ್ಲ ಟೊಂಕಯ್ಯ ಮೇಸ್ರಿ ಬತ್ತೇರು ಅಲೋ ಟೊಂಕಯ್ಯ ಮೇಸ್ರಿ ಇತ್ತೆ ಬತ್ತಿನ ಮಾರ ಟೊಂಕಯ್ಯ ಇತ್ತೆ ರಕ್ಷಿತಾ ತುಳುಟ ಅಂದು ಟೊಂಕಯ್ಯ ಮೇಸ್ರಿ ಬತ್ತೇರು ಕಲ್ಲು ತುಂಬರ ಅಂದು ಅವು ಸಚಿನ್ನ ಸಂಬಂಧದಾರ ಕಿಪಿಕೀರ್ತಿ ಅತ್ತು ಸೋಕುದ ಪೊನ್ನು ತಿಕ್ಕದು ಪೊಕ್ಕಡೆ ಓಂಗುಡತೆ ಅಬ್ಬ ರವಿ ಅರಸ್ ಬತ್ತೇರು ಶೋಭಾ ಬನ್ನಿ ಜನರೇ ಬನ್ನಿ ಗೊತ್ತು ಮಾರ್ರೆ ಎನ್ನ ಊರೇ ಆರ್ನ ಅವು ಮೊಲ ಶೋಭನ ಊರು ತಂಕದೆಪ್ಪರೆ ಅಲ್ಲೇ ಮೂಲ್ ಪಾಡ್ದೆ ರವಿ ಅಭಿಸುವರ್ಣನ ಏರಾಂಡಲ ಫೋಟೋ ತೆಪ್ಪರಿತ್ತಂಡ ಪೈಂಟಿಂಗ್ ಮನ್ ಬರೀತ್ತಂಡ ಪೂರ ಪೆನ್ಸಿಲ್ ಸ್ಕೆಚ್ ಪೂರ ನಂಬರ್ ಪಾಡ್ದೇರು ಬೇಗ ಪಾಡ್ಲಿ ಪೈಂಟಿಂಗ್ ಆಲ್ ವರ್ಕ್
ಪೆನ್ಸಿಲ್ ನೇ ಅಭಿ ಯಾನ್ ಇರ್ನಂದೇ ನಾನು ಯೂಟ್ಯೂಬ್ ನೆಟ್ ಲಿಂಕ್ ಮನ್ಪೊಡ ಲಿಂಕ್ ಪಾಡ ಇರಿಗ ಏರನ್ನ ಕಾಲ್ ಮನ್ಪೇರತ್ತೆ ಬೋರ್ಡ್ ಕಿಪ್ಪಿ ಕೀರ್ತಿನಾಗೆಲ್ಲ ಫಿಕ್ಸ್ ಆತನ್ ಅಂದ್ ಮಾರ್ರೆ ಅಂತೂ ನರಕ ಆರು ಟೊಂಕ ಪಾಡೊಂದು ಎತ್ಕಲ್ಲು ತುಂಬೇರು ಆ ಟೊಂಕ ಪಾಡ್ನಾಗ ಈ ಬೂರ್ವೇರ ಅನ್ನ ಸಚ್ಚ ತಿರ್ತುಂಟವಾರು ಬೇಲೆ ಮನ್ಪನಾಗ ಅವು ಏರು ಗೊತ್ತಿಜ್ಜಿ ಶೋಭಾ ಬತ್ತೇರು ಅವು ಅವಲಿಯೇ ರೋಡ್ ಬರಿಟ್ರೆ ಟೊಂಕ ದೆಪ್ಪೆರೇನೆ ಇಜ್ಜುಂಡಲ ಅಂದ್ ಎಂಚ ಬೇಲೆ ಮನ್ಪೇರು ಅಂದು ಯಾಲ ಲೈನ್ ಪಾಡ್ರೆ ಅಲೆಗು ಫಿಕ್ಸ್ ಆತಂಡು ಅಂಚ ಮನಿ ಪಂದಾಯ್ ಗಬಾ ರಕ್ಷಿತಾ ಇಲ್ಲು ಮಲ್ದೋಲು ಅಂದು ವನಿತಾ ಆಲ್ ಗ್ರೇಟ್ ಮಾತ್ರ ಏತುಂದು ಮಂತನಲ್ಲ ಏತು ಆಲ್ ಏರ್ನ ಕ್ಯಾರ್ ಮಂತಿಜವಲ್ ರಕ್ಷಿತಾ ದಾದ ಮಾತ್ರ ಪಾಡ್ದಿರು ಗೊತ್ತುಂಡ ಅಲವೇನ್ ಪೂರ ಗೆನ್ಪ ಅಂದೆ ಮಿತ್ತು ಬತ್ತಲ್ಲ ಅಂಚಿನೇನು ಪೂರ ಬರಿಕಿದಿಯಲ್ ಇಲ್ಲು ಮಂತಲು ಇಲ್ಲಿ ಸಮೇತ ಶೋಕ್ ಮಂತಲ್ ಗೊತ್ತುಂಡ ಗೊತ್ತಿಜ್ಜ ಅಂದ ಅಪ್ಪೆಗೆ ಸರ್ಪ್ರೈಸ್ ಕೊರಿಯಲ್ ಎನ್ನ ಊರಿ ಕೊಯ್ಯೂರು ಕ್ಲಾಸ್ ಅಂದ ಮರಿನ ಶೋಭನಲ್ಲ ಅಲ್ಪನೆಗೆ ಇರೇ ಗೊತ್ತುಂಡ ವನಿತಾ ಮರ್ನ ರಕ್ಷಿತನ ಅಂಚಂಡ ರಕ್ಷಿತಾ ಅಂದ್ ಲೈಕ್ ಓಕೆ ಅರಿಕೊಡಿ ಗೊತ್ತಿಜ್ಜ ಅನ್ನ ಪೂಜಾರಿ ಬರ್ತೀರು ದಾದನ ಗೊತ್ತಿಜ್ಜೆ ಸಚ್ಚುಗ್ ಮಾಲ್ಬೋಡ್ಗೆ ಟೊಂಕನ್ನ ಕೈಯಾರು ಟೊಂಕದಾನೆ ಅತ್ತ ಅನ್ನ ಪೂಜಾರಿ ಟೊಂಕಾಯ ಮೇಸ್ರು ಬರ್ತೀರಿ ಅಲೆ ತುಲೇನೆ ಉಂಡುಗೆ ಬೋಡೆ ಅನ್ನ ವನಿತಾ ಮೇಡಮ್ ಈ ಅತ್ತು ಬರಗೆ ಗೆಟ್ರ ಸಚಿನ್ ಅಂದ್ ಬರ ಕರ್ಮ ಅಲ್ಲ ಇಜ್ಜಿಯಾ ಶೋಭಾ ಆ ಹೆಡ್ಡೆ ಅನ್ಮಂತಂದಿಲ್ಲ ಅಲ್ಲಿ ಒಲ್ತ ರಕ್ಷಿತಾ ಪಿಕ್ಚರ್ ಅತ್ತಿ ಆಲು ನೆತ್ತ ಯೂಟ್ಯೂಬ್ ಇಲ್ಲತೆ ಹಾಲು ಅಲ್ಲೇನ ಪುಗ್ಗರು ಬೇರತೆ ಚೆಕ್ ಏನೇನು ರಕ್ಷಿತನ ಅಲ್ಲಿ ಅಂಚಿನ ದಾಲ ಮಂದಿಜ್ಜಲಿ ಹೆಂಗೆ ಇಷ್ಟ ಅಪ್ಪನಿ ಖುಷಿಯಪ್ಪನಲ್ಲ ತೀಯರೆ ಅಂಚೆನೆ ಉಪ್ಪುಡು ಇಲ್ಲ ಮಂದಲ್ ಗೊತ್ತುಂಡ ಮಾಲುಂಡ ಮಾಲೊಂದಿಜ್ಜೇರಿ ಸರ್ತಲ್ಲೇರು ಮಾತ ಒಂದೇ ದೂರ ಉಂಡು ಅಂದ ಫ್ಲ್ಯಾಟ್ ತೆತ್ತಿನ ತಾಲು ಯಾನ್ ಕಿಪ್ಪಿ ಕೀರ್ತಿನ ಫ್ಯಾನ್ ಅಲೆಗ್ ನೆರವರ್ಚಿ ಬೇಜಾರ ಹಾಪುಂಡು ಗುಲಿಪಯಾಳು ಈ ಕಿಪ್ಪಿ ಕೀರ್ತಿನ ಫ್ಯಾನ್ ಲಾಲ ಅಲೆಗಿ ಏಸಿ ಲಾಲ ಎಂಗ್ಲದ ಆಲ ಬೇಜಾರಿಜ್ಜಿ ಅವಳಿಗೆ ಇಟ್ಟು ನಮ್ಮಟ್ಟು ಬಲೇವಿ ಓಡೆ ಬರಡು ಎಂಕ್ ಮೇಸ್ತ್ರಿ ಬುರ್ಚಿ ಆಲ್ರೆಡಿ ಇಲ್ಲ ಮಲ್ತು ದೀತ ಅಂದ ಪೈಂಟರ್ ಬೋಡ ಕಿಪ್ಪಿ ಕೀರ್ತಿ ಈಸ್ ಬೆಟರ್ ದೆನ್ ಪಿಕ್ಕಿ ರಕ್ಷಿತಾ ಕಿಪ್ಪಿ ಕೀರ್ತಿ ಅಲ್ಲ ಒಂತ ರಾಂಗ್ ಇಯದು ఆయన ಲವ್ ಮಂತದ್ದು ఆయన ಇಡೀ ಪಬ್ಲಿಕ್ ಮಂತದ್ದು ನರಕ ವನಿತಾ ಮೇಡಮ್ ಯಾನು ಮೊಲ್ಲ ರಕ್ಷಿತನ ತೂಪೆ ಏನಿಲ್ಲ ಅನ್ನ ಪೂಜೆಗೆ ಸಾಮಾನು ಮತ್ತು ಕಂತಲ್ಲತ ಮಸ್ತ್ ತೂಪೆ ಹೆಂಗೆ ಇಷ್ಟ ಆಪಿ ನಿಂಗೆ ಕಲ್ಲ ತೀಯಾರ ಮಸ್ತ್ ಖುಷಿ ಆಪಿ ಯಾನ್ ತೂಪೆ ಅನ್ನ ಊರ ಕೆಲಸ ಎಲ್ಲ ಆತನು ಪೈಂಟರ್ಲ ಆತನು ಬೇಡಗೆ ದೇ ಅನ್ನು ನಮ್ಮ ಅಭಿ ನಾನು ಪಿನ್ ಮಂದೆ ಅರೆಗೆ ಒಂಚೂರು ಇಡು ಕಮ್ಮಿ ಸಬ್ಬಲೇವಿ ದಾದೇನು ಅನ್ನೋನ 9ಕ್ಕೆ ಕೇಶವ್ ಅಂದ 9ಕ್ಕೆ ನಂದುಲ್ಲರಿಗೆ ಕೇಶವ್ ಕಟ್ಟದ ಪುಲಿ ಮುಂಚುಂಡು ಎಜ್ಜಿ ಬಂಗುಡೆ ಪುಲಿ ಮುಂಚುಂಡು ಇದೇ ಕಟ್ಟದ ಬಾಯ್ ಗುಡ್ ನೈಟ್ ಎಂಕ್ ವರ್ಕ್ ಉಂಡು ಪಿಲಿತಾ ಮಂಡ್ಯದ ಓಕೆ ಬಾಯ್ ಗುಡ್ ನೈಟ್ ಅಂದು ಎಂಕ ಲೆಕ್ಕಕ್ಕೆ ಉಪ್ಪೊಡು ಎಂಕಲ್ಲಕ್ಕ ಉಪ್ಪೊಡು ಅಂದು ವನಿತಾ ಮ್ಯಾಮ್ ದಾಲ ಉಂಡೆ ಮೇಡಮ್ ಬಾಯ್ ಆಲ್ ಫ್ರೆಂಡ್ಸ್ ಅಭಿ ಬಾಯ್ ಗುಡ್ ನೈಟ್ ಟಾಟಾ ಬಾಯ್ ಬಂಗುಡೆ ಪುಲಿ ಮುಂಚುಂಡು ಪೋಲಿ ಅಂದ ಎನ್ನ ಇಲ್ಲಡೆ ಮಂದೆ ದೇ ಅನ್ನು ಯಾ ಬಂಗುಡೆ ಪುಲಿ ಮುಂಚು ಪಾಡ್ದೆ ತಿಲ್ಲೆ
ಕನ್ನ ಬಿಡ್ಚ ಕನ್ನ ಬೂಡು ಹೆಂಗೆ ಬೋಡು ಮನ್ಪು ನಕಲು ಇಜ್ಜೇರಿದ್ದೆ ಐನು ಬಂಗುಡ ಯಾರು ಮಾತ್ರ ಮಂಡೆ ತಿಂಡೆ ಆಯ್ತಾ ಬಂಗುಡಿದ ಬಂಗುಡಿ ಇಷ್ಟ ಇಂಕ್ ಅಂಚ ಬಂಗುಡಿದ ಮಂಡೆ ತಿಂಡೆ ಐನೀರ ಪಾಡ್ಲಿ ಪುಳಿ ಹುಂಚಿ ಗಟನೆ ಪಾಡ್ಲಿ ತಿನ್ಬು ಜರ ಯಾನ್ ತಿನ್ಪೆ ನಿನ್ನ ಕುಲೆ ಐನ್ ಮೀನ್ ಅಂದು ಬನಿತ ಐನ್ ಮೀನ್ ಎಂಡತ ಮೀನ್ ಕಮ್ಮಿ ಅಂಡ ಮೀನ್ ರುಚಿ ಜಾಸ್ತಿ ಕವಿತಕ್ಕನ ಕುಲೆ ಓ ಬಂಗುಡೆ ಪುಲಿ ಮುಂಚಿ ಓಲು ಬಂಗುಡೆ ಎನ್ನ ನೆಟ್ ಚಾನಲ್ ಪಾರ್ದಿ ಇನ್ನು ಮಧ್ಯಾಹ್ನ ಮಂತಿನ ಪುಲಿ ಮುಂಚಿ ಸಚಿನ್ನ ಕುಲೆಗೆ ಸಚಿನ್ನ ಕುಲೆ ಅಣ್ಣನ ಕುಲೆ ಸಚಿನ್ನ ಕುಲೆ ಆಟಿಡತ 15 ಮುಟೈ ಪುಲಿ ದಾನಿ ಪುಲಿ ಮುಂಚಿಗೂ ತಿಂಗೆರದ ಅಲುಂಡ ಇಜ್ಜಿ ಇದು ಮೀಂದ ಮುಟ್ಟದಿಲ್ಲೆ ಅವೇ ದಿಂಗುನು ಚಂದಾಯಿ ಮರಾಡೆ ಮುಟ್ಟದು ಫ್ಯಾಕ್ಟ್ರಿ ಕಂತೀತೆ ಇಂಕದೇನೆ ಪೇಜ್ ಅದ ಶೋಭಾ ಅದೇ ಶೋಭಾಗು ಚಾರ್ಜ್ ದಿಕ್ಕಾರೆ ಚಾರ್ಜ್ ಓಕೆ ಪುಲ್ಲ ಹೆಂಗೆ ಪೊಡಿಗೆ ಹಾಪುಡು ಶೋಭಾ ರಾತ್ರಿ ನಿದ್ದೆ ತೋಜು ಪುಲೆ ಅಲ್ಲೇ ಪೋಡಿಗೆ ಹಾಪುಣ್ಗೆ ಕವಿತಕ್ಕನ ಮಲ್ಲ ಪುಲೆ ನೀರು ದೋಸೆ ಉಂಡು ಪೋಲಿ ಎಲ್ಲ ಉರ್ದು ದೋಸೆ ಯಾನ್ ಕುಲ್ಲುವೆ ಓಡ್ತೀರ ಅಂದ ಅಲ್ಲೇ ಪೋಡಿಗೆ ಹೆಜ್ಜಿ ಗುಡ್ ನೈಟ್ ಅನ್ನು ಪೂಜಾರಿ ದಾನಿ ಜಪ್ಪುನೆ ಪೋಪಿನ ಬೇಗ ಬೊರ್ಚ ಐನಿ ಚಾಬರ ನೆನಪು ನಡಪು ಸಚಿನ್ ಕುಲೆ ನಡಪು ನಾಯಿ ನೀರು ದೋಸೆಗೂ ದಾದ ಉಂಡು ಮುರ್ಕರೆ ವನಿತಾ 6 ನೀರು ದೋಸೆ ಮಂಪೇರು ಎನ್ನ ಪುಲಿ ಮುಂಚಿದ್ದವೆ ದಾನೆ ಪೋಪರ ರಂದು 6 ಗುಡ್ ನೈಟ್ಗೆ ಶೋಭಾ ವನಿತಾ ಯಾನುಲ್ಲ ಯಾನು ಜಪ್ಪುನಾಗ ಒರ್ಮರೆ ಹಾಪುಂಡು ಅಂದು ಅರ್ನ ಒರ್ಮರೆ ಅನ್ನಾಗ ಎಂಕಲ ಲೈವ್ ಲ್ಯಾಂಡ್ ಹಾಪುಜಿ ಅರೆ ಟೈಮ್ ಹಾಪುಜಿ ಹಬ್ಬಾ ಯಾನುಲ್ಲ ವನಿತಾ ಮೇಡಮ್ ನೀರುಪ್ಪಲಿ ಆರುಲ್ಲರಿಗೆ ವನಿತಾ ಅಂಚನ ವನಿತಾ ಕೊಂಚಿ ಮಗೆ ಪುನತ ಇತ್ತೇಲರ ఆయనకి ఎంకలేగా అండి ఏలరాతజీ ఓకే గాయస్ గుడ్ నైట్ ఆల్ అందు మూలు ಬಂಡಲು ಇರು ಉಂತಲೆ 18 ಮುಟ ಅಂದು ಮೂಲು ಒಂಜಿ ಗುಡ್ ನೈಟ್ ಬರ್ತನು ಗುಡ್ ನೈಟ್ ಕುಲೆ ಅಲ್ಲ ಒರಿಜಿನಲ್ ಏನ ಫೋಟೋ ಬರ್ತನ್ ತುಲ ಸಚ್ಚುನ ಅಲ್ಲಿ ಪೋಯಿನ ಅಂದು ಅಚ್ಚು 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 ಗುಚ್ಚು ಅಚ್ಚು ಗುಚ್ಚು ಏರ್ಲ ಇಜ್ಜಿ ಅಂಚ ಗುಡ್ ನೈಟ್ ಪನ್ನಿ ಇತ್ತೇರಿಯೇ ಸಚಿನ್ನ ಡಿಪಿ ಬತ್ತು ತುಲ ಆಯನೇ ಅಂದು ಅವು ಆಯನೇ ಅಂದ ಏರೇ ಗೊತ್ತು ಅಲ್ಲಿ ಆಟ್ಕೊಡ್ಬುರ ಕೇಶವನ್ನೇ ಪೋಯೇರು ಯಾನು ವನಸ್ ಮಲ್ಪವೆ ಆವು ಬನ್ನಿ ತಪ್ಪೋದು ವನಸಂಪ್ಲೆ ಹೋಗಿ
ಓಲು ಇಜ್ಜಿ ಇಜ್ಜಿರಿ ಏರು ಉಳ್ಳಿರಿ ಇತ್ತೆ ಇತ್ತೆರತೆ ವಚ್ಚು ಪೊಯ್ನತೆ ಓಕೆ ಅಲ್ಲ ಬಿದ್ದಾಡು ಆಗ ಬಸ್ ಬರ್ತೇನೆ ಈಗ ಅಂದ ಡೀಪಿಡ್ ಏರ್ ತೂಲೆ ನಂಚೂರು ಸಚ್ಚು ನಂಚೂರು ಅವು ಜನ ಏರ್ ತೂಲೆ ನಾಡುಡು ಜಯಂತಿಕೆ ಹಾಯ್ ಅಕ್ಕ ಜಯಂತಿ ಬಲೆ ಬಲೆ ಜಯಂತಿ ಹೇರ್ ಕಟ್ ಮಾಡ್ಬೋದು ಇತ್ತ ರಾತ್ರಿ ಅಲೆ ಸಚಿನ್ ಲಾಗ ಮಂಡಗಿಸ್ಲೆ ಮೀಪುನ ಮಂಡೆ ಬೆಚ್ಚ ಇಜ್ಜಿರೆ ಕಾಲಿ ಮಂಡೆ ಪೂಜಿನ ಆತೆ ಮಂಡೆ ನೀರಿಂಚಮೈತು ನಾನು ಸಚ್ಚು ನಂಚನೆ ಮಂತೀನಿ ರಾತ್ರಿ ಡೇ ಮಲ್ಪುನು ಪಗೇಡು ಟೈಮ್ ಇಜ್ಜಿ ಅಂದೆ ಓಕೆ ಓಕೆ ಅಮ್ಮಿ ಕೋರಿ ರೊಟ್ಟಿ ಜಯಂತಿಕೆ ಬತ್ತೇರು ಕೋರಿ ರೊಟ್ಟಿಗೆ ಆರ್ಪಾಡಕ್ಕೂ ಗಮ್ಮತ್ತು ಕೊರ್ಲಿ ಕೋರಿ ರೊಟ್ಟಿ ಇಂದು ಐಕ ಕೋರಿ ರೊಟ್ಟಿಗೆ ಕೋರಿ ರೊಟ್ಟಿ ನಮ್ಮ ಪುಟ್ಟು ಇತ್ತೀನಿ ಪುಟ್ಟು ಹೊಡೆಗೊಂಡು ಪುಟ್ಟು ಅವಿಯರು ಡಿ ಪಿ ಸಚ್ಚುನ ಡಿ ಪಿ ತುಲ ಏರು ಪಂತು ಓಡು ಭಯಂಗ ಉಂಟು ಲೈಕ್ ಏ ಬ್ಯಾಯ್ ಓ ಡಿ ಪಿ ಪಾಟ್ ಮಾರ್ರೆ ಸಾವು ಅಂದು ತೆತ್ತೀನಿ ಮಾರ್ರೆ ಅವು ಎನ್ನ ಮಾಮೂನ ಡಿ ಪಿ ಎಬೇ ಅಂದು ಇತ್ತೆ ಚೇಂಜ್ ಮಾಡ್ತೀನಿ ಇತ್ತೆ ಬೇತೆ ಎಕಡೆ ಬೇತೆ ಇತ್ತು ನಿತ್ತೆ ಬೇತೆ ಚೇಂಜ್ ಮಾಡ್ತೀನಿ ಪಾಡ್ಲನ್ನ ಸಚ್ಚು ಓ ಸಚ್ಚು ಅಕ್ಕ ವರ್ಕ್ ಉಂಡು ಬಾಯ್ ಓಕೆ ವರ್ಕ್ ಮನ್ಪರ ಜಗದೀಶ್ ಎರೆಗೆ ಒಂದು ಚಾನಲ್ ಇಜ್ಜತೆ ಓಕೆ ಸಪೋರ್ಟ್ ಮೆಸೇಜ್ ಜೊತೆ ಓಕೆ ಓಕೆ ಆವಿಯೇ ವರ್ಕ್ ಮನ್ಪಲೆ ಬಾಯ್ ಬಾಯ್ ಗುಡ್ ನೈಟ್ ಇಲ್ಲ ದಾದ ವರ್ಕ್ಗೆ ಜಗದೀಶ್ ಸೋಬಕೆನ್ನಿ ಓ ಅಲೇ ಅಚ್ಚು ಅಲೇ ಕೇಶವಣ್ಣ ಹೋಗೆ ಬಾ ದೇವರೇ ದಾದ ಪೂರ ಬೋಪಿನ ದಾನೆ ಪೂರ ಬೋಪಿನ ಅಂದಿ ಪೂರ ಬಲ್ತಂಬೂಂದ್ಲಿರ್ ಮಾತ ಇವಿ ಪತ್ತಾಯಿನಿ ಬಾಯ್ ಗಾಯ್ಸ್ ಎಂತ ಗಾಯ್ಸ್ ಬಾಯ್ ಇಲ್ಲ ಇಕ್ಕೋರು ಬೊಕ್ಕ ಬಾಯ್ಗೆ ಇಲ್ಲ ಬೋಬಿನಾ ಯಾಲ ಒಂತೆ ಗೊತ್ತು ಕುಲ್ವೆ ಇರೇಗ ಕೊರದು ಲೈಕ್ ಎಂಕದಾಯ್ ಅವಿ ನಿಕ್ಕದಾದ ಮನ್ಬರ ಬಾಯ್ ಬಾಯ್ ಪಂಡ ಬುಡೇದಿ ಅರ್ಥ ಬಿ ಬಂಡ ಬುಡೇದಿ ಅರ್ಥ ಅಂದಂದು ಅವು ಬಾಯ್ ಬಾಯ್ ಶಾರ್ಟ್ ಕಟ್ ಇತ್ತ ಪೂರ ಕಪ್ಪೆ ಸುಕ್ಕ ಬಿಡ್ಚ ಏರಿಗ ಅರೆಗ ಅನ್ನುಗ ದೇ ಅನ್ನು ಇರೇ ಕಪ್ಪೆ ಸುಕ್ಕ ಬೋಡ ಅತ್ತು ಕೇಶವನಗ ಬೋಡ ಕೊಯ್ಯೂರು ಕ್ರಾಸ್ಡು ಶಾಪುಡಕ್ಕ ಶೋಭಾ ಕೊಯ್ಯೂರು ಕ್ರಾಸ್ಡು ಶಾಪುಡುಗೆ ಶೋಭಾ ಟೀಚರ್ ಇಂಗ್ಲೀಷ್ ಮೀಡಿಯಮ್ದ ಶೋಭಾ ಕೊಯ್ಯೂರು ಕ್ರಾಸ್ಡು ಶಾಪುಡ್ಗೆ ತುಲಾ
గుర్తుండా? అరే గుర్తుండే జగుతుజీ. శోభ గుర్తుంటావా? ఓ షాపు జగదీష్. ಗುರ್ತ ಇಚ್ಚಿ ಓ ಶಾಪ್ಗೆ ಈರ್ದಾದೆ ಒನ್ನ ಸಾಂಡ್ ಐತೆ ದೀಡ ತಿಂಡಿನ ಒನ್ನ ಸಾತಿಜಿನ ನಾವು ಅಕ್ಕ ಪೂರೆಲ್ಲ ಪೋಯಿನ ಮಾತ ಪೋಯಿನಿ ಸಚ್ಚಿನ ಅಂಡಲ ಸಚ್ಚಿನ ಅನ್ನಡ ಪಾತೆ ರುಚಿ ದೀಪಿ ಪಾಡ್ನೇಟ ಸಂಗಾತಿ ಟಯರ್ಸ್ ಶೋಭಾ ಸಂಗಾತಿ ಟಯರ್ಸ್ಗೆ సత్య సచిన్ ఏర్ పన్నెట్టు ఏర్లో పాతారు వచ్చి గొప్ప బాగా ಗೊತ್ತಿಜ್ಜಿ ಎಂಕುಲು ಎಂಕುಲು ಐಟೇನೇ ಪೋಪಿನಿ ಇಲ್ಲಾಗು ಜಯಂತಿ. ಓಕೆ ಗುಡ್ ನೈಟ್ ಅಕ್ಕ. ಓಕೆ ಗುಡ್ ನೈಟ್ ಜಯಂತಿ. ಬಾಯ್. ಥ್ಯಾಂಕ್ಸ್ ಅವೆಲ್ಲ ಬರ್ತೀನಿ ನಿಖುಲ ಐಟೇ ಬಿನಾ కవి ఎస్కేప్ గుడ్ నైట్ బంద్ పోయినత శుభోగ్యకి అయితే పోవచ్చి కుల్లే ఉప్పడి అయితే పోవచ్చా కుల్లే ఉప్పడిಗೆ ಮೇರು ಕೇಶವನ್ನೇ ಅತ್ತಿ ಕೇಶವನ್ನ ಐತೆ ಅರೆ ನೀ ಅನ್ನ ಲೈವ್ ಬರ್ಪುನಿಜ್ಜಿ ಯಾ ಮುರಾಣಿ ಪೋತೆ ಕೋಡೆ ಲೈವ್ ಮುಗಿನಾಗ ಹೆಂಗ್ ತರ ಬೆನೆತ್ತು ನಾ ಅಂಜೆ ಇದೆ ಮುರಾಣಿ ಕೋಡೆ ಬೈಜಿರಾರು ಮುರಾಣಿ ರಾತ್ರಿ ಪೋತೆ ಕೋಡೆ ಬೈಜೇರು ಇನ್ನಿಲ್ಲ ಇಜ್ಜೇರು ಲೈವ್ ಮಂದಿರ ಇಜ್ಜೆ ಗೊತ್ತಿಜ್ಜಿ ಮಂದಿ ಜೇರ ಅಂದತೆ ಲೈವ್ ಇಪ್ಪಡಿ ಶೋಭಕ್ಕ ನೈಟ್ ಲಕ್ಕದು ಪಿದೈಪೋನಾಗ ಬಾವನ ಲೆಪ್ಪುಲೆ ಕವಿನ ಕುಲೆ ಪುಂಡ್ಗೆ ಇತ್ತೆ ಬರ್ಪಾಲ್ ಶೋಭಕ್ಕ ಈರು ಕೊಯ್ಯೂರು ಕ್ರಾಸ್ದು ಉಂತು ತೂಂಡ ಎದೂದ ಅಂಗಡಿ ಅವೇ ಶೋಭಾ ಈಗಲ ಊರ್ದ ಬುದರ್ ಮತ್ತೆ ಲಾಯ್ಕೊಂಡು ಮಾರೆ ಹೆಂಗೆ ಹಂಚಿ ಬರ್ತದೆ ಗೊತ್ತಿಜ್ಜಿ ಒಡೆಗ್ಲ ಚೂರು
ಒಬ್ಬ ಟಿವಿ. ಓಮಾ ಅರ್ಣ ಭಾವನ ಇಲ್ಲಡು ಗಣಪತಿ ಅಡೇ ಪೋತೇರು ಈರ 2 ದಿನ ಇಜ್ಜೇರಾ ಅಮ್ಮ ದೆಕ್ಕುದಿಲ್ಲ ದೆಕ್ಕಡ ಎಲ್ಲ ದಾದ ದೋಸೆ ಇಲ್ಲ ಖಾರ ಹೆಚ್ಚಿಗೆ ದಾದ ಹೋಂಡು ಅಮ್ಮ ಅಂದ ಶೋಭಾ ಒಂದು ನಿಮಿಷ 5 ನಿಮಿಷ ಉಂತಲೆ ನಾನು ಇತ್ತ ಬರ್ಪೆ ಜಸ್ಟ್ ವೆಯ್ಟ್ ಓಕೆ ನಾನು ಮ್ಯೂಟ್ ಮಾಡ್ಬಿಟ್ಟು ಟಿ ಸೌಂಡ್ ಕೇಳು.
ಶೋಭಾ ಬತ್ತೆ ಒಂಚೂರು ಉಂತಲವ ಒಂಚೂರು ಅರಿ ಕಡೆಯರ ಬತ್ತೆ ಭತ್ತದ ಬರ್ಪಾಯನ ಒಂಚೂರು ಉಂತಲ ಸೌಂಡ್ ವರ್ಕ್ ಮಿಕ್ಸ್ ಇದೆ ಐಕ್ ಸಾರಿ. ಬಲೆ ಶೋಭಕ್ಕ ಒಲ್ತ ಶಾಲೆಡೆ ಉಪ್ಪುನು ಪೂರ ಪೊಯ್ಯರ ಹಾಯ್ ಕೆ ಹೇಗಿದ್ದೀರಾ? ನಾನು ಸ್ವಲ್ಪ ಅಕ್ಕಿ ಅರಿಗಡೆ ಹೋಗ್ತೀನಿ ಶೋಭಾ ಅನಿತಾ ಮೋತಿಜೇರಿಯ ಪೂರ್ವ ಒಳ್ಳೇರು ಅನಿತಾ ಬಾ ದಾದಿ ಶೋಭಕ್ಕ ಒಲ್ತ ಶಾಲೆದ ಟೀಚರ್ಗೆ ಸುದೇಶ್ ಕೋಟ್ಯಾನ್ ಓಲ್ಲರು ಯಾನುಲ್ಲಿ ಟೀಚರ್ ಇದು ಪನ್ನಿ ಏರಿಗೂ ಏರು ಯಾನ್ ಬನ್ನಿ ಶೋಭಾ ಟೀಚರ್ ಯಾನ್ ಹರಿ ಪಾಂಡ ಮಿಕ್ಸಿ ಸೌಂಡ್ ಬರ್ಪುಡಿ ಐ ಕ್ಯಾನ್ ಮ್ಯೂಟ್ ಮಂತದ್ದು ಕಂಡಿಗೆ ಹಂಚಿದ ಅದು ಒಂದ ಕಂಡಿ ಸ್ವಲ್ಪ ನೇರ್ಲೆ ಬಂದು ಕುಳ್ದೀನಿ ಐರಿಗ್ ಯಾನ್ ಬನ್ನಿ ಅಮ್ಮ ದಾದ ಕರಂಚಿಂಡು ಅಲ ಪೂರ ಖಾಲಿ ಅಂಡು ಒಂದೆತ್ತು ಘಾಟ್ ಬರೋದುಂಡು
ಅಂದಲ್ಲ ಬಾ ದೀದಿನೇ ಪಿಜ್ಜಾ ಅಂದು ಬಗ ಯಾನ್ ಬನ್ನಿ ಎರಡ ಕಡಿತೀರು ಹೋಲ್ತಾರ್ಗೆ ನಾಲ್ಕ ಟೀಚರ್ ಬಂಡೆ ಕರಂಚಿನ್ಮಾ ಎಂಚಿನಿಜ್ಜಿ ಕಮ್ಮೆನ್ ಬರಂದುಂಡು ಏ ಓಕೆ ಓಕೆ ಅಂದ ಅವೇ ಮೀನ್ದಾನೆ ಅವು ಒಂದೇತನ ಅವಳ ಕಾಸಿ ಮಾಡ್ತಾನ ಅಂದ ಹಾಂ ಅವು ತಿಂದ ಇರ್ಬೇಕು ಆ ಒಂಚೂರು ಇರ್ತೀವಿ ಅವು ಆ ಪ್ಲೇಟ್ ಅವೇನು ಸೌಂಡ್ ಫ್ಯಾನ್ದ ಫ್ಯಾನ್ದ ಶಬ ಫ್ಯಾನ್ದ ಸೌಂಡ್ ಫ್ಯಾನ್ ಫ್ಯಾನ್ ಒಂಚೂರು ಕಜ್ಜಿ ಬಿತ್ತು ನಮ್ಮದು ಕಾಲು ಬರ್ತೀರ ನಾನು ಅರಿಕಡೆ ರೇపు ಓದಿತ್ತೇನಾ ಜಗದೀಶ್ ಪೂಜಾರಿ ಓಕೆ ಅರಿಕಡೆ ಮಿಕ್ಸಿಡ್ ಉರ್ದುದ ಎಲ್ಲ ದೋಸೆ ಮಾಡ್ಕೊಂಡು ಮಿಕ್ಸಿಡ್ ಪಾಡ್ ಸೌಂಡ್ ಬರ್ಕು ಕಂಡದೆ ಮ್ಯೂಟ್ ಮಾಡ್ತಿದ್ದೆ ಮುಲೆ ಎಕ್ಕಲೆತ್ತೀನಿ ಕಾವೆಲ್ಲ ಬಾಕ್ಸ್ ಬಾಕ್ಸ್ ಬೋರ್ಡ್ ಹೋಯ್ತಾನಲ್ಲ ಬಾಕ್ಸ್ ಅದು ಕಾಲ ಬೋರ್ಡ್ ಹಾಕು ಬೊಕ್ಕ ಬೊಕ್ಕ ಅಂತ ರೇಟ್ ಉಂಟು ಹಾಂ ಹಿಂಗೆ ಅವೇನು ಕೂಡ ಬಾಳ ಮುಂಚಿನ ಘಾಟ್ ಅವು ಸಕ್ಕದ ಬಡಿ ಪಾರ್ದು ಪಾರ್ದು ವನಸಾಂಡ ಶೋಭಾ ವನಿತಾ ವನಸಾಂಡ ಜಗದೀಶ್ ಇನ್ನ ವನಸಾಂಡ ಚಿಮ್ಮಿಲ್ ಬರ್ತಾರೆ ಮಾತಾ ಅದ ಓ ಕಾರಂಜನದ ಹತ್ತು ಬಿದೈಡ್ ನಮಸ್ತೆ ತಾದಿ ರೀ ಪಿಚಿಡ್ ಗುಂಪುಡ ಪುರಿ ಗುಂಪುಡ ಬೀಗ ಆಂಡ ಎನ್ನಲ ಮನ ಓಡ ಯಾನ್ ಅರಿಗಡೆ ಬಂದಿತ್ತೆಯ ಅಂಚೆ ನಾವು ಮ್ಯೂಟ್ ಮಾಡ್ತಿದ್ದೆ ಇಂಗ್ಲಿ ಘಾಟ್ ಇತ್ತಲ್ಲ ಬರೋದು ಅವೆಂಚ ಸೈಡ ಇನ್ನ ಇರ್ನ ಆಂಡೆ ಅಂದೆ ಹೊರಸಾದ ಬತ್ತಿನ ಮನೆಯಿಂದ ಹಿರಿಗ ಪುಲಿ ಮುಂಚಿ ಉಂಡು ಹೆಂಗಿದ್ದ ಮಲ್ಲೆ ಜಲ ನೈತರ ಗಮ್ಮತ್ ಎನ್ನ ಲೆಕ್ಕಡ್ಲದಿನ್ ಕೋರಿ ಇಜ್ಜಿ ಅವು ನನ್ನ ಡ್ರೇಯ ಅವರಂಚ ಹಾಯ್ ಇಂಬ ಅಂದು ಬತ್ತಿನ ತಾಯಿ ಹೂ ಆಯಿ ಹೂ ಬತ್ತಿಂದ ತ 1,000 ಇದ್ರೆ ಗೂಗಲ್ ಪೇ ಮಾಡು ಆಯ್ತು ಮಾಡುವ ಅದಕ್ಕೇನಂತೆ ಮಾಡುವಾಯ್ತಾ ಮಾಡುವ ಮಾಡುವ ನಂಬರ್ ಸೆಂಡ್ ಮಾಡು ಇವರಿಗೆ ಅಬಿಗೆ ಸೆಂಡ್ ಮಾಡು ಹಿಂಗೆ ಚಿಮ್ಮಿರಿ ಬಾಳ ಸಾಕಷ್ಟು ಅವನಿಗೆ ಅಷ್ಟು ಸಾಕಂತೆ ಯಾಕೆ 1,000 ನೀನು ಸಹ ನಂಬರ್ ಸೆಂಡ್ ಮಾಡು ಅಲ್ಲಿ ಅಭಿ ಕೊಡ್ತಾರೆ ಆಯ್ತಾ ಅಭಿ ಅವರು ಕೊಡ್ತಾರೆ ಅಭಿ ಕೊಡ್ತಾರೆ ಅಭಿ ಕೊಡ್ತಾರಾಯ್ತಾ 1,000
ಅನ್ನೊನ್ನೆ ಕೊರುವೇರು ಸಾಕಾ ನಂಬರ್ ಸೆಂಡ್ ಮಾಡಾಯ್ತಾ. ನೀನು ಫಸ್ಟ್ ಒಂದು ಲೈಕ್ ಕೊಡು, ಆಮೇಲೆ ನಿನಗೆ ಹಣ ಕಳಿಸುವ. ನನಗೆ ಲೈಕ್ದು ಕೊರತೆ ಉಂಟು, ಇಲ್ಲಿ ಲೈಕ್ದು ಕೊರತೆ ಉಂಟು. ಮಾತ ಬರ್ಪೇರು ಮಾರ ಆಯ ಎಪ್ಪರಾಗ ಬೈದೋಡು ಸಚ್ಚು ಮಾರ್ಲ ನಾವು ಒಟ್ಟಿಗೆ ಹಾಕುವ. ಹೌದು ಒಟ್ಟಿಗೆ ಹಾಕುವ. ಅಲ್ಲಿ ನೋಡಿ ಎಂತ ಉಂಟಂತ ಏರ ಗೊತ್ತಿತ್ತಿನ ಕುಲಿಯೇ ಗೊಬ್ಬ ಒಂದು ಬಗ್ಗೆ ದಾಲತ್ತು ಒಕ್ಕಡೆಜಿದಲ್ಲ ಮನ್ ಫಿಶ್ ಫಾರಂ ಕೂ ದಾದೇಕು ಉಂಡರೆ ಅಕ್ಕ ಇಚ್ಚಿ ನನ್ನ ಆವಡ ಆತೆ. ನಮ್ಮ ಮನೆಯಲ್ಲಿ ಕೆಲಸಕ್ಕೆ ಜನ ಇಲ್ಲ, ಯಾರಾದರೂ ಇದ್ದರೆ ಹೇಳಿ, ತುಂಬ ಉಪಕಾರ ಆಗುತ್ತೆ. ಮತ್ತೆ ನಮ್ಮ ಮನೆಯಲ್ಲಿ ನಾಯಿ ಇದೆ, ಅದನ್ನು ನೋಡಿಕೊಳ್ಳಿ. ಯಾರಾದರೂ ಇದ್ದರೆ ಹೇಳಿ, ಅದಕ್ಕೆಲ್ಲ ಕೆಲಸ ಮಾಡಬೇಕು. ಆಯ್ತಾಯ್ತು, ನಿಮ್ದು ಅಡ್ರೆಸ್ ಹಾಕಿ ಆಯ್ತಾ. ನೀವು ಅಡ್ರೆಸ್ ಹಾಕಿ, ಇದರಲ್ಲಿ ಅಡ್ರೆಸ್ ಹಾಕಿ ಬರ್ತಾರೆ. ಇನ್ನೇ ಒಂದು ನಾಯಿ ಎಲ್ಲ ನೀವು ಅಡ್ರೆಸ್ ಹಾಕಿ ನಾವು ಬರ್ತೇವೆ. ಯಾರಿಗೆ ಅದು ಕಲಿಸ್ಬೇಕಲ್ಲ. ಮನ್ ಫಿಶ್ ಫಾರಂ ಮಹೇಶ್ ಅದೇನು ಮನಸ್ಸು ಆತು ಜಿ ಆಂಡು ಬಂಗುಡೆ ಪುಳಿ ಮುಂಚಿ ಬಂಗುಡೆ ಅಲ್ಲೇ ಈರೆಗೆ ಬೇಲೆ ಜನ ಕೊಡ್ಬಾನಂತಾರ ಪೋಪಾರ ಜನ ಉಂಡ ಬೇಲೆಂಡಿಗೆ ಬೇಲೆ ಆದ್ರೆ ಗೊತ್ತಿಜ್ಜಿ ಅಲೆ ಮೂಲ ಬರೆತಿರತ್ತೆ. ನಮ್ಮ ಮನೆಯಲ್ಲಿ ಕೆಲಸಕ್ಕೆ ಜನ ಇಲ್ಲ, ಯಾರಾದರೂ ಇದ್ದರೆ ಹೇಳಿ, ತುಂಬ ಉಪಕಾರ ಆಗುತ್ತೆ. ಮತ್ತೆ ನಮ್ಮ ಮನೆಯಲ್ಲಿ ನಾಯಿ ಇದೆ, ಅದನ್ನು ನೋಡಿಕೊಳ್ಳಿ. ಇರೇಗ್ಲ ಮೀನಾ ಯಾನ್ ಪುರಿ ಮಿಂಚು ಬಂತೀನಿ ವಿಡಿಯೋ ಮಾಡ್ತಾರೆ. ನನಗೆ ಬೇಕು ಜನ ಕೆಲಸಕ್ಕೆ. ಹೌದೌದು, ಇವರಿಗೆ ಬೇಕು. ನಾವು ಬರಲ್ಲ, ನಮಗೆ ಕೆಲಸ ಉಂಟು ಬೇರೆ. ನಮಗೆ ಕೆಲಸ ಉಂಟಾಯ್ತಾ. ನೀವು ಅಡ್ರೆಸ್ ಹಾಕಿ. ಶೋಭಾ ಉಲ್ಲಲ ಅಂದು ಆಲ ಐಡು ಉಪ್ಪಳು ತೂಪಲು ಶೋಭ ಉಪ್ಪಳು ಇತ್ತೆ ಬರ್ಪಾರು ಕಮೆಂಟ್ ಉಂಟ ತಮ್ಮ ಬ್ಯಾತಂಜಿ. ಇಂಬಿ ನಟ್ಟದು ನಾಯಿಸ್ ಆಗ್ಬೋಡ ಅಂದಿಯ ನಟ್ಟದ ನಾಯಿಸ್ ಆಗ್ಬೋಡು. ಶೋಭಾಗ ಜನ ಬೋಡಿಗೆ ಮನೆಗೆ ವನಿತನಿಗೆ ಕೆಲಸಕ್ಕೆ ಜನ ಆಯ್ ಮಾರ್ಲಿ ಸಾವು ಕೊಂಚ ಬರ್ರೆ ಸ್ಟಾರ್ಟ್ ಮಾಡ್ಕೊ. ನಾ ರಾತನತ ಅಲ್ಲ ಒಂದು ಅಡ್ಡೆ ಕೇಶವ್ ಏರಿ ನಟ್ಟು ನಾಯಿ ಅಲ್ಲ ನಟ್ ಅವಳಿಗೆ ತೂಲಿಗೆ ನಿಮ್ಮ ಮಗನಿಗೆ ಹುಡುಗಿಯರ ಫೋಟೋ ನೋಡಿ ಇಟ್ಟಿದ್ದೇನೆ. ಬೇಡ ಗೊಂಗೆ ಬರ್ಪುಣ ಅಲ್ಲೇ ಮುಲ್ತುಲೆ ಗೊಂಗೆ ಪಾತಿರುನು ఆయన మండే ఆయ మాత్రలో పొన్నాడు నెట్ బతుకు పొన్నుకేను మీ పొన్నాడు పోతే మరలి ఏరుంది ఇంక డౌట్ సచ్చిన అందు ಸಚ್ಚದು ಕೊಡು ಬೆತ್ತೈತೆ ಆಯಿಲ್ಲ ಸ್ಟಾರ್ಟ್ ಮಂತೆ ಏ ಬೇವಸಿ ನಾನು ಆಗಲ್ಲ ಹೂವಾಯಿ ಅವರಿಗೆ ಕೆಲಸಕ್ಕೆ ಜನ ಬೇಕಂತೆ. ಬರ್ಸ ಉಂಡೆ ಬರ್ಸ ಇಜ್ಜಿ ಇತ್ತವರ ಕಮ್ಮಿ ಆಡಿ ಬರ್ಸ ಇಜ್ಜಿ ಬರ್ಸ ಅಂತ ಕಮ್ಮಿ ಆಡಿತ್ತೆ ದಾಲಿಜ್ಜಿ ಬರ್ಸ ಇಜ್ಜಿ ಸಪೋರ್ಟ್
ಬರು ರಾತ್ರಿ ಅವಾಗೆ ಮೊದಲು ಮನೆ ಬೇಕು, ಆಮೇಲೆ ಮದುವೆ. ಹೌದು, ಈಗಲೇ ಮದುವೆ ಮಾಡಿ ನಾನೆಂತ ಮಾಡುದು? ಕಾರ್ಲಡ್ ಬರ್ಸ ಮಾರ್ರೆ ಅಂದೆ, ಕಾರ್ಲಡ್ ಬರ್ಸನಾ? ವಾ ಬರ್ಸ ಮಾರ್ರೆ ಮೂಲಿಜ್ಜಿ ಬರ್ಸ ಅದೇ ತುಲೆ ಒಂದ್ಸಲ ಕೊರಡಿಗೆ ನೀವು ದುಬೈದು. ನೀನು ದುಡಿದು ನಾಯಿ ಸಾಕಾಯ್ತಾ? ಹಾಕಿ ಮಾರ್ರೆ. ಇದು ಯಾರ ಒಂದು ದಾದಿ ಗೊತ್ತಿಲ್ಲ ಕೇಶವನ್ನ ಶೋಭಾ ವನಿತಾ ಒಂದು ಆಯ್ನೆ ಅವ ಏರು ಸಚ್ಚು ఒకదాల ಆಯ್ ಏಯ್ ಹಾಕಿ ಮಾರ್ರೆ. ಆನ್ಲೈನ್ ಬೆಗ್ಗರ್ಸ್ ಏರ್ಲ ನೆರ್ಪಿನೇ ಸಚ್ಚು ಆಡು ఆయన అజ్జరాడు అత్తి కేశవన్ని కేశవన్ని గుడ్డుదాత బట్టలు బట్టర బల్లి బట్టలు పత్తర బల్లి అంది ఓ ఆయి బెగ్గర్ ನೀವು ಆನ್ಲೈನ್ ನಟ್ನೋಕ ಬೈದೇರು ಎಂಕ್ಲೇ ಮೂಲು ಕಾಸಿಜ್ಜಿ ಬಂದು ಮೂಲು ಮಾತಾಡ ಲೈಕ್ಗೆ ಏನೊಂದಿಲ್ಲ ಯಾನು ಹೆಂಗೆ ಕೊಂಚ ಲೈಕ್ ಕೊರ್ಲೆ ಎಂದು ಬೆನ್ನ ಬೇತೇನೆ ಹೆಂಗೆ ಕೊರ್ಲೆ ಎಂದು ತುಂಡಲ್ಲ ಆನ್ಲೈನ್ ಬೆಗ್ಗರ್ಸ್ ಸರಿ ನೋಡು ಬೊಕ್ಕಪ್ಪ ನೋಡು ಯಾ ನಾಯಿ ಯಾ ನಿಂಬೆ ಬಂದರು ಶೋಭ ಸರಿ ನೀರು ನಟ್ಟು ನಾಯಿ ಕಲುವಿ ಸಚ್ಚು ಹಣ್ಣು ಬರ್ಪಿ ಯಾನತ್ತು ಬರೋದು ಅಂಚಪುರ ಕೇಂಡ ನೇಪಿನಿ ಯಾನು ಆಯ್ತು ಐಟನೇನು ಅಂದಿ ಒಯ್ಟನೇನು ನೀ ಇರುವೈಟನೇನು ಕೆರಡು ಅಂಚಿನ ಪೂರ ಥರ್ಡ್ ಕ್ಲಾಸ್ದ ಅಂದಿಯೇ ಆನ್ಲೈನ್ ಬೆಗ್ಗರ್ ನಟ್ಟು ನಕಲಿ ಅದು ಬಿಂಗಿರಿ ಆಟ ಬರ್ಲಿಲ್ಲ ಅಕ್ಕ ಪೋಯ್ನಾ ಗೊತ್ತಿಜ್ಜಿ ಶೋಭ ಒಲ್ಲೊಂದು ಉಳ್ಳಲ್ಲ ಶೋಭ ಇಲ್ಲ ಅಲ್ಪ ಜಾಗ ನಟ್ಟು ನಕಲಿರ್ಲ ಕಡೆ ಅಂದು ನಟ್ಟು ನಕ್ಲೆ ಕಡೆ ಬಾಬಾ ಗುಲಿಂಚ ನಟ್ಟು ಸೇರು ನಕ್ಲಿಗೆ ಒಂಜಿ ಮರ್ಯಾದಿಂಡು ನಟ್ಟು ನಕ್ಲಿ ಈ ನಟ್ಟು ನಕ್ಲಿ ಮರ್ಯಾದೆ ಇಜ್ಜಿ ಅದೇ ಅವು ನಟ್ಟು ನಕ್ಲಿ ಮರ್ಯಾದಿಂಡು ಈ ನಟ್ಟು ನಕ್ಲಿ ಮರ್ಯಾದೆ ಇಜ್ಜಿ ಇದು ಆನ್ಲೈನ್ ನಟ್ಟೀಸ್ ನಟ್ಟು ಪರದೇಸಿನವರು ಅಲ್ಲ ಅವನ ಮಂಡೆಗೆ ಪಾಡು ಹಾಂ ಪಾಡು ಶೋಭಾ ಪೋಯ್ನಾ ಉಳ್ಳನಾ ಅಕ್ಕಲಾಂಡಲ ಹಾಂ ಅಗಲಾಂಡಲ ಅವು ಇಂಚಿನ ಪುರ ಆಯ್ತು ನಾ ಇದು ಆನ್ಲೈನ್ ಬೆಗ್ಗರ್ಸ್ ಅಂದಿ ಅಗಲು ಆನ್ಲೈನ್ ಬೆಗ್ಗರ್ಸ್ నాకు ನಾಟನಗಳು ಇಲ್ಲೇ ಮರಳು ಮಾರು ಮಣಿಕಂಠ ಬಿಕ್ಕನವರ ಹಾಯ್ ಲೈಕ್ ಕೊಡಿ ಆಯ್ತಾ ಓ ಬಿಕ್ಕು ನಾವು ಬರಲಿ ಮೊಬೈಲ್ ಟವರ್ಸ್ ದಯವಿಟ್ಟು ಗಮನಿಸಿ ಶೋಭಾಗ
ಅಶ್ವಿತಾ ಪೂಜಾರಿ ಗೊತ್ತುಂಡ ಬ್ಲಾಗ್ ಮಲ್ಪೇರು ಶೋಭ ಪೋಯಲ ಅಂದು ಉಚ್ಚರಿಯಲು ಅರೆಗ್ ಪೋಯರೆ ನನ್ನ ಬಾವೆ ಬರಡು ಕೋಡಿಗೆ ಆಪುಂಡು ಕವಿ ಕವಿ ಕುಲೆ ಬರ್ಪುಂಡು ಅಂದು ಕೋಡಿಗೆ ಆಪುಂಡು ಅಲ್ಲಿ 10 ಗಂಟೆ ಉಂತಲೇ ಬಂತಾರೆ ಶೋಭಾ ಅಲಿಜ್ಜಲ್ ಉಲ್ಲಲ್ ಏರಿಯೆಗೆ ಇಲ್ಲಿ ಏನೋ ತೊಂದರೆ ಇದೆ ಅಕ್ಕ. ಎಲ್ಲಿ ಎಲ್ಲಿ ಯಾನು ತೂಪುಜಿ ಬ್ಲಾಗ್ ಐ ಡೋಂಟ್ ಲೈಕ್ ಬಟ್ ಅಲ್ಲೊಂದು ಅದು ಎಂತ ಉಂಟು ತೊಂದರೆ ಇಲ್ಲಿ ಎಂತದ ತೊಂದರೆ ಉಂಟು ಎಂತ ತೊಂದರೆ ಉಂಟು ಇಲ್ಲಿ ಬೆಗ್ಗರ್ಸ್ ಕಾಟ ಭೂತದ ಉಪದ್ರ ಉಂಡೆ ವನಿತಾ ಹಾಗೆ ಕೇಶವರ ದಾದಿ ಭೂತದ ಉಪದ್ರ ಭೂತಲೆಜ್ಜಿ ಪ್ರೇತಲೆಜ್ಜವೆ ನಮ್ಮನೆ ಭೂತ ನಮ್ಮರ್ದು ಮಿತ್ತ ಭೂತ ಬೋಡ ಅಂದೆ ವನಿತಾ ಇದೀಗ ರಿಲೇಟಿವ್ ಆಗ ಶೋಭಗೆಯಲ್ಲಿ ತೋಬಗೇನಿ ತೋಬಾ ಇಂದ್ರಮ್ಮನ ಲೈವ್ ಅವನು ಅಂದ 6 ಗಂಟೆ ದೀಪೇರಿಯ ನನ್ನ ಕೂಡ ಶೋಭಾ ನೈಟ್ 7 ಗಂಟೆಗೂ ಇಜ್ಜಿಗೆ ಹತ್ತಿಗೆ ವನಿತಾ ಬಂದಿದೆ ಹತ್ತಿಗೆ ರಿಲೇಷನ್ ಹತ್ತಿಗೆ ಶೋಭಾ 7 ಗಂಟೆ ಅರ್ನ ಲೈವ್ ಎಂಡ್ ಲಾಸ್ಟ್ 10 ಗಂಟೆ ಮುಟ್ಟ ಇಪ್ಪೇರು ಅಂದ ಎನ್ಮ ಮುಪ್ಪರ್ದು ಎನ್ಮರಿ ಇರ್ದ ಅರ್ನಲ್ಲ ಸ್ಟಾರ್ಟ್ ಅಂದ ನಂದು ಅರ್ನ ವಾಚರ್ ಕಂಪ್ಲೀಟ್ ಆದ ಅರೆಗೆ ದುಡ್ಡು ಬರ್ಬಿಡೋದು ಅದನ್ನ ಇತ್ತದ ಅರ್ನ 5,000 ಸಬ್ಸ್ಕ್ರೈಬರ್ ಉಳ್ಳೇರದ ಏರಿ ವೈಟ್ ನಾಲ್ಕೊಂದು ಲೈವ್ 3K ఇంక 5 ఇలా కాతుండే సబ్బు అందు తెచ్చిరు పోయిరా చెప్పున మాతెల్లా ఓకే బాయ్ గుడ్ నైట్ ఆల్ స్వీట్ డ్రీమ్స్ టేక్ కేర్ లేరు ಎಂಕೊಂತ ಹೆಲ್ಪ್ ಮಲ್ಪಲೆ ಮಂಡೆ ಇದು ಕಂತು ಕೊರ್ಲೆ ಮಂಡೆ ಬಂದು ಕೊರ್ಪೆ ಅಂದಿ ಕಂತು ಕೊರ್ಲೆ ಇಂಕ ಬೇಲಲ್ಲಿ ಇಜ್ಜಿ ಅನ್ಕೂಲೊಂದು ಮಂಡೆ ಮನ್ಪೆ ಪಚ್ಚಿನಗ್ಲೆ ಲೆಪ್ಲಿ ಓಕೆ ಬಾಯ್ ಬಾಯ್ ಓಕೆ ವನಿತಾ ಬಾಯ್ ಬಾಯ್ ಯಾನ್ ಉಳ್ಳಕ್ಕ ಈರುಳ್ಳರ ಬೊಕ್ಕ ಓಲಿ ದೆಂಗುಲ್ದಿನಿ ಇಂಚಿನ ರಡ್ಡ ದಾದೆ ಪಿಲಿತ ಮಂಡೆ ಮನ್ಪೆರೆಗೆ ಹುಚ್ಚೆದ ಹುಚ್ಚದ ಪಿಲಿತ ಪಿಲಿ ಪುಳ್ಳಿ ವನಿತಾ ಪೋಪುನಿ
ವನಿತಾ ಪೋಯೇರು ಗುಡ್ ನೈಟ್ಗೆ. ನನ್ನ ಹಸ್ಬೆಂಡ್ ಮಾತಾಡಿರತ್ತೆ ಓಡೆ ನಾನು ಇಲ್ಲ ಜನ ಒಪ್ಪನಾಗ ಐಕೆ ಪೋಯಿ ಜಗದೀಶ್ ಇನ್ನ ಮನಸ್ಸಾಂಡೆ ಆಂಡ್ ಬಂಡರ ತೆಕಡರ ಈ ಎಂಕ್ ದಾದಿ ದಾದಿ ಗೊತ್ತಿ ನೈಟ್ ಈತ್ ಕೊಟ್ಟು ಮಂತ್ ಜೇರ್ಲು ಉಪ್ಪು ಜೇರ್ ನಾನೈತೆ ಯಾನ್ ಬೇಗ ಲೈವ್ ಸ್ಟಾರ್ಟ್ ಮಾಡ್ತು ಎಂಚಡ ಎನ್ಮರಂಟೆ ಬುಡ್ಚಿ 5 ಗಂಟೆ ಸ್ಟಾರ್ಟ್ ಮಾಡ್ಬೋಡ ಆಜೆ ಎದ್ದು 10 ಗಂಟೆ ಮಲ್ಪುಗ ಕಾಲ್ ಬರ್ಕೊಂಡದೆ ಈಗ ಅವೇ ಮಂಡೆ ಬೆಚ್ಚಾಪಿನಿ ಇಂಕ ಸೀರಿಯಸ್ಲಿ ಅಂದು ಪನ್ನಿ ಟೈಗರ್ ಓಲ್ಡ್ ಮ್ಯಾನ್ ಅಂದಿ ಅಂದಿ ಏನು ಪಚ್ಚನಕ್ಲು ಕಣ್ಲಿಗೆ ಬೇನಿಜ್ಜಿ ಲೆಪ್ಪುಲಿ ಏನು ಕರಾಂಡು ಇರ್ನ ಕರಾಂಡ ಒನಸ್ ಮಂತುಲಾಡೆ ಕಡು ಕರದ್ಲಾಂಡ ಆವುಲಿ ಮಾರ್ರೆ ಇದು ಪೋದು ಒನಸ್ ಮಂತಿನ ಎಂಕಲ್ಲ ಪಾತ್ರೆ ತಿನ್ನಕನೆ ಉಂಡಿನ ಎಂಕಲ್ ಮೂಲೆ ಬಾಕಿ ಒನಸ್ ಮಂತ್ ಬಂದೆ ಮೂಲೆ ಬಾಕಿ ಯಾವ್ದನ್ನ 5 ಗಂಟೆ ಸ್ಟಾರ್ಟ್ ಮಾಡ್ತೀವಿ ಅಭಿ ಕೇಶವಣ್ಣ ವನಿತಾ ಶೋಭಾ ಯಾನ್ 5 ಗಂಟೆ ಸ್ಟಾರ್ಟ್ ಮಾಡ್ತೇವೆ ನನ್ನ ಲೈವ್ ಕಡೆಯಲ್ಲಿ ಚಿರುಗುದಾದ ಈಗ ರಾತ್ರಿ ಮಾತಾ ಅಕ್ಕ ಇಲ್ಲ ಬೆತ್ತಲೆ ಕೂಡಕ್ಕ ಯಾನ್ ಪೋಪೆ ತುಲೆ ಅರಿನಿನ ಲೈವ್ ಪೋನಿತ್ತೆ ಕೋಡ ಅರಿನ ಬೈ ಜೀನಿ ಬೈ ಇಜ್ಜೆ ಅರಿನಿ ಅಂದು ಇಜ್ಜೆ ಪೋಪೆ ಅರಿನ ಲೈವ್ ಪೋಪೆ ಬೊಕ್ಕ ಮೇರ್ನ ಪೋದು ಪೇರು ಬೊಕ್ಕ ಆಕುಲು ಮಾತ ಬರ್ಪುಜೇರು ಏರು ಇಂದ್ರಮ್ಮನಕು ಮಾತ ಲೈವ್ ಬರ್ಪುಜೇರು ಯಾನ್ ಪೋಂಡ ಹರಿನಿ ಬಾನು ಇಲ್ಲ ಬರ್ಪಲ್ಲ ಪೋಂಡ ಕೋಡೆ ಯಾನ್ ಪೋತುಜೆ ಅನ್ ಲೈವ್ ಕೋಡ ಲೈವ್ ಎಂಡ್ ಮಂತ್ ಜೆತ್ತಿನೇ ತರ ಬೇನಂದು ಮುರಣಿ ಇಲ್ಲ ಮುರಣಿ ಬೈದೇರು ಹರಿನಿ ಮತ್ತು 2 ಮೆಸೇಜ್ ಬರ್ದು ಪೋಯೇರು ಅದು ಬರ್ಪುಜೇರು ಟೈಮ್ ಚಲ್ ಮಲ್ಕೊಡು ಅರಿಜ್ಜೇರಿ ಏರಿಜ್ಜೇರು ಏನಿಜ್ಜೇರು ಕೇಶವಣ್ಣ ಹರಿನ್ ಇಜ್ಜೇರಾ ಬೆಳದಿಂಗಳು ಇಜ್ಜ ಓಡೈತೇನು ಇತ್ತಿಲ್ಲ ಕಾತಂದು ಓಡಿ ಗೊತ್ತೀರಿಯೇ ಪೂಜಾರಿ ಹಾಯ್ 5 ಗಂಟೆಗೆ ಬೇಲೆ ಹಾಕ್ನಿ ಅಂದು ಹಿಂಗೆ ಕಾಲ್ ಬರ್ಪುನಿ ಎಂಡ್ ಬೇತೆ ಮೊಬೈಲ್ ಇಚ್ಚಿ ಇಜ್ಜಿನ ಬೇತೆ ಸಿಮ್ ಪಾರ್ದು ಐಟು ಬತ್ತ ನಂಬರ್ ಕೊಡು ನೆಕ್ ಕಾಲ್ ಮಂತ್ ಬಿಟ್ಟರೆ ಐಕ್ ಮನ್ಪಿರತ್ತೆ ಎಲ್ಲ ಇಜ ಗಡಿಗೆ ನೆಟ್ಟಿಗೆ ಕಾಲ್ ಬರ್ಪುನಿ 5 ಗಂಟೆ ಮಾತ್ರ ಬೇಲೆ ಇಪ್ಪು ನಂದು ಓಲೆರನ್ನು ಒಲೆ ಬತ್ತಿರತ್ತೆ ಬತ್ತೇನು ಯಾನು ಹೇರ್ ಕಟ್ಟಿಂಗು ಕೊಯ್ನಿ ಹಾಂಡೆ ಹೇರ್ ಕಟ್ಟಿಂಗ್ ಮಂತೇರಾ ವನಿತಾ ವನಸ್ ಮಲ್ತಾನ ವನಿತನ ವನಸ ಅಣ್ಣರ ಜಪ್ಪರ ಒಬ್ಬನಿಗೆ ದಾದ ಬೇಲೆ ವನಿತಾ ಮೇಡಮ್ 5 ಗಂಟೆಗೆ ಲೈವ್ ಮಂತದ ಬೇಲೆ ಉಂಡು ಬಂದೀನಿ ಈಗ 5 ಗಂಟೆ ಮನ್ಪರ ಬರಲಿ ನಾನು 7 ಗಂಟೆ ಮನ್ಪ 7 ಗಂಟೆ ಬತ್ತಿನಕ್ಕೆ ಬರೋದು ಉಪ್ಪೇರು ಆಡ ಚಾರ್ಜ್ ಲಂಚನೆ ಬೋಡು ನೆಟ್ಟಲ ಬೋಡು ಅಂದು ಬೊಕ ಎಂಚ ಈರು ಪಾತೆರು ನೀ ಹೇರ್ ಕಟ್ಟಿಂಗ್ ಮಾಡ್ತಂಡು ಮಂಡೆ ಕಟ್ಟ ಮಂತಿನ ಹತ್ತಾರು ಕುಜಲ್ ಕಟ್ಟಿಂಗ್ ಮಂತಿನ ಕುಜಲ್ ಕಟ್ ಮಂತರ ಗೊತ್ತೀನಿ ಅಂದು ಇಲ್ಲದ ಬೇಲೆನೇ 5 ಗಂಟೆ ಮುಟ್ಟ ಆಪುಜಿ ಬೈಯದ ಚಾ ಬಾಜದ ಎಕ್ಕುನ ಕಜಿ ಪಿಜ್ಜಿನ ಕಚ್ ಮನ್ಪುನ ಪೂರ 5 ಗಂಟೆ 7 ಗಂಟೆ ಗಂಡ ಫ್ರೀ ಆಪ ನಮ್ಮ ಯಾನ್ 7 ಗಂಟೆ ಫ್ರೀ ಆಪ
ಯಾನ್ ಕಜ್ಜಿಪು ಚಾ ಮಂತದ್ದು ಇತ್ತಿನ ಪೂರ ಮಂತದಿಂದ ಯಾನು 7 ಗಂಟೆ ಬೊಕ್ಕ ಫ್ರೀ ಆಪೆ ಅಂಚೆ ಇನ್ನು ನಾನು 7 ಗಂಟೆದ್ದು ಹೇಳತ್ತ ಎನ್ಮ ಒರಂಬತ್ತ 3 ಗಂಟೆಲ್ಲ ಇವಾಗ 3 ಗಂಟೆ ಮುಟ್ಟ ಲೈವ್ ಮನ್ಪೊಲಿ ಯಾನ್ ಪಗೆ ನೀ 2 hours ಮನ್ಪೊಡ್ಗೆ ಅಂತ ಕಾಂಡ ಬರ ಮಂತ್ ತೋಡು 1 ಗಂಟೆ ಕಾಂಡೆ ಪಂಡ ಒಂಜಿ 10 ಗಂಟೆಗೆ ಬರೋಡು 10 ಗಂಟೆಗೆ ಬೇಲೆ ಅಪ್ಪುಜಿ ವನಿತಾ ಕೇಶವನ್ನ 10 ಗಂಟೆಗೆ ಬೇಲೆ ಅಪ್ಪುಜಿ ಶೋಭಾ ವನಿತಾ ಅವಿ ಈರಿ ಆ್ಯಪಲ್ಲ ಹೌಸ್ ವೈಫ್ ಅದೇ ಇಡೀ ದಿನ ಉಪ್ಪು ಬೇಲೆ ಪುಡಿ ಎಂಕ್ಲು ಏನೋ ಕಾಂಡ ಉಂಡಾಯ್ನ ಹೊರ 10 ಗಂಟೆಗೆ ಫ್ರೀ ಆಪೆ ಚಾ ಮಂತ್ ತಿಂದ್ರೆ ಅಮ್ಮ ಚಾ ಮಂತನು ದೋಸೆ ತಿಂದ್ರೆ ಬರೋ ಮಂತ್ ದಾನಾಗ ಆಪುಡು ಚಾ ಮಂತ್ ಪರ್ದಾನಾಗ 1 ಗಂಟೆ ಆಪುಡು ಅಲ್ತ ಬೊಕ್ಕ ಕುಂಟು ಬಾಡುನ ಅರ್ದುನ ಅಲ್ತಕ ಕಜಿಪಾನಾಗನೆ 11-12 ಗಂಟೆ ಆಪುಡು ಬಕ್ಕ ಕುಲು ನಾನು ಅಂಚಿನ 1 ಗಂಟೆಗೆ ಬರಂಬಿಡು ಅಕ್ಕ ವರ್ಕ್ ಉಂಡು ಎಲ್ಲೆ ಬರ್ತೇವೆ ಆವು ಜಗದೀಶ್ ಪೂಜಾರಿ ಅವು ಬೇಲೆ ಪೋಲಿ ಅವೇ ಕೊಡ್ತಾಂಡತೆ ನಾನು ಯಾನ ಪೋಪಿ ಥ್ಯಾಂಕ್ಸ್ ಅವೇರೆ ಲೈವ್ ಬತ್ತಿನೇಕು ನಾನು ಯಾನ ಲೈವ್ ಎಂಡ್ ಮನ್ಪುಂಡು ಒಂದು ವಾಟ್ಸಪ್ ನೇಲ 2 ವನಸುಂಡೆ ವನಸುಂಡು ಬಲೆ ಶೋಭಕ್ಕ ನಮಸ್ತೆ ಕಾಲ್ ಪೋಯಿನ ಅಂದು ಶೋಭಾ ಕಣ್ಣನಿ ಬತ್ತೀರ ಅಂದು ಇಡೀಗೂ ಧೈರ್ಯ ಇತ್ತಂದ ಲೇಟ್ ನೈಟ್ ಮಲ್ಪೊಲಿ ಲೈವ್ ಬರ್ಚಿ ಐಕೆಲ್ಲ ಮತ್ತೆ ಏರ್ಕೆ ಅಂದರೆ ಎಂಕ್ BP ಏರ್ರೆ ಇಲ್ಲಡ್ ಕಿರಿಕಿರಿ ಆಪು ಮಕ್ಳಿಗೆ ಜೋಕುಲು ಮಾತು ಎತ್ತರ ಕಿರಿಕಿರಿ ಅನ್ಪೇರಿ ಇರ್ನ ಎಂಚಿನೇ ಮುಗಿದೀಜೆ ಪಗ್ಗೆಲಿಡಿಯ ನಾನು ಕೂಡ ರಾತ್ರಿಗೆ ಬನ್ಪೇರು ಐಕ್ ಪನ್ಪುನ ಹೆಚ್ಚು ವನಿತಾ ಮೇಡಮ್ ನಿಖುಲ್ ದೂರ ಹೋಗ್ತೀನಿ ಅಕ್ಕಳು ಇಲ್ಲ ಪೋಯಿನಿ ನಮ್ಮ ವಾಟ್ಸಪ್ ಪಾತಿರ್ಗಾವೆ ವಾಟ್ಸಪ್ ಪಾತಿರ್ಗ ಎಂಕುಲು ನಿದ್ರೆ ಮಲ್ಪುಂಡು ಅಂದ ಅಕ್ಕಳು ನಿದ್ರೆ ವನಿತಾ ಆಂಡಯ್ಯ ನಂದೆಲ್ಲ ಮಧ್ಯಾಹ್ನ 1 ಗಂಟೆ ಅನ್ನಗಲ್ಲ ಮನ್ಪೆ ನಮ್ಮ ಮತ್ತೆ ಕಾಂಡ ಪಗೆಲ್ಡೆಲ್ಲ ಬೈಯೆಲ್ಲ ಮನ್ಪೊಡು ಅದು ವಾಚ್ ಅವರ್ ಕಂಪ್ಲೀಟ್ ಆಗೋಡಿಯ ವಾಚ್ ಅವರ್ ಆತಿಜಿ ವನಿತಾ ಓಂಡು ಅಂಚಾಂಡ ಬುಕ್ಕ ತಿಕ್ಕ ವಾಟ್ಸಪ್ ಆವಿಯೇ ಓಕೆ ಬಾಯ್ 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 ಮಾತಾಡಿಲ್ಲ ಬಾಯ್ ಗುಡ್ ನೈಟ್ ಶೋಭಾ ಗುಡ್ ನೈಟ್ ವನಿತಾ ಗುಡ್ ನೈಟ್ ಕೇಶವನ್ನ ಅನ್ನು ಪೂಜಾರಿ ಗುಡ್ ನೈಟ್ ಗುಡ್ ನೈಟ್ ಎನ್ನ ಲೈವ್ ಬರ್ತೀನಿ ಜಗದೀಶ್ ಪೂಜಾರಿ ರೆಗ್ಯುಲರ್ ಗುಡ್ ನೈಟ್ ಅವೇ ಸಚ್ಚುಗ್ಲ ಗುಡ್ ನೈಟ್ ಲೈವ್ ಬರ್ತಿನಕ್ಲಿ ಮಾತೆರೆಗ್ಲ ಉಡದಿಂಜಿ ಸೋಲ್ಮೇಲು ಇಂಚೆನೆ ಮೋಕೆಪ್ಪಾಡು ಈ ಪೊಂಜು ದೂರ ಬಲಿಪುನು ವನಿತಾ ಇಲ್ಲಗೆ ಪಾಪ ನನ್ನ ಹಸ್ಬೆಂಡ್ ಬರ್ತೀರಿಗೆ ಇಂಚೆನೆ ಮೋಕೆ ಪ್ರೀತಿ ಇಪ್ಪಡು ಪಂಡದು ಟಾಟಾ ಬಾಯ್ ಟಾಟಾ ಬಾಯ್ ಟಾಟಾ ಬಾಯ್ ಬಾಯ್